ಲೈವ್ ಎಲ್ಲ ಕೊರಿಯೆ ನಮಸ್ಕಾರ ಗೋಪಾಲಣ್ಣ ಮಾತ ತುಳುವಪ್ಪೆ ಬಂದನೆಗ್ಲು ನಮಸ್ಕಾರ. ನಮಸ್ಕಾರ ಸರ್. ನಮಸ್ಕಾರ ನರೇಂದ್ರಣ್ಣ ನರೇಂದ್ರನ ಅನ್ಮ್ಯೂಟ್ ಮಾಡ್ತಲ್ಲಿ. ಓಕೆ ಸರ್. ಓಕೆ ನರೇಂದ್ರಣ್ಣ ಟ್ರೈ ಮಾಡಿ ಸ್ಟಾರ್ಟ್ ಮಾಡಿ. ಗುರುಭ್ಯೋ ನಮಃ ಹರಿ ಓಂ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನ ಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗೀರಧ್ವಾನಗಮ್ಯಂ ವಂದೇ ವಿಷ್ಣು ಭವಭಯಹರಂ ಸರ್ವಲೋಕೈಕನಾಥಂ ಮೇಘಶ್ಯಾಮಂ ಪೀತ ಕೌಶೇಯವಾಸಂ ಶ್ರೀವಸ್ತಕಾಂ ಕೌಸವೋಸುತಾಂಗಂ ಪುಣ್ಯೋಪೇತಂ ಪುಂಡರೀಕಾಯತಾಕ್ಷಂ ವಿಷ್ಣು ವಂದೇ ಸರ್ವಲೋಕೈಕನಾಥಂ ವಿಷ್ಣು ವಂದೇ ಸರ್ವಲೋಕೈಕನಾಥಂ. ವಿಶ್ವವ್ಯಾಪ್ತಿ ವಿಶ್ವೇಶ್ವರಾಯನಂಚಿನ ವಿಶ್ವಂಬರರಾಯನಂಚಿನ ಶ್ರೀ ವಿಷ್ಣು ಪ್ರಾರ್ಥನೆ ಮಲ್ತೊಂದು ಇನಿ ನಮ್ಮ ತುಳುನಾಡದ ಪಾಡ್ದ ಕೃಷ್ಣ ಪಾಡ್ದ ಐನೆತ್ತ ದಿನ ಕೆಂಕಲು ಪಾದಾರ್ಪಣೆ ಮಲ್ತೊಂದಿಲ್ಲ. ಸುರುಟು ನಮ್ಮ ಐಲೇಸದ ರುವಾರ್ಯಾದಿತ್ತು ಎಂಕಲಿನ ಆತ್ಮೋಡು ಏಪಲ ಇಪ್ಪು ನಂಚಿನ ವಿದ್ಯಾ ಅರಣ್ಯರನ್ನು ನೆನೆತಂದು ಅಂಚನೆ ಐಲೇಸದ ರುವಾರಿ ಐನಂಚ ರಮೇಶ್ ಅಣ್ಣಗ ಕೈ ಮುಗಿಯೊಂದು ಅಂಚನೆ ನಮ್ಮ ಐಲೇಸದ ಏಪಲ ಬೆರಿಸಾಯ ಅದು ಇತ್ತು ಎಂಕಲೊಟ್ಟಡು ಮಾತಾ ಕಾರ್ಯದ ಸಹಕಾರ ಮಲ್ತೊಂದು ಎಂಕಲಿಗೆ ಅಡ್ವೈಸ್ ಮಲ್ತೊಂದು ಇತ್ತಂತ ಸರ್ವೋತ್ತಮಣ್ಣೆ ರವಿ ಅಣ್ಣೆ ಬೊಕ್ಕ ಮಾತಾ ದೇಶ ವಿದೇಶ ಊರು ಪರಾವರದ ಮಾತಾ ನಮ್ಮ ಐಲೇಶದ ಬಂಧುಲೆಗೆ ಪುಡ್ಯರೊಂದು ಇನ್ನಿತ ಕಾರ್ಯಕ್ರಮ ನಮ್ಮ ಸುರುಮಲ್ಪರುಳ್ಳ ತುಳು ಪಾಡ್ದನ ಒಂದು ಐನ್ಯದ ದಿನ ಒಂದು ಕಾರಣ ನೆಕ್ ನೆಕ್ಕೊಂದು ಮೂಲ ಕಾರಣ ನಮ್ಮನ ವಿದ್ಯಾರಣ್ಯರ್ಲ ಒಂದು ಪನ್ನೊಂದು ದಾಯಿ ಬಂಡ ಆರು ನಮ್ಮ ಇಸ್ಕಾನ್ಗೆ ಒಂದು ಅಕ್ಷಯ ಪಾತ್ರದ ದಾನಿಯಾದಿತ್ಯರು ಆರ್ನ ಪುಣ್ಯ ತೀರ್ಥದಾನಿ ನಮ್ಮ ಇಸ್ಕಾನ್ದ ಸ್ವಾಮೀಜಿಲ್ ಪಾಲು ಪಡೆಯರು. ಆನಿದ ದಿನೊಟ್ಟು ಆ ವಿಷ್ಣು ದೇವರು ನಮಕ್ ಆಶೀರ್ವಾದ ಮಲ್ತಾರೆ ಐಲಾಯಸಗನ್ ಪಂಡ ತೋಜುಂಡು ದಾಯ ಪಂಡಂದಾಂಡ ನಮ್ಮ ಏಪಲ ಒಂದು ಇಂಚಿನ ಒಂಜಿ ಧರ್ಮ ಪ್ರವಚನೆ ಧಾರ್ಮಿಕ ಪ್ರವಚನ ಮಲ್ಪನಂಚಿನ ಒಂದು ಕಾರ್ಯಕ್ರಮ ಮಲ್ಪ ಪಂಡ ಕನಸಲ ಎನ್ನಿದಿಜಿ ಅಚಾನಕ್ ಅದು ನಮಕ್ ಇಶ್ವಾನ್ದಾಗ್ಲು ಪರಿಚಯ ಶ್ರೀ ಸ್ವಾಮಿ ಪಾದ ಮೇರೆ ಪ್ರಸಾದೇಶ್ವರ ಕೃಷ್ಣ ಸ್ವಾಮೀಜಿಲು ಅಂಚ ಆ ವಿಚಾರವಾದ ನಮ್ಮ ಚರ್ಚೆ ಮಲ್ಪನಾಗ ನಮಕ್ ಒಂಜಿ ಅವಕಾಶ ತಿಕ್ಕಂಡು ಇಂಚಿತ್ನ ಒಂಜಿ ಹೊಸ ಕಾರ್ಯಕ್ರಮ ಮಲ್ಪನಕ್ ಲಿವಾರಿ ಆದ ಇಂಜಿನಿಯರ್ ಆದ ಅಂಚನೆ ಒಂಜಿ ಐಡಿಯಾ ಕೊಲ್ಪನಂಚಿನ ಮಲ್ಲ ಒಂಜಿ ಡಾನ್ಸ್ ಪನ್ನೊಂದ ನಮ್ಮನ ಶಾಂತರಾಮಣ್ಣೆ ಹೊಸ ಮಲ್ತೊಂದು ಬರ್ಪನಂಚಿನ ಈ ಐಲೇಸಡ್ ಒಂದೊಂಜಿ ಬಕ್ಕೊಂಜಿ ಹೊಸತ್ತು ಕಾರ್ಯಕ್ರಮ ದಾಯಪಂಡ ನೇರ್ದು ನಮ್ಮ ತುಳುಕಾದ ಮಸ್ತ್ ಪುಸ್ತಕ ಸಂಗೀತ ಸಾಹಿತ್ಯ ಸಹಾಯ ಕಾರ್ಯಕ್ರಮ ಮಲ್ತ ಧಾರ್ಮಿಕ ಕಾರ್ಯಕ್ರಮ ನಮ್ಮ ಒಂದೊಂದು ಹೊಸತ್ತಾದ ಮತ್ತೊಂದು ಬತ್ತಿನಂಚಿನ ಕಾರ್ಯಕ್ರಮ ಇನಿ ಐನ್ಯದ ದಿನಕ್ಕೆ ನಮ್ಮ ಮುಟ್ಟದ 4 ದಿನಟ್ಲ ಮಸ್ತ್ 150 ಜನ ಮುಟ್ಟ ಭಕ್ತಾದ್ಲು ಬತ್ತದು ನಮ್ಮ ಕಾರ್ಯಕ್ರಮ ಪಾಲು ಪಡೆದು ನಮಕ್ ಆಶ್ವಾದ ಮಲ್ತೀರಿ ಅಂಚನೆ ಬಾರಿ ಖುಷಿ ಪಂಡ ಮಾತ ನಮ್ಮ ಈ ಮಲ್ಪಿನಂಚ ಧರ್ಮ ಪ್ರವಚನ ಮಾತೆರೆಗಳ ಮುಟ್ಟುದು ಪಣಪೇರು ಒರಿ ಪಂಡಂದಾಂಡ ಅವು 100 ಜನಕ್ಕೆ ಮುಟ್ಟುಂಡು 100 ಜನ 1000 ಜನ ಇಂಚ ಪಂಡಂದಾಂಡ ಒರಿ ಬಾಗಿ ಮೂಲು ಪಾಲು ಪಡೆಯನಂಚಿತ್ನೈ ಅవి ಪೊಕ್ಕಡೆ ಕುಲ್ಲುಜಿ ಅಣ್ಣ ಯಾನೊಂದು ಕಾರ್ಯಕ್ರಮ ಹೋದಿತ್ತೆ ಆ ಕಾರ್ಯಕ್ರಮ ಇಂಚಿತ ಮದ ವಿಚಾರನ ಪೂರ ವಿನಿಮಯ ಅಂಡ್ ಇಂಚಿತ ವಿಚಾರನ ಮಾತ ಪಣೊಂದಿತ್ತೀರಿ ಪಣಪಂಚಿತಾಂಜಿ ಆತ್ಮಸ್ಥೈರ್ಯರು ಭಕ್ತಿರಿ ಆಯ್ 4 ಜನಕ್ಕೆ ಇಲ್ಲದ ಪಣಪೆ ಇಲ್ಲದಗಲು ಪಂಡಿಗಳ ಅಪ್ಪ ಇಲ್ಲದ ನೆರೆಕೆರೆಗೆ ಪಣಪೇರು ನೆರೆಕೆರೆದಗಲಿ ಪೂರ ಮಾತ ಪಟ್ಟುವೇರು. ಸೊ ಅಂಚಿತ್ನ ಭಕ್ತಿನಂಚಿತ್ನ ಆಸ್ತಿಗ ಬಾಂಧವ್ಯರು ಪೂರ ಅಕಲಕಲ ವಿಚಾರನು 4 ಜನ ಪಟ್ಟದೇರ ಪಂಚಿನ ಅಂಜಿ ಹೆಮ್ಮೆ ಎಂಕಲೆಗೊಂಡು. ಸೊ ಇಂಚಿತ ಗೆಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಸುರು ಮಲ್ತ ಇನಿಟ್ ಇಂಥ ಕಾರ್ಯಕ್ರಮನು ನಮ್ಮ ಉದ್ದೀಪನ ಮಲ್ಪರಗಾದ ನಮ್ಮನ ತುಳುರೆಂಕ್ಲು ನೆತ್ತ ಗುರ್ಕಾರಾಯನಂಚಿತ್ನ ಶ್ರೀ ಜಯಂತರಾವರೆಂಕಲೊಟ್ಟುಳ್ಳೇರು ಆರು ದೀಪನ ಉದ್ದೀಪನ ಮಲ್ತದು ಶ್ಲೋಕ ಪ್ರಾರ್ಥನಾ ಶ್ಲೋಕ ಮಲ್ಪರುಳ್ಳೇರು ಆರಿಗೆ ಯಾನು ಮೋಕೆಟ್ ಎತ್ಕೊಂಡ್ವೆ. ನಮಸ್ಕಾರ. ನಮಸ್ಕಾರ. ಏನುಂಡತೆ? ಹಲೋ ಚೂರು ಸುರು ಮಲ್ಪೊಳ್ಳೈತೆ ಓಂ ಶ್ರೀ ಗಜಾನನಂ
ಭೂತಗಣಾದಿಸೇವಿತಂ ಕಪಿತ್ತ ಜಂಬೂಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನವಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ. ಕೃಷ್ಣಾಯ ಯಾದವೇಂದ್ರಾಯ ಜ್ಞಾನಪ್ರದಾಯ ಯೋಗಿನೇ ನಾಥಾಯ ರುಕ್ಮಿಣೀಶಾಯ ನಮೋ ವೇದಾಂತ ವೇದಿನೇ. ಕೃಷ್ಣ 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 ಕೃಷ್ಣಂಚ ಕೃಷ್ಣಾಯ ಕೃಷ್ಣಾಯ ಯಾದವೇಂದ್ರಾಯ ಜ್ಞಾನಪ್ರದಾಯ ಯೋಗಿನೇ ನಾಥಾಯ ರುಕ್ಮಿಣೀಶಾಯ ನಮೋ ವೇದಾಂತ ವೇದಿನೇ. ನಮೋ ಭಗವತೆ ವಾಸುದೇವಾಯ. ನಮಸ್ಕಾರ. ನಾನು ಜಯಂತರಾವ್ ಪಣದ್. ನಮ್ಮ ಇಂಥ ದಿನ ಭಾರಿ ವಿಶೇಷ ದಿನ. ನಂಗೆ ಇನಿ ಉಡುಪಿದ ಶ್ರೀಕೃಷ್ಣ ದೇವರೊಟ್ಟುಗಳ ಎಲ್ಲ ಪುಡಿ ದಿನಕ್ಕಲ ಎಂಕ್ಲೆಗೆ ಐಲಸ ತಂಡದ ಕುಲ್ಲ ಮಾದ ಸೇತು ಒಂಜಿ ಪೂಜೆ ಮಲ್ಕೊಂಡು ಬಂತೀರ. ಅಂಚಿನ ವಿಶೇಷ ದಿನೊಟ್ಟು ಎಲ್ಲ ಧರ್ಮತ್ರ ಮುಟ್ಟಡೆ ಉಳ್ಳೋರ್ಮಲು ಎಂಕ್ಲೆ ಕೃಷ್ಣ ದೇವರಾಯತನ ಎಂಕ್ಲ ಯರ್ಮಾದ ಊರು ಜನಾರ್ದನ ದೇವಿಯಲ್ಲ ಕೃಷ್ಣ ದೇವರೆಲ್ಲ ಹುಟ್ಟು ಬೈದ್ದೀರಿ. ಅಂಚನ ಪ್ರತಿಷ್ಠಾ ಮತ್ತು ಮಧ್ವಾಚಾರ್ಯರು ಪ್ರತಿಷ್ಠಾ ಮದ್ದಿನ ಕ್ಷೇತ್ರ ಇಲ್ಲ ಯರ್ಮಾ ಕ್ಷೇತ್ರ. ಅಂಚಿನ ಒಟ್ಟು ಕೃಷ್ಣ ದೇವಿಯರ್ನ ಒಂಜಿ ಸೇವೆ ಮಲ್ಪಡ ಸೇವೆ ಏನ ಇನ್ನು ಪುಡ ದಿನ ತೆಗಿನಕ್ಕೆ ಐಲಸದಾಕ್ಲೆಂಗೆ ಏನು ತುಂಬಾ ಅಭಾರಿ ಆಗಿದೆ. ಒಕ್ಕ ದಾದ ಬಂದಂಡ ನಮ್ಮ ಜೀವನೋಡು ನಮ್ಮ ಮಸ್ತ್ ಕಷ್ಟಪಡ್ಪ ಕಾಂಡ ಲಗ್ನಾಗ ಪುಲ್ಲೆಗಂಡ ಲಗ್ಗದ ನಮ್ಮ ಮಣತು ಬಾದ ಕರಾಗ್ರೆ ವಸತೆ ಲಕ್ಷ್ಮಿ ಕರಮಧ್ಯೆ ಸರಸ್ವತಿ ಕರಮೂಲೆ ಸದಾ ಗೌರಿ ಪ್ರಭಾತೆ ಕರದರ್ಶನಂ ಅಂಡ್ ಕಾಂಡೆ ನಮ್ಮ ಪಣಂದುಲ್ಲ. ಅಂಚಿಟ್ಟ ಬೊಕ್ಕ ಲಕ್ಕದ ಬೊಕ್ಕ ನಮ್ಮ ಮೀದ ಮಾತು ಪಣಂದಿನ ರಾಮ ಕೃಷ್ಣ ಹರೇ ರಾಮ ಹರೇ ಕೃಷ್ಣ ನಮ್ಮ ಬಯ್ಯಮಡ ರಾತ್ರಿ ಪಣಂದುಪ್ಪಣ. ಅಂಚನ ಕೃಷ್ಣ ಇತ್ಯಾದಿ ಈ ಕಷ್ಟಕಾಲುಡು ನಮ್ಮ ಏತ್ತು ಕೃಷ್ಣ ದೇವರ ಕಮ್ಮಿ ಆಪುಂಡು. ಆ ಕೃಷ್ಣ ದೇವಿ ನೆನಪೊಂದು ಪಣಗ ದುಂಬುದ ಪಣದ ದಸೆ ಪಣದಿತ್ತೇರಿಗೆ ಕೃಷ್ಣ ಎನಬಾರದೆ ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನಬಾರದೆ ಎಂದು ಪಣದಿಟ್ಟರಿಗೆ. ಅಂಚನ ಕೃಷ್ಣ ದೇವರಿಗೆ ನೆನಪೊಂದು ಪುವ ನಮ್ಮ ಅಪನೆ ಅಂಚನೆ ಆಂದುಪ್ಪನ ಕಾಲುಡ್ಲ ಇತ್ತನೆ ಇಂಚನೆ ಐಕ ಭಗವದ್ಗೀತೆಡ್ ಮಲ್ಲ ಕೃಷ್ಣಗ್ಲ ಅದನ್ನ ಬಂದ ಅಪನ ಮಾಡಿ ಎತ್ರ ಪಣಂದು ಎತ್ರ ಯೋಗೇಶ್ವರೋ ಕೃಷ್ಣ ಎತ್ರ ಪಾತೋ ಧನಂಜಯ ತತ್ತ ಶ್ರೀ ವಿಜಯಿ ಭೂತಿ ದುವಾತಿ ನಿರ್ಮತಿ ಅಂಚ ಪಂಪರಿಗೆ ಅಪ್ಪ ಅರ್ಜುನ ಪಂಪರಿಗೆ ಅರ್ಜುನ ಕೃಷ್ಣ ಕೇಳಿದ ಪನಕ ಎಂಕ್ ವಾ ಟೈಮಲ್ಲಿ ಸಮಯ ಬುದ್ಧಿ ಸಮಯ ಪ್ರಜ್ಞೆ ಮಾತ ಕೊರ್ಲ ಎಂಕೆ ನಿನಂಚನ ಈ ಕೆಲಸ ಮಲ್ಪರೆ ಎಂಕ್ ಉಸಿರು ಕೆಲಸ ಮಲ್ಪರೆ ಕೊರ್ಲ ಅಂಚನೆ ಒಟ್ಟುಗು ಮನಸ್ಸಿಗೆ ಬೇಜಾರ ಒಂದರ ಬರೋದಕ್ಕಲ್ಲ ಒಟ್ಟಿ ವಿಷಯಡು ಜಯ ಸಂಪತ್ತು ನ್ಯಾಯ ಕೀರ್ತಿ ಆರೋಗ್ಯ ಪೂರ ಕೊರಡು ಬಣ್ಣದು ಈಗ ಕೃಷ್ಣ ಕೆಣ್ಣಗೆ ಅಂತೆ ಯಾನು ಏಪಲ ಬೆರಿ ಸಹಾಯ ಮತ್ತು ದುಪ್ಪ ನೀನೊಟ್ಟಿಗೆ ಉಪ್ಪುವೆ ನಿಕ್ಲೆ ಎಂಚಿನ ಕಷ್ಟ ಬರ್ತಲ್ಲ ಈ ಕೃಷ್ಣ ದೇವಿ ನೆನಪೊಂದು ಉಪ್ಪಲ ಪಂಡ ಕೃಷ್ಣ ದೇವಿಯ ಬಣಂದುಪ್ಪೇರಿಗೆ ಅಂಚನ ಈ ಕಾಲಡು ನಮ್ಮ ಕೃಷ್ಣ ದೇವಿ ನೆನಪೊಂದು ಪನಗ ಇಂಚಿನ ಈ ಭಗವದ್ಗೀತೆ ಮಲ್ಪಿನ ಶ್ರೀ ನಮ್ಮ ಇಸ್ಕಾನ್ ದೇಶದ ಕೃಷ್ಣದಾಸ್ ಬರೋದಿಲ್ಲೇರು ಅದು ದುಬೈದ ಸರ್ವೋತ್ತಮ ಶೆಟ್ ಒಕ್ಕ ಐಲಾಸ ತಂಡದ ರಮೇಶ್ ಅಣ್ಣೆ ಮಾತೆ ಏನು ಬನ್ನಪದರ ಬಂಡ್ರ ಆಪುಜಿದೆ ಮಾತ ಬದುಕಿನೀರಿಗೆ ಮಾತೆ ಎಲ್ಲ ಕೃಷ್ಣ ದೇವಿಯರು ಕೊಲ್ಲೂರ್ದು ಮುಖಾಂಬಿಕೆಮ್ಮ ಬಕ್ಕ ಕೃಷ್ಣ ಪೂರಾ ದೇವಿಯರ್ಲ ನಂಗೆ ಆರೋಗ್ಯ ಕೊರಡು ಸಂಪತ್ತು ಕೊರಡು ಬಣಂದು ಯಾರು ಪೂಜೆ ಮಾಡ್ತದೆ ನಮ್ಮ ಕೆಲ ಸುಮಪ್ಪಗನ ಯಾನು ಪೂಜೆ ಮಾಡ್ತೇವೆ ಶಂಕ ಊದುದು ಏನ ಬಿಡೆ ಧರ್ಮಪತ್ನಿ ಮೂಜೆ ಪೂಜೆ ಮಾಡ್ಕೊಂಡಿಲ್ಲ ಆಯ್ತು. ಕೃಷ್ಣ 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 ಏನ ಬಾರದೆ ದೇವಾ ನಮೋ ಮಾತರೆಗಳ ದೇವರ ಎಡ್ಡೆ ಮಲ್ಪಡು ಕೃಷ್ಣ ದೇವಿಯರೆಲ್ಲ ನಮ್ಮ ಪ್ರಾರ್ಥನೆ ಮತ್ತೊಂದುಲ್ಲ ನಮ್ಮ ಐಲಸ ತಂಡಲ ಅವಡು ಹೆಂಗ ತುಳುವೆರೆಂಗ್ಲ ನಮ್ಮ ಮಾತ ಉಡುಪಿದ ದಕ್ಷಿಣ ಕನ್ನಡ ಪರಶುರಾಮ ಕ್ಷೇತ್ರ ಅಂಚನ ಪರಶುರಾಮ ಕ್ಷೇತ್ರ ಗುರುವಾರ ಎಡ್ಡ ದಿನ ಎಂಗೆ ಎಡ್ಡೆ ಕೊಡ್ತಿನ ಐಲಸ ಮಲ್ಪರೆ ಕೊಡ್ತಿನ ಐಲಸ ತೊಂಡೋಗಲ ಕೃಷ್ಣದಾಸರು ಇಂತ ನನ್ನ ಮುಂದೆ ಸೋಂದುಲ್ಲೇರು ಭಗವದ್ಗೀತಾ ಬಗ್ಗೆ ಪೂರ ಆರು ತುಳುಡು ಭಾರಿ ಫಸ್ಟ್ ಟೈಮ್ ಪಣೊಂದುಲ್ಲೇರು ಆರೆಗಲ ನಮ್ಮ ಸರ್ವೋತ್ತಮ ಶೆಟ್ಟ ಮುಖ್ಯವಾದ ಆ ತುಂಬಾ ಬೆರಿಸಾಯ ಕೊಡುದಿಲ್ಲೇರು ತುಳುವೆರೆಂಕ್ಲು ಎಂಕ್ಲ ಪೂರ ಬಂದು ಬಗೆನೀರು ಮಾತೆ ದೇವ್ರ ಎಡ್ಡೆ ಮಲ್ಪಡು ಎಂಕ್ಲೆಗೆ ಬರ್ಪಿನ ವಾ ಕಷ್ಟത്തിനെಲ್ಲ ಪರಿಹಾರ ಮಲ್ಪಡು ಪಣಂದು ಎಂಕ್ಲು ದೇವರ ಕೇಳುದು ನಮ್ಮ ಮುಂದೆ ಸೋಕನ ಖಂಡಿತ ಖಂಡಿತ ಖಂಡಿತ. ನಮಸ್ಕಾರ. ಮಾತೆ ದೇವ್ರ ಎಡ್ಡೆ ಮಲ್ಪಡು ಸರ್ವೇ ಜನ ಸುಖಿನೋ ಭವಂತು. ಸರ್ವೇ ಜನ ಸುಖಿನೋ ಭವಂತು ಸಮಸ್ತ ಸಕಲಾನಿ ಭವಂತು. ಹರೇ ರಾಮ ಹರೇ ಕೃಷ್ಣ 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 ಹರೇ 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 ಕೃಷ್ಣ ಹರೇ ರಾಮ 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 ಹರೇ ಹರೇ. ಆರ್ನ ನೀ ಪುಟ್ಟದ ಪರ್ವ ಅರಿಗೆ ನೀ ಎಡ್ಡೆ ಅವಕಾಶ ಸಿಕ್ಕೊಂಡು ಈ ಅವಕಾಶ ಮಂಟುಕರ ನಮ್ಮ ಮಾತೆರೆಗ್ಲ ತುಂಬ ಧನ್ಯವಾದಗಳು. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಜಯರಮಣ. ನಮಸ್ಕಾರ. ಜಯಂತನ ಮಾತ ಪುಟ್ಟಡಾವಡೆ. ವೈ ಜಯಂತರಾವ್ ಮೇರಿನ ಬಗ್ಗೆ ಮಾತೆಲ್ಲ ಗೊತ್ತಿಪಡ್ತೋಜುಂಡು ನಮ್ಮನ್ನ ತುಳುವೆರೆಂಕ್ಲು ಕನ್ನಡ ನಮ್ಮ ಬೆಂಗಳೂರದ ಒಂಜಿ ತುಳುವೆರೆಂಕ್ಲು ಸಂಘಟನೆದ ಗುರ್ಕಾರ್ ಅದು ಬೇಲೆ ಮಲ್ತೊಂದುಲ್ಲೇರಿ ಮೇರೆ ಸ್ನೇಹಜೀವಿ ಅಜಾತ ಶತ್ರು ಉಡುಪಿದ ಪರ್ಯಾಯ ವಸ್ತುಡು ಪ್ರತಿಷ್ಠಿತ ಶ್ರೀ ಕೃಷ್ಣಾನುಗ್ರಹ ಪ್ರಶಸ್ತಿನೆಲ್ಲ ಪಡೆತಿನಾರು. ಆರ್ಯಭಟ ಪ್ರಶಸ್ತಿ ಬೊಕ್ಕ ಇಂಚಿನೆ ಮಸ್ತ್ ಸಂಘ ಸಂಸ್ಥೆಡು ಮಾನಾದಿಗೆ ಪಡೆತಿನಾರು. ವಿಶೇಷವಾದ ಇನಿ ಜಯಂತರಾಯರ್ನ ಪುಟ್ಟಿನ ದಿನ ಪಂಡಿತ ಅರ್ರ ಬೈಡ್ಲಕ್ಕೆಂಡ ನಮ್ಮ ಅಂಚಾದ
ಆರಿಗೆ ಇನಿ ಐಲೇಸ ಪಕ್ಕ ಇಸ್ಕಾನ್ ಪಕ್ಕ ಸೇರಿನ ಮಾತಾ ಸಮಸ್ತ ಭಕ್ತಾದಿಗಳ ಪರವಾದ ನಮ್ಮ ಆರಿಗೆ ಹುಟ್ಟಿ ಬರ್ಬದ ಎಡ್ಡೆಪ್ಪನ ಬಯಕವ ಜಯಂತ ಸರ್ ಈರ್ನ ದುಂಬುಗುಲ ಈರೆಗೆ ಎಡ್ಡೆ ಆಡು ಭಗವಾನ್ ಶ್ರೀಕೃಷ್ಣೆ ನನ್ನಾತ ಅನುಗ್ರಹ ಮಲ್ಪಡ ಪಂಡದು ಆ ದೇವರನ್ನ ನಟ್ಟೊಂದು ನಮ್ಮ ನಟ್ಟೊಂದಿಲ್ಲ. ಥ್ಯಾಂಕ್ ಯು ಸರ್, ಭಾರಿ ವಿಶೇಷ, ಭಾರಿ ವಿಶೇಷ. ಭಾರಿ ಖುಷಿ ಅಂದ್ರೆ ನನ್ನ ದುಂಬುದ ಪ್ರೋಗ್ರಾಮು ನಮ್ಮ ಒಂಜಿ ವೀಕಿ ತೂಕ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ ಸ್ವಾಮೀಜಿ ಶ್ರೀಧಾಮ ಮಾಣಿಲ ಬೇರೆ ನಮ್ಮನ್ನ ಈ ಭಗವದ್ಗೀತೆ ಪ್ರವಚನದ ಬಗ್ಗೆ ಭಾರಿ ಮೆಚ್ಚುಗೆ ವ್ಯಕ್ತಪಡ್ತಿದ್ದಾರೆ. ಅಂಚನೆ ನಮಗ್ ಮಾತ ಆಶೀರ್ವಾದ ಮಂತಿರು. ವಿಷ್ಣುನ ಒಟ್ಟುಡು ಲಕ್ಷ್ಮಿ, ವಿಷ್ಣು ವಕ್ಷಸ್ಥಳ ವಾಸಿನಿ ಪಂಪೇರು. ಅಂಚನೆ ಲಕ್ಷ್ಮಿ ದೇವಸ್ಥಾನ ಮಾಣಿಲ ದೇವಸ್ಥಾನ ಆರ್ನ ಲಕ್ಷ್ಮಿ ಅಮ್ಮನ ಪೂಜೆ ಮಲ್ಪನಾರು ಆರ್ನ ಪರಮ ಒಂದು ಭಕ್ತೆ ನಮ್ಮನ್ನ ಸ್ವಾಮೀಜಿ. ಸೊ ಅಂಚ ಅಪ್ಪನೆಲ್ಲ ಆಶೀರ್ವಾದ ನಮಗ ಸಿಕ್ಕಿದ ಪಂಡ್ರೈಕ್ ಒಂದೇ ಒಂಜಿ ಸಾಕ್ಷಿ ತೂಕ ಬಲೆ ಆರು ಅದೇ ಆಶೀರ್ವಾದ ಮಲ್ತಿರ ಪಂಡಂದು ತೂಗೊಂದು ಬರ್ಕ धर्मानंद दीपो भक्ति भावी तो दिन आज देख कतले सुಳಿ करिद बोल्पुदडे नड पेरेग असत्यद गुरी बुडुದು सत्यनो नाडेरेग ಮರಣೊಡ್ದು ಅಮೃತತ್ವದ ಪೊರ್ಲ ಚಾವಡಿಗೆ ಕೊಳ್ಪು ಕೊರ್ಪಿಂಚಿ ಸಾನದಿಗೆ ನಿನಿಕೆ ಭಕ್ತಿ ಭಾವಾರ್ತೋದೋ ಎಣ್ಣೆ ದಿಂಜ ಧರ್ಮಾನಂದ ದೀಪ भक्ति भावी तो देने आज रेग पल्ली ಪ್ರೀತಿದ ಭಗವದ್ಭಕ್ತರೇ, ಬಾರಿ ಒಂಜಿ ಪೊರ್ಲುದ ಲೇಸಿಗೆ ಅಟ್ಟನೆ ಮಲ್ತೊಂದು ಈತನೇ ನಡತೊಂದು ಪುಣಂಚಿನ ಪುಣ್ಯಕಾಲುಡು ರಡ್ಡು ಪಾತೆರ. ಭಾರತ ದೇಶದ ಪೊರ್ಲ ಪೊಲಪು ಆಧ್ಯಾತ್ಮಡು ದೆಂಗದಂಗ ತಿರುನಕ್ಲ ಪಾತೆರ ಉಂಡು. ಒಂಜಿ ರಾಮಾಯಣ ಬುಕೊಂಜಿ ಮಹಾಭಾರತ ಅವು ನಮ್ಮ ಭಾರತೀಯ ಸಂಸ್ಕೃತಿದ ರಡ್ಡು ಕಣ್ಣುಗುಳಿತ ಲೆಕ್ಕ. ಇನಿ ತುಳು ಭಾಷೆದ ಬಗೆಗೆ ಭಾಷೆಯಿಂದ ಪಂಡ ನಮ್ಮ ಸಂಸ್ಕೃತಿದ ಉಡಲಂದರ್ಥ ಸಂಸ್ಕೃತಿ ಒರಿಯೋಡು ಉಂದಾಂಡ ನಂಗೆ ಭಾಷೆ ಒರಿಪೋಡು ಅಂದಲ್ಲ ನೆನಂಜಿ ಪಾತೆರ ಉಂಟು. ಇನಿ ತುಳು ಅಪ್ಪೆನ ನೆಂಪುಡು ತುಳು ಅಪ್ಪೆನ ಮರ ಪಂದೆ ತುಳು ಭಾಷೆಡೆ ಗೀತೆದ ಒಂಜಾತಿ ಪ್ರವಚನಗಳೇನು ಮಲ್ಪನಂಚಿನ ಒಂಜಿ ಪ್ರಯತ್ನ ಭಾರಿ ಮೆಚ್ಚುಗೆದವು. ಇನಿ ಐಲೇಸ ಬುಕ ಇಷ್ಕಂದಕ್ಲನ್ನ ಸೇರಿಗೆಡು ಈ ಒಂಜಿ ಲೇಸ ಸಂಪನ್ನತೆ ಹಾಕೊಂಡು ಕಡಲ ಆಯರದ ಸರ್ವೋತ್ತಮ ಶೆಟ್ರು ಅರೆ ಪುಗಾರ್ತದಾರು ಬಾರಿ ಇಂಚಪ ಒಂಜಿ ತುಳು ಕಾರ್ಯಕ್ರಮ ಮನ್ಪಾದು ತುಳು ಕಾರ್ಯಕ್ರಮ ತುಳು ಲೇಸ್ ಮಲ್ಲ ಮಟ್ಟಡು ಮನ್ತೇರು ಯಾಲ್ನ ಇಟ್ಟು ಪಾಲ್ಪಡುತ್ತೆ ನಿಂಗೆ ನೆನಪುಂಡು. ಬಾರಿ ವೈಬೋಡು ಕಡಲ ಆಯರಿಗಳ ಈ ತುಳುಕ್ತ ಹೆಸರನ್ನು ನೆಂಪು ಮನ್ಪುಣಂಜಿ ಕೆಲಸ ಅಲ್ಪ ಆಗ್ತದೆ. ಕಡಲ ಆಯರಡು ಬೇತೆ ಬೇತೆ ಭಾಗಗಳು ಇತ್ತೇನೆ ತುಳು ಭಾಷೆದ ಬಗೆಗೆ ಜಾಗೃತಿ ಕೂಟ ಕಟ್ಟೊಂದು ಜಾಗೃತಿ ಮಾಡ್ಕೊಂಡು ನಮ್ಮ ಅಲ್ಪ ಅಲ್ಪ ತೂವೊಂದುಲ್ಲ ಅಕ್ಲೆ ಮಾತೆ ಅನಿ ಸಂದರ್ಭ ಎಡ್ಡೆಪ್ಪನ ಬೈಕ್ ಒಂದುಲ್ಲ. ಇಂಕ್ಲೆಗೆ ತುಳು ಭಾಷೆ ಎಂದು ಬಂಡ ಅಪ್ಪೆ ಭಾಷೆ ಅಪ್ಪೆ ಭಾಷೆಡು ಒಯ್ನು ತೀರ್ಪಂಡಲ್ಲ ಜೋಕುಳು ಪಕ್ಕದೆ ತೊನು ಬಾ ಅಂತ ಅವು ಒಪ್ಪಿಗೆದ ಮೆಚ್ಚುಗೆದ ವಿಚಾರ ಅಲ್ಲ ಅಂತ. ಇನಿ ಕೃಷ್ಣದೇವರಿಂದ ಪಣ್ಣಾಗ ಎಂಕು ತೋಜನೆ ಇಡೀ ವಿಶ್ವ ಅಂತ ಪಂಡ ಕೃಷ್ಣೆಯಿಂದ ಅರ್ಥ ಹಾಕ್ಲಿಕ್ಕ ವಿಶ್ವ ಕುಟುಂಬಕ್ಕೆ ನಿಂಪಿನೊಂಜಿ ಶಬ್ದನು ನಂಗೆ ಕೊಡ್ತಿರ್ದಾಂಡ ಅವು ಅತ್ಯಮೂಲ್ಯವಾನ ಉತ್ಕೃಷ್ಟವಾದ ಶಬ್ದವು ಅದು ಮಲ್ಲ ಮನಸ್ಸು ಪೊಡುಂದಾಂಡ ಕೃಷ್ಣದೇವಿರ ಕೊರ್ನಂಚಿನ ಸಂದೇಶದಾದ ಶ್ರೀಮದ್ ಭಗವದ್ಗೀತಾ
ಆ ಯುದ್ಧ ಭೂಮಿಡು ಊದಿತು ಬತ್ತನಂಚಿನ ಆ ಕೃಷ್ಣದೇವರ ಬಾಯಿದ ಒಂಜಿ ಪಾತೆರೆಗಳು ಅತ್ಯಮೂಲ್ಯವಾಯಿನ. ಶ್ರೀಮದ್ ಭಗವದ್ಗೀತೆಯನ್ನು ಪಣ್ಣಾಗ ನಂಗೆ ಮಾತ್ರ ಮನಸ್ಸಿಗೆ ಬರ್ಪಣೆ ನಮ್ಮ ಜೀವನದ ಪಾಠ ಆಯ್ತು ಉಳಾಯ್ಡು ಉಂಟು. ವೇದ ಉಪನಿಷತ್ತದ ಸಾರಗಳಿನ ಮಾತ ಒಟ್ಟು ಮಂತದ್ದು ಒಂಜಿ ಕೂಟು ಮಂತದ್ದು ನಂಗೆ ಭಗವದ್ಗೀತೆದ ಮೂಲಕ ಕೊಡ್ತೇವೆ ಅಂದ್ಕೊಂಡ ತಪ್ಪಾವಂತ. ಈ ಕರ್ಷಯತಿ ಇತಿ ಕೃಷ್ಣ ಒಂಜಿ ಪಾತ್ರ ಉಂಟು. ಆಕರ್ಷಣದ ದೇವರು ಅಂದ್ಕೊಂಡ ಕೃಷ್ಣ ದೇವರಿಗೆ ಅದನ್ನ ಪುರಳದ ಅಸುರತ ವೈಪು ಕೈಕಂಜುಗಳ ಪ್ರಾಣಿಗಳ ಪಕ್ಷಿಗಳ ನೆನದಾಲ ಒಟ್ಟೊಟ್ಟು ಸೇರುನಂಚಿನ ಕೆಬಿಕೊಂಡೆ ಮಂತ ಕೇಳಿನಂಚಿನ ಒಂಜಿ ಆಚಿರೋಡು ತೂಪುನಂಚಿನ ಸಂಗತಿಲ ಅಂದು ಕೃಷ್ಣದೇವರನ ಅವತಾರ ಆತ ಬಾರಿ ವಿಶೇಷವಾಯಿನವ. ಇನಿ ಭಗವದ್ಗೀತೆ ಅನ್ಪಂಡ ಯಾನು ನಮ್ಮ ಬದುಕದ ಪಾಠ ಅಂದಿ ಅನ್ಪಂಡೆ ನಂಗೆ ಒಡ್ತು ನಂಚಿನ ಮಾತ ಬದುಕಿ ಎಂಚ ಮಲ್ಪೊಡ್ ನಿಂತಿನೇ ನಾವು ತೆರಿಪಾವಂಡಿಗೆ. ಭಗವದ್ಗೀತೆದ ಉಳಾಡಿತ್ತು ನಂಚಿನ ಸಾರ ಬಹುಶಃ ಪ್ರವಚನಗಳಿಗೆ ಏನಿರುಳ್ಳಾರ ಕೇನೊಂದುಲ್ಲಾರ ಎಲ್ಲ ನೀವು ಮುಟ್ಟಗ ಅವು ನಡಕೊಂಡು ಆ ಕೃಷ್ಣ ಪಾಡ್ದಾನ ಇಂಪಿನವು ಕೃಷ್ಣದೇವರೇ ಪೊರ್ಲೇ ಅಂಚ ಅಂದು ಪಂಡೇರು. ಕೃಷ್ಣದೇವರೇ ಆರ್ನ ಪಾತೆರದ ಆ ಸಾರ ಅವಳ ಯುದ್ಧ ಭೂಮಿಡು ಬಾಯಿಡ್ದು ಬರ್ತನಂಚಿನ ಪಾತೆರದ ವಿಶೇಷತೆ ದಾನೆ ಎಂದು ಕೆಂಡ ಈಗ ಭಗವದ್ಗೀತೆಯನ್ನು ಕುದರದಿಯರು ನಂಗೆ ವಿಶೇಷವಾಯಿನ ಒಂಜಿ ಮನೋಶಾಸ್ತ್ರಜ್ಞ ಏರು ಅಂದು ಕೆಂಡ ಅವು ಕೃಷ್ಣದೇವರು. ಆ ಕೃಷ್ಣದೇವರನ್ನ ಐಕ್ ಪಂಡ್ಬೇರು ಮನ ಏವ ಮನುಷ್ಯಾಣಂ ಕಾರಣಂ ಬಂಧ ಮೋಕ್ಷಯೋ. ನಮ್ಮ ಬದುಕದ ಅವು ಬಂಧನವಡು ಬಿಡುಗಡೆ ಅವಳು ಐಕೆ ನಮ್ಮ ಮನಸ್ಸೇ ಕಾರಣ ಆದುಕೊಂಡು ಆ ಮನಸ್ಸದ ಬಗೆಗೆ ಸರಿಯಾದ ರೀತಿಲಿ ಒಂಜಿ ತೆರಿಪಾದು ಕೊರದು ದುಂಬು ಮನಸ್ಸಿನಿಗೆ ಎಂದಲೇ ಅಂದ್ಕೊಂಡು ನಂಜಿ ಪಾತೆರ ಅವು ಮಾತೆರೆಗಳು ಒಪ್ಪಿಗೆ ಆಪನಂಚಿನ ಸಂಗತಿಗಳು ಬದುಕಡು ರಡ್ಡು ರಂಗ ಉಂಡಿಗೆ ಒಂಜಿ ಅಂತರಂಗ ಅಂತಲ ಒಂಜಿ ಬಹಿರಂಗ ಅಂತಲ. ಈ ಅಂತರಂಗೋಡ್ಲ ಬಹಿರಂಗೋಡ್ಲ ದಿಂಜಿದನ ಏರು ಅಂದು ಕೆಂಡ ಭಗವಂತೆ ರಂಗೇನೆ ಅರ್ಥಾತ್ ಕೃಷ್ಣನೇ. ಆ ರಂಗನ ಆಟ ಎಂಚ ಉಂಟು ಒಂದು ಕೆಂಡ ಪಿದೈದ ಬದುಕಲ್ಲ ನಮ್ಮಡ ಮಲ್ಪಾವಣಂಚಿನ ಸಾಮರ್ಥ್ಯಕ್ಕೆ ಲೋಕ ಶಿಕ್ಷಣಗಳು ಅವತಾರ ಮಲ್ತೀರಿ. ಕೃಷ್ಣದೇವರು ರಾಮದೇವರು ಮತ್ತು ಅವತಾರ ಮಂತನೇ ಲೋಕ ಶಿಕ್ಷಣವನ್ನು ತಿರುಪಾಯರೆ. ಆಧ್ಯಾತ್ಮಡು ಬದುಕಲೇ ಎಂದು ಪಣ್ಯರೆ ಅವತಾರ ಮಂತು ತೋಜ್ಪಾಯರು. ಕಷ್ಟ ಸುಖದಾಲ ಅವು ಒಂಜಿ ಪಣವದ ರಡ್ಡು ಮೋಣೆ ಎತ್ತ ಲೆಕ್ಕ ಒಂಜೇನು ಬಿಡ್ದು ಒಂಜಿ ಪೂಜಿ ರಡ್ಲ ಒಟ್ಟೊಟ್ಟಿಗೆ ಪೋಪು ನೆಂಪಿನ ಒಂಜಿ ಸಂದೇಶ ಆಯ್ತು ಉಳಾಯ್ಡು ಉಂಟು. ನಮಲಂಚನೆ ಕೃಷ್ಣದೇವರ ಬಗ್ಗೆ ಪಂಡೊಂದಾಂಡ ಮಸ್ತ್ ಪನೊಳೆ ಪಂಡದ ಮುಗಿಪುನತ್ತು ಇನಿ ಮಲ್ಲ ಮನಸ್ಸು ಮಂತದ್ದು ತುಳು ಅಪ್ಪೆನ ಆ ತುಳು ಭಾಷೆಡೆ ಒಂಜಾತು ಕೃಷ್ಣದೇವರೇ ಪಾಡ್ದನ ಇಂತಿನ ಬಗೆಟ್ಟು ಅವು ಭಾರಿ ಪೊರ್ಲದ ವಿಷಯ ಆಯ್ತು ಉಳಾಯ್ಡು ಉಂಟು. ಐನು ಪಂಡೊಂದು ಪೋಣಂದ್ರೆ ನಂಗೆ ಮಾತ್ರ ಒಂಜಿ ಒಯ್ಪು ಉಂಟಾಯ್ತು. ಈಗ ಪಂಡೇರು ಒಂಜಿ ಲೋಕ ಶಿಕ್ಷಣ ಒಂಜಿ ಅಂತರಂಗದ ಶಿಕ್ಷಣ ರಡ್ಡಲ ಬೋರ್ಡ್ ನಂಗೆ ಲೋಕ ಶಿಕ್ಷಣಲ ಬೋರ್ಡು ಆಧ್ಯಾತ್ಮದ ಬದುಕದ ಶಿಕ್ಷಣಲ ಬೋರ್ಡ್ ನಂಗೆ ರಡ್ಡಲ ಒಟ್ಟೊಟ್ಟಿಗೆ ಪೋಣ ಮಾತ್ರ ಬದುಕು ಪೊರ್ಲಾಯರೆ ಸಾಧ್ಯತೆ ಉಂಟು. ಈ ಒಂಜಿ ಸಂದರ್ಭಡು ಮಲ್ಲ ಮನಸ್ಸು ಮಲ್ತೊಂದು ಇಂಚಿನ ಕಾರ್ಯವು ಕೈಪಾಂಡಂಚಿನ ಶಾಂತರಮಣ್ಣನೇ ನೆನಪು ಮಾಡ್ಬೋದು. ಹಿಂಗೆ ಗಪಗಪಗ ಇನ್ನಿತ ಬಗೆಟ್ಟು ನೆನಪು ಮಂತನ ಅಂಚಿನ ಶ್ರೀವಳ್ಳಿ ಶ್ರೀಮತಿ ವಲ್ಲಿಗೆಲ್ಲ ಯಾನ್ ಈ ಸಂದರ್ಭಡು ಎಡ್ಡೆಪ್ಪನ ಬೈಕು ಒಂದುಲ್ಲೆ ಆಯ್ತು ಒಟ್ಟೊಟ್ಟಿಗೆ ಎಂಕೂರಿ ಕೇಂದ್ರ ಅಂಚನೆ ಒಂಜಿ ಪತ್ರಿಕೆದಾರ ಕೇಂದ್ರ ಸ್ವಾಮಿ ಈರ್ನಂಜಿ ಸ್ವರ ಹೊರಡತ್ತಾಯ್ತು ನೆನಪು ಅಂತನ ರೋನ್ಸುಲ್ನ ನೆನಪು ಅನ್ಪ ಈ ಸಂದರ್ಭಡು. ಬಹುಶಃ ನಮ್ಮ ಜಗತ್ತಿಗೆ ಕೃಷ್ಣ ಸಂದೇಶ ಪೋಂಡು ಒಂದಾಂಡ ಅಲ್ಪ ದ್ವೇಷ ಭಾವಗಳು ಪೋದು ಮಿತ್ರತ್ವದ ಭಾವಗಳು ಆ ಭಾವನಾತ್ಮಕ ಸಂಬಂಧಗಳು ಬೆಳೆದು ಬರಲಿಕ್ಕೆ ಸಾಧ್ಯತೆ ಉಂಟು. ಆ ಗೀತೆ ನೆನಪಿನವು ಇಡೀ ವಿಶ್ವ ಒತ್ತು ನಂಚಿನ ಸಂಗತಿಯವು. ಭಗವದ್ಗೀತೆ ಎಂಕ್ಲೆಗಳ ಬೋರ್ಡು ಎಂಕ್ಲ ಕಟ್ಲೊಂಜಿ ಭಗವದ್ಗೀತೆ ಬೋರ್ಡು ಇಂಪಿನಾಡೆ ಮುಟ್ಟ ಈ ಕೃಷ್ಣದೇವರ ಸಂದೇಶ ಎತ್ತದಿಂದ ಇಷ್ಕಂದಕ್ಲು ವಶಮಲ್ಲ ಮಟ್ಟದ ನೆಟ್ಟು ಕೃಷ್ಣ ಪ್ರಜ್ಞಾ ಇಂಪಿನ ಮೂಲಕವಾದ ಜಾಗೃತಿ ಮಂಚಿನ ಕೆಲಸ ಮಂತೊಂದು ಬೆಂಗಳೂರು ನಗರದ ದಕ್ಷಿಣ ಭಾಗದ ಆ ಕೂಟದಕ್ಕೆಲ್ಲ ಈ ಐಲೇಸ ಕೂಟದಕ್ಕೆಲ್ಲ ಸೇರೊಂದು ಮಲ್ಲ ಮಟ್ಟದ ಕಾರ್ಯ ಮಂತೊಂದು ಪೊರ್ಲ ಕಂಟ ನಡತದ ಬರಡೊಂದು ದೇವರ ಪ್ರಾರ್ಥನೆ ಮಂತೊಂದು ಇಂಚಿನ ಪ್ರಜ್ಞಾವಂತ ಪ್ರಜೆಗಳ ಸೃಷ್ಟಿ ಆವಡು ದಾಂಡ ಗೀತೆದ ತಿರ್ಲಿನ ನಮ್ಮ ತೆರೆಯೋಡು ಒಂದು ಪಡ್ಡೊಂದು ನಿಗ್ ಮಾತ ಅನುಕೂಲ ಮಂತು ಕೊರ್ಪುನಂಚಿನ ಪೂದರಿಗಳ ದೇವರ ಎಡ್ಡೆ ಪುದಿಪಾದಿ ಕೊರಡೊಂದು ದೇವರೆಡ ಪ್ರಾರ್ಥನೆ ಮಂತೊಂದು ತುಳು ಅಪ್ಪೆಗೆ ಗೆಲ್ಕೆ ಆವಡು ಪಂಡೊಂದು ಕೃಷ್ಣಾರ್ಪಣ ಮಸ್ತು ಅವಧೂತ ಚಿಂತನ್ ಗುರುದೇವ ದತ್ತ. ಧರ್ಮಾನಂದ ದೀಪೋ ಭಕ್ತಿ ಭಾಮಿ ತೋ दिन आज देख ಕತ್ತಲೆದ ಸುಳಿ ಕರಿದು
ಗೊಲ್ಪುದಡೆ ನಡ ಪೆರೆಗೆ ಅಸತ್ಯದ ಗುರಿ ಸುರುಕಾದ ಒಂಜಿ ಕ್ಷಮೆ ಕೇಳೋಣವೆ. ಒಂದು ಆಕ್ಚುಲಿ ಒಡಿಯೂರು ಸ್ವಾಮೀಜಿನ ವಿಡಿಯೋ ಬೈ ಮಿಸ್ಟೇಕ್ ಆದ ಅವು ಉಂದಾಂಡ್ ಒಂಚೂರು ಹೆಚ್ಚಿಗೆ ಮ್ಯಾಂಡ್ ಒಡಿಯೂರು ಸ್ವಾಮಿ ಬಗ್ಗೆಲ ಮಾತಾಡುತ್ತೆ ಜನಕ್ಲೆ ಗೊತ್ತುಂಡು. ತೆಂಕಣದ ಗಣಗಾಪುರ ಪಂಡಿತೆ ಪುದರ್ ಪಡಿತಿನ ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಶ್ರೀ ದತ್ತಗುರು ವೀರಾಂಜನೇಯ ಸ್ವಾಮಿ ಕ್ಷೇತ್ರ ಒಡಿಯೂರದ ಮಠಾಧೀಶರಾಯನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿ మీరు ಇತ್ತ ಎಂಕಲೆಡ ಪಾತಿರ್ನಿ ಆರ ಶುಭ ಆಚರಣೆ ತಿಕ್ಕದ್ರಿ ಅಂಚೆನೆ ಮಾಣಿಲ ಸ್ವಾಮಿಲ್ಲ ಪಾತಿರ್ದಿರು ಎಂಕಲೆ ಆಶ್ವಾಸನ ಏನುಂದಿ ಹಲೋ ಏನುಂಡಿ ವಾಲ್ಯೂಮ್ ಮಸ್ತ್ ವಾಯ್ಸ್ ಕಡಿಮೆ ಉಂಟು, ವಾಲ್ಯೂಮ್ ಕಡಿಮೆ ಉಂಟು. ಕೇನುಂಡೆ ಕೇನುಂಡೆ ಇತ್ತ ಕೇನುಂಡೆ ವಾಲ್ಯೂಮ್ ಮಸ್ತ್ ಕಡಿಮೆ ಉಂಡು ಏಪದಲಕ್ಕೆ ಇಜ್ಜಿ ನರೇಂದ್ರ ದಾಯಗ್ ಗೊತ್ತದು. ಹಲೋ ಪಾತ್ರ ಕೇನುಂಡೆ ಕೇನುಂಡೆ ಅವೇ ಮಾತಿರಲ್ಲ ನೀವು ಕ್ಷಮೆ ಕೇಳಬೆ ದಾದ ವಿಚಾರ ಪಂಡ ನಾನು ಆಕ್ಚುಲಿ ಇಂಕ್ಲು ಪರಮ ಪೂಜ್ಯ ಮೇರ್ನ ಮಾಣಿಲ ಸ್ವಾಮಿನ ವಿಡಿಯೋ ಪ್ಲೇ ಮಾಡ್ಕೊಡಿತ್ತು ಒಂಜಿ ಟೆಕ್ನಿಕಲ್ ಎರಡ್ ಅದು ಒಡಿಯೂರು ಸ್ವಾಮಿನ ಪ್ಲೇ ಮಾಡ್ತಾ ಅಂಚಿನ ಮಾಣಿಲ ಸ್ವಾಮಿಲ ಎಂಕಲಿಗೆಲ್ಲ ಆಶ್ವಾಸನೆ ಕೊಡ್ತೀರಿ ಐನು ಬೊಕ್ಕ ನಮ್ಮ ಐನು ಪ್ಲೇ ಮಾಡ್ತಂದಿಲ್ಲ ಇತ್ತೆ ನಮ್ಮ ಮಲ್ತಿನ ವಿಡಿಯೋ ತೆಂಕಣದ ಗಣಗಾಪುರ ಪಂಡಿತೆ ಪುದಾರ ಪಂಡಿತ ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಶ್ರೀ ದತ್ತಗುರು ವೀರಾಂಜನೇಯ ಸ್ವಾಮಿ ಕ್ಷೇತ್ರದ ಮಠಾಧೀಶರಾಯಿಂದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಮೇರನ ಬಗ್ಗೆ ಮಾತಾಡ್ಲೇ ಗೊತ್ತುಂಡು. ಸೊ ಆರು ಪೊರ್ಲುಡು ಎಂಕಲೆ ಆಶ್ವಾಸನೆ ಮಾಡ್ತೀರಿ ಅವು ನಮ್ಮನ್ನ ಒಂಜಿ ಭಾರಿ ಹೆಮ್ಮೆದ ಅಂಜನೆ ಎಂಕಲೆಗೆ ಒಂದು ಸಿಕ್ಕಿನಂತ ಪುಣ್ಯ ಕೆಲಸ ಪಂಡದು ಇನ್ನೊಂದು ಆ ಸ್ವಾಮೀಜಿಗಳ ಪುಡ್ಯಡೊಂದು ನನ್ನ ದುಂಬುದ ನಮ್ಮ ಪ್ರೋಗ್ರಾಮು ನಮ್ಮ ಪೆಜ್ಜಪಾಡ್ಗ ನಮ್ಮ ದುಂಬುದ ಪಜ್ಜೆ ಕಾರ್ಯಕ್ರಮ ಇತ್ತೆ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣ ಸ್ವಾಮಿ ಗುರುಜಿದ ಪ್ರವಚನ ಸ್ವಾಮೀಜಿ ಹಿರಿಯ ಕೊರೊಂದಿಲ್ಲ. ಹರೇ ಕೃಷ್ಣ ಮಾತಾಡಕ್ಕೆ ಉಂಟತ್ತೆ. ಹರೇ ಕೃಷ್ಣ ಏನು ಹರೇ ಕೃಷ್ಣ. ಸೊ ಮಾತ್ರೆಗಳ ಸೊಲ್ ಮೇಲೆ ನಮ್ಮ ಈ ಆಶೀರ್ವಾದ ಮಂತಿಂಚಿನ ಒಡಿಯೂರು ಸ್ವಾಮೀಜಿನ ಆಶೀರ್ವಾದ ಕೇಳೊಂದು ಅಂಜನೆ ಮುಲ್ಪ ನೆರೆದಿಂಚಿನ ಮಾತರ್ನಲ ಆಶೀರ್ವಾದ ಕೇಳೊಂದು ಇನ್ನಿತ್ತ ಕಾರ್ಯಕ್ರಮ ಐನ್ಯದ ದಿನತ್ತ ಕಾರ್ಯಕ್ರಮ ಶುಭ ಸ್ಕ್ರೀನ್ ಶೇರ್ ಮಾಡ್ತಾನೆ. ಈರ್ನ ಪಿರವದ ದೇವರಿಗೆ ಸಮ ಅಡ್ಡಾತರ ಸ್ವಾಮೀಜಿರು ದೇವರಿಗೆ ಅಡ್ಡ ಒಂದುಂಡೆ. ಓಕೆ, ದೇವರನ್ನ ಪ್ರಾರ್ಥನೆ ಮಂತೊಂದು ಐನ ದಿನದ ಕಾರ್ಯಕ್ರಮ ಶುರುವಂತುಗ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯತೆ. ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ಭಗವತೆ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಕಿ. ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ. ಯತ್ಕೃಪಾತಮಹಂ ವಂದೇ ಶ್ರೀ ಗುರುದೀನತಾರಿಣಂ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರಸ್ಥಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣಿ. ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣಿ.
जय श्री कृष्ण चैतन्य प्रभु नित्यानंद श्री अद्वैत गदाधर शिवासादि गौर भक्त वृंद हरे कृष्णा कृष्ण कृष्ण हरे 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 राम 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 हरे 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 कृष्ण नानवರ ಮಾತರೆಗಳ ಸೊಲ್ಮೇಲು ಇನ್ನಿತ್ತ 5ನೇ ದಿನ ನಮ್ಮ ತುಳುವೆರೆ ಜಾಲಡ್ ಕೃಷ್ಣನ ಪಾರ್ದನ ಲಾಸ್ಟ್ 4 ದಿನೊಟ್ಟು ನಮ್ಮ ಬೇತೆ ಬೇತೆ ವಿಷಯ ಚರ್ಚೆ ಮಂತ ನಮ್ಮ ದುಂಪನ್ ಲೆಕ್ಕನೆ ಭಗವಂತ ಪಂಡಿಂಚಿನ 700 ಶ್ಲೋಕನು ಪೂರಾ ಪನಿಯರ ಸಾಧ್ಯ ಅಜ್ಜಿ ನಂಗೆ ಆದ ಸಮಯ ಅಜ್ಜಿ ಅಂಡಲ ಸಂಕ್ಷಿಪ್ತವಾದ ಭಗವಂತ ಪಂಡಿಂಚಿನ 5 ವಿಷಯ ಎತ್ತದು ನಮ್ಮ ಚರ್ಚೆ ಮನ್ಪೇರೆ ಪ್ರಯತ್ನ ಮಂತ ಒಂಜಿನ ತಾನಿ ಈ 5 ವಿಷಯ ದಾದ ಬುಕ್ಕ ಭಗವಂತ ಪಂಡ ಏರು ಪಂಡದು ಅಂತ ಚರ್ಚೆ ಮಂತದ್ದು 2ನೇ ದಿನೊಟ್ಟು ಭಗವಂತನ ಬಗ್ಗೆ ಜಾಸ್ತಿ ಚರ್ಚೆ ಭಗವಂತ ಏರು ನಮ ಏರು ಆ ಬಗ್ಗೆ ಚರ್ಚೆ ಮಂತ ಮೂಜಿನ ದಿನತ್ತ ನಂಕ್ ಸಂತೋಷ ಒಲ್ಪ ತಿಕ್ಕೊಂಡು ನಂಕ್ ದುಃಖದಾಯ ಬರ್ಪುಡು ಈ ಬಗ್ಗೆ ಬುಕ್ಕ ಕೋಡೆ ಒಂತೆ ಕರ್ಮ ಬುಕ್ಕ ಆ ವಿಷಯ ಬಗ್ಗೆ ಚರ್ಚೆ ಮಂತ ಇನ್ನಿತ್ತ ದಿನೊಟ್ಟು ನಮ್ಮ ತುಂಬುವುದು ನಮ್ಮ ಪ್ರಕೃತಿ ಬಗ್ಗೆ ಚರ್ಚೆ ಮಾಡ್ಬೇಕ ಇಂದು ಒಂಜಿ ವಿಷಯ ಇದು ಒಂಜಿ ಟಾಪಿಕ್ ಕೃಷ್ಣ ಭಗವದ್ಗೀತೆ ಪಂಡಿನ ಪನ್ಪನಿಗೆ ತುಂಬು ಇಂಕ ನಮ್ಮ ಎಕಡೆ ಪಾತ್ರನಾಗ ಸರ್ವೋತ್ತಮನಿ ಪಂಡ್ಯರು ಈ ಕಥೆಗೆ ನಾನಿ ಬೈಯಡ್ ಬಾರಿ ಶೋಕ ನಿದ್ರೆ ಬರ್ಕೊಂಡು ಅಂಚನೆ ಒಂಜಿ ಭಾಗವತನ ಶ್ಲೋಕ ಉಂಡು ಇಂಕ್ಲ ಪ್ರತಿ ಭಾಗವತ ಶ್ಲೋಕ ಕಥೆಗೆ ತುಂಬಾ ಐನೆ ಪನ್ಪ ದೇವೀಂ ಸರಸ್ವತಿಂ ವ್ಯಾಸಂ ತಥೋಜಯ ಮುದಿರತೆ ನಷ್ಟ ಪ್ರಾಯೇಶು ಅಭದ್ರೇಶು ನಿತ್ಯಂ ಭಾಗವತ ಸೇವಯ ಅಂತ ನಷ್ಟ ಪ್ರಾಯೇಶು ಅಭದ್ರೇಶು ನಮ್ಮ ಹೃದಯಡಿನ ಅಭದ್ರ ಹೃದಯಡಿಂಚಿನ ಪೋಡಿಗೆ ಅವಡು ಅತಂಡ ಬೇತೆ ಹೆಚ್ಚಿನತ್ತನಲ್ಲ ಪೂರ ನಷ್ಟ ಆಪುಂಡು ಏಪ ನಿತ್ಯಂ ಭಾಗವತ ಸೇವೆ ದಿನೋಲ ಈ ಭಗವದ್ಗೀತೆ ಭಾಗವತಂ ಕೇಂದ್ರಂಡ ನಮ್ಮ ಮನಸ್ಸಿಡತ್ತನ ಪೂರಲ ನಂಕಿತ್ತನ ಪೋಡಿ ಆವಡು ನಂಕಿತ್ತನ ಅಶಾಂತಿ ಆವಡು ಪೋಪುಂಡು ಆ ಏಪ ನಮ್ಮ ಮನಸ್ಸಿಡು ಅಶಾಂತಿ ಪೋಪುಂಡು ಪೋಡಿಗೆ ಪೋಪುಂಡು ಅಪ್ಪಗ ಬಾರಿ ಶೋಕದ ನಿದ್ರೆ ಬರ್ಪುಂಡು ಅಂಚನೆ ಆ ಸರ್ವತೋನೆ ಪನ್ಲೆಕ್ಕನೆ ನಂಕ್ ನಿದ್ರೆ ಬರೋದಂಡ ಒಂಜೇ ಒಂಜಿ ನಂಕ್ ನಿದ್ರದ ಮಾತ್ರ ಅಗತ್ಯ ಅಜ್ಜಿ ಭಗವದ್ಗೀತೆ ಓಪನ್ ಮಾಡ್ತಾರ ನಿದ್ರೆ ಬರ್ಪುಂಡು ನಂಕ್ ಏರೆಗ್ ನಿದ್ರೆ ಬರ್ಪುನ ಒಂಜಿ ಪೋಡಿ ಉಂಟು ಅಕ್ಲಿಗೆ ಬೆಸ್ಟ್ ಮೆಡಿಸಿನ್ ಭಗವದ್ಗೀತೆ ದಯಪಂಡ ಕೃಷ್ಣ ಪಂತೇರು ಆನ ಮನಸ್ಸು ಶಾಂತಿ ಅನ್ನಗ ನಂಗೆ ಸಾಮಾನ್ಯವಾದ ನಿದ್ರೆ ಬರ್ಪುಂಡು ಕೆಲವು ತಿಕ್ಕಡ ದೇವಸ್ಥಾನ ತೂಪ ನಮ್ಮ ಭಾಗವತಂ ಕ್ಲಾಸ್ ಅನ್ನಗ ಜನಕ್ಕೆ ಶೋಕ್ ನಿದ್ರೆ ಅಂತಾರೆ ದಯಪಂಡ ಅಲ್ಪ ಶಾಂತಿ ಉಂಟು ಅಂಚನೆ ಈ ವಿಷಯ ಪಂಡೊಂದು ಇನ್ನಿತ್ತ ದುಂಬದ ಹೋಯಿ ನಮ್ಮ ಭಗವದ್ಗೀತೆ ನೆಟ್ ಪ್ರಕೃತಿ ಪಣ್ಣಾಗ ಮೂಜಿ ವಿಷಯದ ಪನ್ಪೇರು ನಮ್ಮ ಅವು ಮೋಡ್ ಆಫ್ ಗುಡ್ನೆಸ್ ಮೋಡ್ ಆಫ್ ಪ್ಯಾಷನ್ ಮೋಡ್ ಆಫ್ ಇಗ್ನೋರೆನ್ಸ್ ಅಂದ್ ಈ ಮೂಜಿ ವಿಷಯಡು ಪ್ರಕೃತಿ ಉಪ್ಪುನಿಗೆ ಸತ್ವಗುಣಾವಡ್ ತಮೋಗುಣಾವಡ್ ರಜೋಗುಣಾವಡ್ ನಂಗ್ ಇಂದುನಾಗ ಒಂಜಿ ಫ್ಯಾಮಿಲಿ ನೆನಪಾಪುಂಡು ರಾವಣನ ಫ್ಯಾಮಿಲಿ ಅಲ್ಪ ವಿಭೀಷಣೆ ಕೃಷ್ಣನ ಭಕ್ತೆ ಏಪಲ ಮೋಡ್ ಆಫ್ ಗುಡ್ನೆಸ್ ಅಥವಾ ಸತ್ವಗುಣ ಇಡ್ತಾನೆ ಅಂಚನೆ ರಾವಣೆ ಕನಪ ಒಂಜಿ ಪ್ಯಾಷನ್ ಒಂಜಿ ರಜೋಗುಣೊಟ್ಟು ರಾವಣಗ್ ಮಂಡೋದಿರಿ ಮನ್ಪುನ ಬೊಡಿದಿತ್ತಲ ಅಂಚನೆ ಬೆತ್ ಕೆಲವು ಬೊಡಿದ ಇತ್ತನಲ್ಲ ಅರೆ ಆಗ ಸೀತೆ ಬೋಡು ಅಂಚನೆ ಆನ ಆ ನಿರ್ದಾದ ಆನ ಪೂರ ಇದು ಪರಂಪರನೆ ಒಂದು ನಾಶ ಆದ ಪೋಣು ಅವೇ ಕೊಂಚ ಕುಂಭಕರ್ಣೆ ಮೋಡ್ ಆಫ್ ಇಗ್ನೋರೆನ್ಸ್ ಮನ್ಪೇರು ತಮಗುಣ ಏಪಲ ನಿದ್ರೆ ಈ ಮೂಜಿ ಒಂಜೇ ಕುಟುಂಬ ಇತ್ತನಲ್ಲ ನಮ್ಮ ಈ ಮೋಡ್ ಆಫ್ ಇಗ್ನೋರೆನ್ಸ್ ಇಲ್ಲ ಮೋಡ್ ಆಫ್ ಪ್ಯಾಷನ್ ಇರದಿಲ್ಲ ಮಿತ್ ಬರ್ತದೆ ನಮ್ಮ ಮೋಡ್ ಆಫ್ ಗುಡ್ನೆಸ್ ಬರ್ತದೆ ಗುಡ್ನೆಸ್ ಇಲ್ಲ ಐದು ಒಂಜಿ ಸ್ಟೆಪ್ ಮದ ಮೋಡ್ ಆಫ್ ಶುದ್ಧ ಸತ್ವ ಪನ್ಪೇರು ಐದ್ಲ ಮಿತ್ ಪ್ಯೂರ್ ಗುಡ್ನೆಸ್ ಅಂದ್ರೆ ಅಡೆಗೆ ಪೋಡ್ ನಮ್ಮ ಅಡೆಗೆ ಪೋಡ್ನಾಂಡ ನಮ್ಮ ಹೃದಯದತ್ತಿನಂಚಿನ ಈ ಅಶಾಂತಿಲೋ ಅತಂಡ ಪೂರ ಈ ಕಾಮ ಕ್ರೋಧ ಮದ ಮತ್ಸರ ಪನ್ಪುನ ಆ ಒಂಜಿ ನಮ್ಮ ಹೃದಯ ಖಾಲಿ ಆವಡು ಹೃದಯ ಕ್ಲೀನ್ ಆವಡು ಹೃದಯ ಶುದ್ಧ ಆವಡು ಶುದ್ಧ ಅನಗ ಒಂದು ಸಾಮಾನ್ಯವಾದಲ ಈ ನಮ್ಮ ಮೋಡ್ ಆಫ್ ಗುಡ್ನೆಸ್ ಬರ್ಪುಂಡು ಪನ್ಪೇರು ಅಂಚನೆ ಈಶೋಪನಿಷದ್ ಒಂಜಿ ಉಪನಿಷದ್ ಒಂಜನೇ ಶ್ಲೋಕಡು ಪನ್ಪೇರು ಈಸಾವಾಸ್ಯಮಿದಂ ಸರ್ವಂ ಯತ್ಕಿಂಚ ಜಗತ್ಯ ಜಗತ್ ತೇನ ತ್ಯಕ್ತೇನ ಭುಂಜಿತಃ ಮಾಗೃದ ಕರ್ಷಸ್ವರ್ಧನಂ ಪನ್ಪೇರು ಈ ಜಗತ್ತಡು ತೂಯಿನವುಲ ಪ್ರಕಟ ಆಯ್ನವುಲ ಅಪ್ರಕಟ ಆಯ್ನಲ್ಲ ರಡ್ಲ ಏರ್ಪಂಡ ಭಗವಂತನೇ ಕೊರ್ನವು ಭಗವಂತನೇದೇ ಬತ್ತನವು ಐಟ್ ನಮ್ಮದಾಲಜ್ಜಿ ಆಂಡ
ಯತ್ಕಿಂಚ ಜಗತ್ಯ ಜಗತ್ ನಂಕ್ ಪ್ರತಿವರೆಗ್ಲ ತೇನ ತೆಕ್ತೇನ ಪುಂಜಿತಃ ಪಂಡ ನಂಕ್ ಎತ್ ಕೋಟ ಕೊರ್ತೆರ ಐನೇ ದೆತ್ತ ನೋಡು ನಮ್ಮ ಸಮಾಜಡು ಬೊಡೆನಾತ್ ಒಂದು ದೇವರ ಮಂತ್ ಪಾಡ್ದೇರು ಆಂಡ ನಂಕ್ ಎತ್ ಕೋಟ ಕೊರ್ತೆರ ಐನೇ ದೆತ್ತ ನೋಡು ಐ ಜಾಸ್ತಿ ಪೋಯರ ಬಲ್ಲಿ ಯಾನು ರೆಡಿ ತುಂಬು ಒಂಜಿ ಕೇನಾಗ ನಮ್ಮ ಊರ್ದಾಯರನ ಸಂತೋಷ್ ಮರೆಗ್ದೇರು ನಮ್ಮ ಜಸ್ಟಿಸ್ ಆತನಾರು ಆರು ಪಂತೇರು ನಮ್ಮ ದುಡ್ಡು ಮನ್ಪುಲೆ ಮಲ್ಲಜ್ಜಿ ಅತ್ತನ ಕೋಟಿಗಟ್ಲೆ ಮನ್ಪುಲೆ ಮಲ್ಲಜ್ಜಿ ಆಂಡ ಕಾನೂನದ ಚೌಕಟ್ಟಿನ ಮನ್ಪುಲೆ ಬುಕ್ಕರಿನ ಕಿಸೆಕ್ ಕೈಪಾಡೊಡ್ಚಿ ಬುಕ್ಕರಿನ ಬಂಜಿಗೆ ಪೆಟ್ಟುಪಾಡೊಡ್ಚಿ ಅಂಚನೆ ನಮ್ಮ ದೇಶಡು ಅಂಚ ಕಾನೂನುಂಡು ರಾಜ್ಯಡು ಅಂಚ ಕಾನೂನುಂಡು ಅಂಚನೆ ಪ್ರಕೃತಿದ ಕಾನೂನುಂಡು ಅಂಚನೆ ದೇಬೆರ್ನ ಕಾನೂನು ಇನಿ ಆ ಪ್ರಕೃತಿದ ಕಾನೂನು ಮೀರಿದ ಪೋನಾಗ ಪ್ರಕೃತಿ ಐಕ್ ಪ್ರತಿಕ್ರಿಯೆ ಕೊಡ್ಪೇರೆ ಐಕ್ ಖಂಡಿತ ಶಿಕ್ಷೆ ತೆಕ್ಕೊಂಡು ಕೆಲವು ಸರ್ತಿ ನಮ್ಮ ದೇಶದ ಕಾನೂನು ಆವಡ್ ರಾಜ್ಯದ ಕಾನೂನು ಆವಡ್ ಎಡ್ಡೆ ವಕೀಲರ್ನ ಕ್ಲಿತ್ತಿನ ದಂಡ ನಂಕ್ ಜೈಲು ಪಿದೆ ಬರುವ ಶಿಕ್ಷೆ ಆವಂದೇ ಬರುವ ಆಂಡ ಈ ಪ್ರಕೃತಿ ಕಾನೂನು ಪಿದೆ ಬೇರೆ ಸಾಧ್ಯ ಇಜ್ಜಿ ಆ ಪ್ರಕೃತಿ ಕಾನೂನು ಮುಖ್ಯವಾಯಿನ ಮುಲ್ಪ ಅವೇ ಪನ್ಪೇರು ನಂಕ್ ಎತ್ ಕೋಟ ಕೊಡ್ತಾರ ಐದ್ ಪಿದೆ ಪೋಡ್ಚಿ ಪನ್ಪೇರು ಅಂಚನೆ ಒಂಜಿ ಉದಾಹರಣೆ ಕೊರ್ಪುನೆ ದಂಡ ಸಾಮಾನ್ಯವಾದ ಒಂಜಿ ರಸ್ತೆಡು ಒಂಜಿ ಗೋಣಿ ಅರಿ ದೀನ ದಂಡ ಪಕ್ಕಿಲು ಬರುವಾಗೆ ಪಕ್ಕಿಲು ಬತ್ತದ ಅಕ್ಲಿಗೆ ಎತ್ ಬೋಡ ತಿನ್ಪ ಜಾಸ್ತಿ ಆನಂದ ಅಕ್ಲ ಬಾಕಿ ಪಕ್ಕಿಲ ಲೆಪ್ಪ ಮಾತ ಪಕ್ಕಿಲ ಬತ್ತದ ಅಕ್ಲೆ ಬಂಜಿಂಜ ತಿಂದು ಪೋವೆರೆ ಅಕ್ಲೆ ಬ್ಯಾಗ್ ಪತ್ತೊಂದು ಪೋಪುಜೇರಿ ಅಂಚೆನೆ ನರಮನಿ ಪೋಂಡ ಆಯ್ ಬೊಡಿತನ ಅರ್ಧ ಕೆಜಿ 1 ಕೆಜಿ ಅರಿ ಪತಂ ಪೋಪುಜೆ ಆಯ್ ಪೂರ ಬ್ಯಾಗ್ನೆ ಬೇರೆ ಇಂದು ವ್ಯತ್ಯಾಸ ನರಮನೆಗ್ಲ ಪ್ರಾಣಿಗ್ಲ ನರಮಣಿ ನಂಕ್ ಈ ಜನ್ಮಗತ್ ನೆಕ್ಸ್ಟ್ 10 ಜನ್ಮಗ್ಲ ತೀರ ಮುಗಿಯಂದ ನಂಚಿನ ಮಲ್ತ ಪಾಡುವ ಐಟ್ ಮಲ್ತದ್ ನಂಕ್ ಬರ್ಪಿಂಚ ಪಾಪ ಐಟ್ ನಮ್ಮ ಕಷ್ಟ ಬತ್ತಂದೆ ಐಟ್ ಸುಖತಿ ಕೆರ ಸಾಧ್ಯಜಿ ಇಂದು ಒಂಜಿ ವಿಷಯ ನೆಟ್ ಪನ್ಪೆರು ಪಣ್ಣೆಂದಂಡ ನಮ್ಮ ಏಪಲ ನಮ್ಕ್ ಎದ್ ಕೊಡ್ತಿರ ದೇಬರು ಐಟೇ ಖುಷಿ ಕೊಡು ಐಟ್ ಪಿದೆ ಪೂರ್ಚಿ ಇಂದು ಒಂಜಿನೆ ಪಾಠ ಮತ್ತೊಂದು ನಮ್ಮ ಬುಕ್ಕ ಪೊಯ್ ಇಂದು ಈ ಪ್ರಕೃತಿದ ನಿಯಮನು ಪಾಲನೆ ಮನ್ಪೊಡಂದಾಂಡ ನಂಕ್ ಆ ಪ್ರಕೃತಿ ನಿಯಮಡು ವಿಶ್ವಾಸ ಕೊಡು ಆ ದೇಬೆರ್ನ ನಿಯಮಾವಡು ಪ್ರಕೃತಿ ನಿಯಮಾವಡು ಐಟ್ ವಿಶ್ವಾಸ ಇಜ್ಜಿಂದಾಂಡ ಅವು ಒಂದು ಪಾಲನೆ ಮನ್ಪೆರೆ ಕಷ್ಟ ಒಂಜಿ ಕತೆ ಪನ್ಪೆ ಒಂಜಿ ಗ್ರಾಮಡು ಒರಿ ಸಾಧು ಇದ್ದೇರೆ ಆ ಗ್ರಾಮದಕ್ಲು ಪೂರ ಒಟ್ಟಾದ ಈ ಸಾಧುನ್ ಲೆತ್ತದ ಒಂಜಿ ಪ್ರವಚನ ಮಲ್ಪವಡು ಪಂಡದ ಆಸೆ ಮಲ್ತೇರೆ ಮಾತೆಲ್ಲ ಮೀಟಿಂಗ್ ಮಲ್ತದ ಸಾಧುರ ಪೋದು ಕೇಂಡರ್ ಸಾಧು ಬಲೆ ಎಂಕ್ಲೆಗ್ ಒಂಜಿ ಪ್ರವಚನ ಮನ್ಪೊಡು ಸಾಧು ಪಂಡರ್ ಬರ್ಪ್ಯಾನ್ ಬತ್ತೇರು ಬತ್ತದ ಮಾತೆಲ್ಲ ಕುಲ್ದೇರು ಸಾಧು ಸುರುಕೆ ಕೇಂಡರ್ ನಿಕ್ಲೆಗ್ ಏರೆಗ್ ಮಾತ ದೇಬೆನ್ನ ಬಗ್ಗೆ ವಿಶ್ವಾಸ ಉಂಡು ಪನ್ಲೆ ಮಾತೆರ್ಲ ಗೀತಾ ಕ್ಲಾಸ್ ಬರ್ತನ ಸಾಧುನ ಕ್ಲಾಸ್ ಬರ್ತನಕ್ಲು ಮಾತೆರ್ಲ ಕೈದೆ ಇರ್ತಾರೆ ಎಂಕ್ಲ ಮಾತೆಲ್ಲ ವಿಶ್ವಾಸ ಉಂಡು ಸಾಧು ಪಂಡರ್ ನಿಕ್ಲೆಗ್ ಮಾತೆರ್ಲ ದೇಬೆನ್ನ ವಿಶ್ವಾಸ ಉಂಡು ಯಾನ್ ದಾದ ಪಾತೆರು ಯಾನ್ ಪೋಪೇನ್ ಎಲ್ಲ ಕೊಂದು ಪೋಯರು ಮತ್ತ ಪಿರ ಗ್ರಾಮದಕ್ಲು ಪಿರ ಒಟ್ಟಾಯರು ಪಿರ ಒಟ್ಟಾದ ನಾನು ಸತಿ ಲೆಪ್ಪುಗಾರೇನು ಈ ಸರ್ತಿ ನಮ್ಮ ಒಂಜಿ ಪ್ಲಾನ್ ಮನ್ಪುಗ ನಮ್ಮ ಅರ್ಧ ಜನ ಕೈದೇರ್ಪುಗ ಸೆಕೆಂಡ್ ಟೈಮ್ ಪಂಡರ್ ನಮ್ಮ ಏರ್ಲ ಕೈದೇರ್ಪುನ ಗುರ್ಚಿ ತುಕ ಆರ್ ಪಾತೆರಡನ್ ಅಂಚನೆ ಸಾಧುನ್ ಲೆತ್ತೇರು ಸಾಧು ಬತ್ತೇರು ಅವೇ ಪ್ರಶ್ನೆ ಕೇಂಡರು ನಿಕ್ಲೆ ಏರಿಗೆ ಮಾತ ವಿಶ್ವಾಸ ಉಂಡು ಈ ಸರ್ತಿ ಅಕ್ಲ ಮಾತೆಲ್ಲ ನಿಗಂಟ್ ಮಂತ ಪ್ರಕಾರ ಏರ್ಲ ಕೈದೇರ್ತಿಯರು ಅಪಗ ಸಾಧು ಪಂಡೇರು ನಿಕ್ಲಿಗೆ ಏರೆಲ್ಲ ಮಿತ್ತು ದೇಬೆರ್ನ ವಿಶ್ವಾಸ ಚಿಂದಾಂಡ ಯಾನ್ ನಿಕ್ಲ ದಾದೆ ಪಾತ್ರ ವಿಶ್ವಾಸ ಯಾನ್ ದಾದ ಪಾತ್ರ ಕುಲ್ಪೇರು ಇತ್ತೆ ಮೆಕ್ಲೆಗೆ ಊರ್ದಕ್ಲೆ ಪೂರ ಸಂಕಷ್ಟ ಅಕ್ಲೆ ಪೀರ ಒಟ್ಟಾದ ಇತ್ತೆ ಪ್ಲಾನ್ ಮಂತೇರು ನಮ್ಮ ಅರ್ಧವಾಸಿ ಜನ ಕೈದೇರ್ಪುಗ ಅರ್ಧವಾಸಿ ಜನ ಕೈದೇರ್ಪುನ ಬುರ್ಚಿ ಅಂಚಾಂಡ ಸಾಧು ಪಾತೆರ ತುಕ್ಕ ಪಂಡದ್ ಪೀರ ಸಾಧು ಲೆತ್ತೇರು ಸಾಧು ಲೆತ್ತದ ಅವೇ ಪಾತೆರ ಸಾಧು ಬತ್ತು ಕೇಳಿರು ನಿಕ್ಲೆ ಏರಿಗೆ ಮಾತ ದೇಬೆರ್ನ ಮಿತ್ತು ವಿಶ್ವಾಸ ಉಂಡು ಅವೇ ಅಕ್ಲೆ ನಿಗಂಟ್ ಮಂತಿ ಪ್ರಕಾರ ಅರ್ಧ ಜನ ಕೈದೇರ್ತೇರು 5 ಜನ ಮಂತ ನಿಕ್ಲೇರು ಇತ್ತೆ ಸಾಧು ಪಂಡೇರು ಏರ್ ಮತ್ತ ಕೈದೇರ್ತಾರ ಅಕ್ಲು ಏರ್ ಮತ್ತ ಕೈದೇರ್ಸಿರ ಅಕ್ಲಿಗ್ ಪನ್ಲೆ ಯಾನ್ ಪೊಪ್ಪೆನ್ ಯಾನ್ ಈ ಕತೆ ದಯ ಪನ್ಪೆ ಪಂಡ ನಂಕ್ ವಿಶ್ವಾಸ ದೇಬೆರ್ನ ಮಿತ್ತು ದೇಬೆರ್ನ ಸೃಷ್ಟಿ ಮಂತ್ರಂಚಿನ ಪ್ರಕೃತಿ ಮಿತ್ತು ವಿಶ್ವಾಸ ಪಡು ವಿಶ್ವಾಸ ಜಿಂದಾಂಡ ನಂಕ್ ಭಕ್ತಿ ಮಿತ್ತು ಪರ ಸಾಧ್ಯ ಇತ್ತೆ ಪನ್ಪೇರು ನಂಕ್ ಸಾಮಾನ್ಯವಾದ ಒರಿಯಾಗ ಅಮ್ಮೆ ಏರನ್ನು ಗೊತ್ತಾವಡಂದಾಂಡ ಅಪ್ಪೆಡಕೆ ನುಡಿಗೆ ಐ ಎನ್ನ ಅಮ್ಮೆ ಎಂಬಿಯನ ಅಂದಾದ್ ಪಂಡದ್ ಅಪ್ಪಪ್ಪ ಅಂದಾಂದ್ ಐ DNA ಟೆಸ್ಟ್ ಪುಪ್ಪುಜಿ ಅಪ್ಪೆನ ವಿಶ್ವಾಸ ಅಪ್ಪೆ ಪಂಡಿರಂದಾಂಡ ಅವೇ ಆರ್ ಪಪ್ಪ ಪಂಡದ್ ಅರ್ಥವಂತುಡೇರು ಅಂಚನೆ ನಂಕ್ ಅಪ್ಪೆ ನಮ್ಮ ಶಾಸ್ತ್ರ
ನಮ್ಮ ವೇದಡು ಎಂಚಿನ ಪಂತಂಡು ಅವು ನಂಕ್ ವಿಶ್ವಾಸ ಆ ವಿಶ್ವಾಸಡು ನಮ್ಮ ದುಂಬುಪೋಡು ಇಜಿನಂಡ ನಮ್ಮ ಜಾಸ್ತಿ ಐನೇ ಪ್ರಶ್ನೆ ಮಂತೊಂದು ಐನೇಂದು ಮಂತಂದ ನಮ್ಮ ಜೀವನ ಪರ್ಯಂತ ನಮ್ಮ ಇಟ್ಟೆ ಉಪ್ಪಡವು ನಂಗೆ ಸಾಧ್ಯಸಿ ಆ ವಿಶ್ವಾಸಡು ನಮ್ಮ ದುಂಬುಪೋಡು ನಂಕ್ ವಿಶ್ವಾಸ ಬೆತ್ತಲಪ್ಪುಂಡು ಇತ್ತ ಒಂಜಿ ಜೋಕ್ ಪಂಪುಂಡ ಬರಿ ಇಲ್ಲ ಅಮ್ಮೆ ದುರ್ಗಾದೇವಿನ ವಿಶ್ವಾಸ ಮದ್ದುಪ್ಪೆ ಆಯಲ ಪನ್ಪೆ ಹೇಮಾನ್ ಅಂಚನೆ ಮಗೆಲ ಆಯಲ ಪನ್ಪೆ ಹೇಮಾನ್ ಆಯನ ಹೇಮ ಬೇತೆ ಅದಪ್ಪುನು ಆಯನ ಹೇಮ ಆಯನ ಗರ್ಲ್ ಫ್ರೆಂಡ್ ಅದಪ್ಪೇರು ಅಂಚನೆ ನಮ್ಮ ವಿಶ್ವಾಸ ನಮ್ಮತ್ತೆ ಒಂಜಿ ಏರೋಪ್ಲೇನ್ ಕುಲ್ವಾ ಒಂಜಿ ಊರು ಪೋನಗ ನಂಕ್ ಆ ಪೈಲಟ್ ನ ಮಿತ್ ಪೂರ ವಿಶ್ವಾಸ ಪುನು ಆ ಪೈಲಟ್ ನಮನ್ ಸರಿ ಸಾದಿ ಕುಣಪ್ಪೆ ಅತ್ತನ ಕುಣಪ್ಪಲ್ ಆ ವಿಶ್ವಾಸ ಪುನು ದಯಪಂಡ ಆ ಒಂಜಿ ಏರೋಪ್ಲೇನ್ ದ ಕಂಪನಿ ಆವಡ್ ಅಕ್ಲೆಗ್ ಸರಿಯಾದ ಟ್ರೈನಿಂಗ್ ಕೊಡ್ದುಪ್ಪೇರು ಸರ್ಟಿಫಿಕೇಟ್ ಕೊಡ್ದುಪ್ಪೇರು ಪನ್ಪುನ ಒಂಜಿ ವಿಶ್ವಾಸ ಅಂಚನೆ ನಮ್ಮ ಜೀವನಲ್ಲ ಒಂಜಿ ದೇಬೇರ್ನ ಮಿತ್ ಅಥವಾ ದೇಬೇರ್ ಸೃಷ್ಟಿ ಮಂತನ ಪ್ರಕೃತಿ ಮಿತ್ ವಿಶ್ವಾಸ ಕೊಡು ನೆಟ್ ಪಣ್ಣಾಗ ಒಂಜಿ ಕಥೆ ನೆನಪಾಪುನು ಒಂದ್ ಸರ್ತಿ ಒಂಜಿ ಏರೋಪ್ಲೇನ್ ಇಂಚನೆ ಪೋನಾಗ ಅಲ್ಪ ಟ್ರಬುಲೆನ್ಸ್ ಶುರುವಾಪುನಿಗೆ ಒಂದು ಮೋಡದ ಮಿತ್ತ ಪೋದು ಫ್ಲೈಟ್ ಮಿತ್ತ ತಿಟ್ಟು ಪೋಯರ ಶುರುವಾಪುನು ಅಪಗ ಫ್ಲೈಟ್ ಇಡ್ತನಕ್ಲು ಪೂರ ಬೊಬ್ಬೆ ಪಾಡುವೇರು ಗಲಾಟೆ ಮಾಡ್ಬೇರು ಪೋಡಿದು ಆಂಡ ಒಂದ್ ಸೈಡ್ ಕುಲ್ನ ಬಾಲೆ 5 ವರ್ಷದ ಬಾಲೆ ಮನೀಪನೆ ಕುಲ್ಲೊಂದು ಗೊಬ್ಬೊಂದುಲ್ಲ ಅಲ್ಲಿಗೆ ನೇನು ಮಾತಾಡ್ತುದು ಆಶ್ಚರ್ಯ ಆಪುಂಡು ಒಂದು ಪೂರ ಒಂತೆ ಟ್ರಬುಲೆನ್ಸ್ ಕಮ್ಮಿ ಆದ್ ಫ್ಲೈಟ್ ಆರಾಮಡೆ ಪೆದರ್ನದಕ್ಕೆ ಒರಿಪೋದಕ್ಕೇನ್ವೆ ಬಾಲೆ ಎಂಕ್ಲ ಪೂರ ಪೊಡಿದ್ದು ನಂತೊಂತ ಈ ದಾನಿ ಮನ್ಪನೆ ಕುಲ್ದ ನಿಕ್ಕದಾನೆ ಆತ ಖುಷಿಟ್ಟು ಗೊಬ್ಬೊಂದುಲ್ಲ ಅಂದ್ ಅಪ್ಪಗ ಬಾಲೆ ಪನ್ಪಲ್ ಈ ಏರೋಪ್ಲೇನ್ ದ ಪೈಲಟ್ ಎನ್ನ ಪೊಪ್ಪ ಎಂಕ್ ವಿಶ್ವಾಸ ಉಂಡು ಎನ್ನ ಪೊಪ್ಪ ಇನ್ನ ಇಲ್ಲ ಎತ್ತವೇರು ಪಂಡದು ಆ ವಿಶ್ವಾಸ ಉಂಟು ಅಂಚನೆ ನಮ್ಮ ಪೂರ ಜಗತ್ತದ ಪಿತೆ ಆಯ್ನ ಕೃಷ್ಣನ ಮಿತ್ತು ನಂಕ್ ವಿಶ್ವಾಸ ಬೋಡು ಕೃಷ್ಣೆ ನಂಗ್ ಕರಿಯಾಯನ ದಾರಿ ತೋಜಬೇರು ಕರಿಯಾಯನ ಡೆಸ್ಟಿನೇಷನ್ ನಂಗೆ ಕೊರ್ಪೇರು ಮನ್ಪುನ ವಿಶ್ವಾಸ ಬೋಡು ಆ ವಿಶ್ವಾಸ ಇತ್ತನೇ ನಂಕ್ ದೇತಂಪುವಲಿ ಭಕ್ತಿಡ್ ಶ್ರದ್ಧೆ ಪನ್ಪುನವು ಶ್ರದ್ಧಾ ಫಸ್ಟ್ ವಿಶ್ವಾಸ ಪನ್ಪುನವು ಬರುಡು ಅಂಚನೆ ನಮ್ಮ ಶಾಸ್ತ್ರಡು ಹಲವಾರು ವಿಷಯ ಬರ್ಪುನು ಒಂಜಿ ನಮ್ಮ ಪೆತ್ತದ ಅಂಬಿ ಸಾಮಾನ್ಯವಾದ ಅಂಬಿ ಪಂಡ ಪಿ ನಮ್ಮ ಪಿ ಪತ್ತನ ದಂಡ ಅಶುದ್ಧ ಮೀಯೊಡಿಗೆ ಆಂಡ ಅವೇ ಪೆತ್ತದ ಅಂಬಿನ ನಮ್ಮ ದೇವರನ ದೇವಸ್ಥಾನ ಕ್ಲೀನ್ ಮನ್ಪೆಲ್ಲ ಉಪಯೋಗ ಮನ್ಪು ಸೊ ವ್ಯತ್ಯಾಸ ಪಂಡ ಅವು ಶಾಸ್ತ್ರ ಪಂಡಿ ಪ್ರಕಾರ ಆಯ್ಕ್ ಆತ್ ಪ್ಯೂರಿಟಿ ಉಂಡು ಶುದ್ಧತ್ವ ಉಂಡು ಅವೇ ಇತ್ತೆ ಕೆಲವು ವಿಜ್ಞಾನಿಗಳು ಐನ್ ಪ್ರೂವ್ಲ ಮಂತೇರು ಅಂಬಿಗ್ ಎತ್ತೋ ಸೈಂಟಿಫಿಕ್ ಆದ ಮೆಡಿಸಿನಲ್ ವ್ಯಾಲ್ಯೂಸ್ ಉಂಡು ಐಕ್ ಆಂಟಿಬಯೋಟಿಕ್ ಆಂಟಿಸೆಪ್ಟಿಕ್ ವ್ಯಾಲ್ಯೂಸ್ ಉಂಡು ಅವು ಅಕ್ಲು ಏನ್ ಪ್ರೂವ್ ಮಂತೋಜ ಆಂಡ ನಮ್ಮ ಶಾಸ್ತ್ರಡು ಹಲವಾರು ವರ್ಷ ಉದುಂಪಂತೇರು ಐಕ್ ಇತ್ತೆ ವಿಜ್ಞಾನಿಗಳು ಪ್ರೂವ್ ಮನ್ಪನ ಅಗತ್ಯ ಹೆಚ್ಚಿ ನಂಕ್ ಶಾಸ್ತ್ರಡು ಪಂಡಿಂಚಿನಂದು ಅಂಚನೆ ಶಂಕ ತುಯನಂಡ ಒಂಜಿ ಡೆಡ್ ಬಾಡಿ ಅವು ಪುನಃ ಆಂಡ ಐನ್ ದೇವರಿಗ್ ಉರಿಪೆರು ಮನ್ಪುವ ದಯಪಂಡ ಶಾಸ್ತ್ರಡು ಅಂಚ ಪಂತೇರು ನಮ್ಮ ಶಾಸ್ತ್ರ ಎಂಚ ಉಂಡು ಐತ ಮಿತ್ ನಂಕ್ ವಿಶ್ವಾಸ ಬೋಡು ಅಂಚನೆ ಪನ್ನಗ ಒಂಜಿ ಕಥೆ ನೆನಪಾಪುಂಡು ಒಂಜಿ ಊರುಡು ಒಂಜಿ ದೇವಸ್ಥಾನದ ಅರ್ಚಕರಿರ್ತಾರೆ 6 ದಿನಲ ದೇವರಿಗೆ ಪೂಜೆ ಮನ್ಪೆರೆ ಅರೆಗೆ ಪೇರ್ 19 ಒಂಜಿ ಪೊಣ್ಣು ಆಲ್ ತುದೆತ್ತ ಅಪ್ಪೆದ ಮೀಟಿರ್ದು ಬತ್ತದ ದಿನಲ ಈ ಅರ್ಚಕರಿಗೆ ಒಂದು ಪೂಜೆಗೆ ಪೇರ್ ಕೊರಂತಾರೆ ಒಂದ್ ಸರ್ತಿ ಆಲ್ ಬನ್ನಗ ಲೇಟ್ ಆಂಡ್ ಅಂಚ ಅರ್ಚಕರು ಕೇಂದ್ರ ದಾದ ಮಗ ಇನಿ ಲೇಟ್ ಮಂತ ಅಪ್ಪಗ ಆಲ್ ಪಂಡಲ್ ಯಾನ್ ನೆಟ್ ಬೋಟ್ ಬನ್ನಗ ಆ ಬೋಟ್ ದ ಲೇಟ್ ಮಂತೆ ಬೋಟ್ ಬನ್ನಗ ಲೇಟ್ ಮಂತೆ ಅಪ್ಪಗ ಅರ್ಚಕರು ಪಂಡರ್ ಏ ನಿಕ್ ದಾದ ಆತುಲ ವಿಶ್ವಾಸ ಬೋಟ್ ದ ಜನ ನಿಕ್ ನಡ್ತ ಬರ್ರೆ ಅಂಚನೆ ಆಲ್ ಪೋಪಲ್ ಮನದನಿ ಜಿಂಜ ಬೇಗ ಬತ್ತಲ್ ಅಪ್ಪಗ ಅರ್ಚಕರು ಕೇಂದ್ರ ಮಗ ಇನಿ ದಾನೆ ಬೇಗ ಬತ್ತ ಅಪ್ಪಗ ಪಂಪೆರೆ ಬೋಟ್ ದ ಇಜ್ಜಂಡ್ ಓಕೆ ಎಂಚ ಬತ್ತಾಯಿ ಯಾನ್ ತುದೆತ್ತ ಮಿತ್ ನೀರು ನಡತೊಂದು ಬತ್ತೆ ಆ ಬೊಲ್ಲ ಬತ್ತೆ ಅಂಚಿನ ತುದೆಟ್ ನಡತೊಂದು ಬತ್ತೆ ಆಯ್ಕೆ ಅಚ್ಚರಿ ಬೇರೆಗೆ ಪೂಜಾರಿಗೆ ಶಾಕ್ ಆಂಡ ಅಲ್ಲಿ ನಡ್ತೊಂದು ಬತ್ತಲ್ಲ ದಯಪಂಡ ಅಲ್ಲಿಗೆ ವಿಶ್ವಾಸ ಇತ್ತಂಡು ಈ ಭಟ್ರು ಪಂಡಿಂಚಿನ ವಿಚಾರ ಪಂಡ ದೇವರ ಮಿತ್ ವಿಶ್ವಾಸ ಇತ್ತಂಡ ನೀರ್ದ ಮಿತ್ತಲು ನಡತೊಂದು ಬರುಲಿ ಅಲ್ಲಿ ಆ ವಿಶ್ವಾಸಡು ಬತ್ತಲು ಅಲ್ಲಿ ನಡ್ತದೆ ನೀರ್ದ ಮಿತ್ತ ಪೋಯ್ದಲ್ಲ ಇದು ನಮ್ಮ ಜೀವನ ಮನ್ಪಿನ ವಿಶ್ವಾಸ ಪಂಡ ಅಂಚ ನಮ್ಮ ವಿಶ್ವಾಸ ಎಂಚ ಉಂಡು ಐಕ್ ತಕ್ಕ ದೇವರ ನಡಪಾದ ಕೊಪ್ಪೇರು ಅಂಚನೆ ಭಗವದ್ಗೀತೆ ಕೃಷ್ಣ ದೇವರ ಪನ್ಪೇರು 4ನೇ ಅಧ್ಯಾಯ 7ನೇ ಶ್ಲೋಕ ಪನ್ಪೇರು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಾಂ ಅಧರ್ಮಸ್ಯ ತದಾತ್ಮನಾಂ ಸೃಜಾಮ್ಯಹಂ ಯಾನ್ ಏಪ ಬರ್ಪೆ ಏಪ ಅಧರ್ಮ ನಮ್ಮ ಧರ್ಮ ಕಮ್ಮಿ ಆಪುಂಡು ಅಧರ್ಮ ಜಾಸ್ತಿ ಆಪುಂಡು ಅಪ್ಪಗ ಬರ್ಪೆ
ದಾಯ ಬರ್ಪೆ ಈ ಧರ್ಮನು ಪುರ ಪುನರ್ಸ್ಥಾಪನೆ ಮನ್ಪೆ ಬರ್ಪೆ. ಸೊ ಐಕ್ ನಮ್ಮ ಶಾಸ್ತ್ರ ಪಡಿ ಪ್ರಕಾರ ನಮ್ಮ ಜೀವನಡು ಧರ್ಮ ಜಾಸ್ತಿ ಅವಡಿಗೆ ನಮ್ಮ ಈ ಕೃಷ್ಣ ದೇವನ ಅವತಾರ ಆಪ್ನೆ ತುಂಬು ಅಪ್ಪೆ ಭೂಮಿ ದೇವಿ ಕೊಂಜಿ ಪೆತ್ತದ ರೂಪ ತಾಳ್ದು ಬ್ರಹ್ಮದೇವ ನಡೆಪೋಪೆರು. ಬ್ರಹ್ಮದೇವ ನಡೆಪೋದು ಮುಲ್ತೊಂದು ಪಂಪೆರಿಗೆ ಬ್ರಹ್ಮದೇವರೇ ಎಂಕ್ ತಡೆವರೆ ನಾಪುಜಿ ಎನ್ನ ಭೂಮಿದ ಮೇಲ್ಡ್ ಈತ್ ರಾಕ್ಷಸರು ಬೈದರು ಅಕ್ಲ ದಿನ್ನೊಂದು ತಡೆಯರ ಆಪುಜಿ ನೆಕ್ ಆಚಾರ್ಯ ಪಂಪೆರು ಅಕ್ಲನ ದೇಹದ ದಿನ ಹತ್ತು ಭೂಮಿ ಹೊತ್ತೆಗೆ ಆತನೆ ಅಕ್ಲನ ಹೃದಯ ರಾಕ್ಷಸ ಭಾವನೆ ದಿನ ಆತನೆ ಅಂಚನೆ ಆ ರಾಕ್ಷಸ ಭಾವನೆ ದಿನ ಏನಿರ್ದಾದ ಎಂಕ್ ತಡೆಯರ ಆಪುಜಿ ಐಕ್ ಬಡಾದ ಬುಕ್ಕ ಬ್ರಹ್ಮದೇವರು ಕೃಷ್ಣ ನಡೆಪೋಪೆರು. ಕೃಷ್ಣ ಅವತಾರ ಆದ್ ಪೂರ ಈ ರಾಕ್ಷಸನ ಕೇರ್ಪುನ ಅಂಚಿನು ಯಾನ್ ಈ ಕಥೆದ ಪಂಪೆಂಡ ನಮ್ಮ ದೇಹದ ದಿನ ಭೂಮಿ ಮಾತೆಗ ದಿನ ಆಪುಜಿಗೆ ಒಂಜಿ ಅಪ್ಪೆಗ್ ಒಂಜಿ ಬಾಲೆ ಎಂಚ ದಿನ ಆಪುಜ ಅಂಚನೆ ಭೂಮಿ ಮಾತೆಗೆ ನಮ್ಮ ದೇಹ ದಿನ ಆಪುಜಿ ಅಂಡ ಅವೇ ಅಪ್ಪೆಗ್ ಮಗೆ ಹಾಲಾಯಂದ ಅಂಡ ಮಗೆ ಕೆಟ್ಟ ಸಾದಿಗೆ ಪೋಯಂದ ಅವ ಅಪ್ಪೆಗೆ ಆ ಮಗೇನೆ ದಿನ ಅಪ್ಪೆಗೆ ಅಂಚನೆ ನಮ್ಮ ಭೂಮಿ ಮಾತೆಗೆ ನಮ್ಮ ದಿನ ಎರಬಲ್ಲಿ ಭೂಮಿ ಮಾತೆ ಮಂತನ ದೇವನ ಪ್ರಕೃತಿಗೆ ನಮ್ಮ ದಿನ ಎರಬಲ್ಲಿ ನಮ್ಮ ಹೃದಯನ ಶುದ್ಧಾಂಡ ಭೂಮಿ ಮಾತೆಗೆ ಅವೇ ಒಂಜಿ ಪ್ರೀತಿ. ಅಂಚನೆ ಕೊಂಜಿ ಕತೆ ಪ್ರಹ್ಲಾದ್ ಮಹಾರಾಜನ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು. ಪ್ರಹ್ಲಾದನ ಎಲ್ಲಿಯ ಬಾಲೆ ಅವೇ ಅಮ್ಮೆ ಹಿರಣ್ಯಕಶಿಪು ಮಲ್ಲ ರಾಕ್ಷಸಿ ಆಗ ಯಾನೇ ರಾಜ ಅವರು ಏನನೇ ಮಾತೆಲ್ಲ ಭಕ್ತಿ ಮನ್ ಕೊಡು ಪನ್ಪುನ ಅಂಜಿಟ್ಟು ಬ್ರಹ್ಮನ ವರ ಕೆಂದುಪ್ಪೆರು. ಬ್ರಹ್ಮನ ವರ ತಿಕ್ಕೊಂಡು ಯಾನ ನೀರ್ಡ್ ಕೆರ್ರೆ ಬೆಲ್ಲಿ ಆಕಾಶದ ಕೆರ್ರೆ ಬೆಲ್ಲಿ ಸೂಟುಡ್ ಕೆರ್ರೆ ಬೆಲ್ಲಿ ಒಕ್ಕ ನೆಟ್ ಒಂದು ಆಯುಧದ ಕೆರ್ರೆ ಬೆಲ್ಲಿ ಪ್ರಾಣಿ ಕೆರ್ರೆ ಬೆಲ್ಲಿ ಮನುಷ್ಯ ಕೆರ್ರೆ ಬೆಲ್ಲಿ ಒಂದು ಪೂರ ಮಂತದಲ್ಲ ಆ ಕೆರೆಗೆ ಪ್ರಹ್ಲಾದನ ಕೆನ್ನಾಗ ಪ್ರಹ್ಲಾದ್ ಪನ್ಪೇರು ದೇವ್ ವಿಷ್ಣುನ ಭಕ್ತಿ ಮನ್ ಕೊಡುದು ಅವು ಪನ್ನಾಗ ಆ ಕೋಪ ಬರ್ಕೊಂಡು ಕೋಪ ಬತ್ತದ ಪ್ರಹ್ಲಾದನ ಕೆರಡು ಪನ್ನದ ಪ್ರಯತ್ನ ಮನ್ಪೆ ಹಲವಾರು ವಿಷಯದ ಪ್ರಯತ್ನ ಮನ್ಪೆ ಆಯ್ನ ತೂಕು ಪಾಡ್ವೆ ಆಗ ವಿಷ ಕೊರ್ಪೆ ನೆಟ್ ಪರ್ವತ ತಿದ್ದಕ್ವೆ ಬುಕ್ಕ ಉಚ್ಚಿದ ವಿಷತ್ತ ಉಚ್ಚಿದೊಟ್ಟಿಗೆ ಪಾಡ್ವೇರೆ ಆನೆದ ಕಾರ್ದಾಡಿಕೆ ಪಾಡ್ವೇರೆ ಇಂಚಿನ ಪೂರ ಮಲ್ತನಲ್ಲ ಆಯ್ನ ಕೇರೆ ಆಪುಜಿ ಅಪಗ ಆ ಕೇರಿಗೆ ಕೇನ್ವೆ ಏ ಪ್ರಹ್ಲಾದ ನಿಕ್ ಒಲ್ಪದ ಶಕ್ತಿ ಬತ್ತ ನಿಂತಂದು ಅಪಗ ಪ್ರಹ್ಲಾದ್ ಪನ್ಪೆ ಇರೆಗ್ ಒಲ್ಪದ ಬತ್ತದ ಎಂಕ್ ಅಲ್ಪಡೆ ಬೈತದೆ ಇರೆಗ್ಲ ಶಕ್ತಿ ಕೊಡ್ತಾನೆ ವಿಷ್ಣು ಎಂಕಲ ಅವೇ ಬೈತಾನೆ ಅಂಚನೆ ಮುಕ್ಕ ಆ ಕೆರೆಗೆ ನಿನ್ನ ವಿಷ್ಣು ಒಲ್ಲೆ ಕೆನ್ನಗ ಈ ಕಂಬಡ್ ಉಲ್ಲೆನ ಕೆನ್ನಗ ಎಸ್ ಕಂಬಡ್ ಉಲ್ಲೆ ಮನ್ಪೆ ಅಪ್ಪಗ ಆ ಕಂಬ ಪುಡಿ ಅನಗ ಅಲ್ಪಟ್ ನರಸಿಂಹದೇವರು ಬರ್ಪೇರು. ನರಸಿಂಹದೇವರು ಬತ್ತದ ಈ ಹಿರಣ್ಯಕಶಿಪುನು ಕೇರ್ಪೇರು. ಅಂಚನೆ ನಮ್ಮ ಜೀವನಡ್ಲ ಏಪ ಈ ಹಿರಣ್ಯಕಶಿಪು ಪಂಡ ಒಂಜಿ ಸೆನ್ಸ್ ಎಂಜಾಯ್ಮೆಂಟ್ ಅತನ ಇಂದ್ರ ತೃಪ್ತಿ ಆ ಏಪ ಇಂದ್ರ ತೃಪ್ತಿ ಉಂಡ ಅಪಗ ನರಸಿಂಹ ಅದ ಅತನ ಬೇತೆ ಬೇತೆ ಅವತಾರ ಅದ ಬತ್ತದ ನಮ್ಮ ನನ್ನ ಶುದ್ಧ ಮನ್ಪೇರು. ಅಂಚನೆ ಕೃಷ್ಣದೇವರು ಭಗವದ್ಗೀತೆಡು ಹಲವಾರು ವಿಷಯ ಪನ್ಪೇರು. ಭಕ್ತಿ ಯೋಗ ಎಂಚ ಮನ್ಪುಡು ಯೋಗಿನಾಮಪಿ ಸರ್ವೇಶ ಮದ್ಗತೇಂದ್ರ ಆತ್ಮನಃ ಶ್ರದ್ಧವಾನ್ ಭಜತೆ ಯೋಮ ಸಾಮೇ ಯುಕ್ತತಮೋ ಮತಃ. ಕೃಷ್ಣದೇವರು ಪನ್ಪೇರು ಮಾತೆಲ್ಲ ಯೋಗಿ ಅವರು ಮಾತೆಲ್ಲ ಯೋಗಿನಾಮ ಸರ್ವೇಶು ಮಾತೆಲ್ಲ ಯೋಗಿ ಅವರು ಆಂಡ ಯೋಗಿ ಎಂಚಿನ ಸನ್ಯಾಸತ್ ಕಾಡು ಪೋಡಂದತ್ತು ಯೋಗಿ ಅಂಡ ಹೃದಯಡು ಯೋಗಿ ಅವರು ನಿಕ್ಲು ಹೃದಯ ಶುದ್ಧ ಅವರು ಹೃದಯ ಶುದ್ಧ ಆದ ನಿಕ್ ಯೋಗ ಪಂಡ ನಿಜವಾದ ಯೋಗ ಪಂಡದಂಡ ನಮ್ಮ ಆತ್ಮನು ಪರಮಾತ್ಮನು ಸಂಪರ್ಕ ಮನ್ಪುನ ಅವು ಯೋಗ ಆ ಕನೆಕ್ಷನ್ಗೆ ಯೋಗ ಪಂಪೇರು. ಆ ಮಾತೆಲ್ಲ ಯೋಗಿ ಆಲೆ ಯೋಗಿ ಆದ ನಿಕ್ಲು ಜೀವನನು ಶುದ್ಧ ಮನ್ಪುಲೇನ್ ಅಂಚ ಮಂತನ ಮಾತ್ರ ನಿಕ್ ನಮ್ಮ ಜೀವನ ಶುದ್ಧ ಸಾಧ್ಯ ಉಂಟು. ಶ್ರದ್ಧವಾನ್ ಭಜತೆ ಮಾ ನಮ್ಮ ಶ್ರದ್ಧಡು ದೇವರನ್ನ ಪೂಜೆ ಮನ್ಪುಲೆ ಅಂಚಾಂಡ ನಿಕ್ಲೆ ಖಂಡಿತ ಪಿರ ಎನ್ನಡೆ ಬರ್ಪರೆ ಪನ್ಪುನ ಒಂಜಿ ನಮ್ಮ ಯೋಗಿ ಅವಳಂದ ಸನ್ಯಾಸದ ಕೊಡೊಂದತ್ತು ನಮ್ಮ ಮಾತೆಲ್ಲ ಗೃಹಸ್ಥ ಮಾತೆಲ್ಲ ಅಕ್ಲನ ಜೀವನ ಮನ್ಪೊಡು ಅಂಚನೆ ನಮ್ಮ ಜೀವನ ಮಂತ್ರ ಪೋನಾಗ ನಂಕ್ ಇಂದ್ರ ತೃಪ್ತಿದ ಬಗ್ಗೆ ಬಾರಿ ಒಂದೇ ಕೇರ್ಫುಲ್ ಆದ ಪುಡು. ಯಾನ್ 7 ಗಂಟೆಗೆ ಉಂತಾವೋದು ಒಂಜಿ ಸಿಗ್ನಲ್ ಕೊರ್ಲೆ ಇಂಕ್ ಇಡೆಟ್ ಬ್ರೇಕ್ ಬೋಡುತ್ತಂಡ 7 ಪನ್ಲೆ ಒಂಜಿ ಸೊ ದಟ್ ಅಕಾರ್ಡಿಂಗ್ಲಿ 5 minutes 5 minutes ಓಕೆ ಸರಿ. ಸೊ ಅಂಚನೆ ನಮ್ಮ ಮಹಾಭಾರತಡು ಕತೆ ಬರ್ಪುಡು ಅರ್ಜುನ ಇಂದ್ರಲೋಕ ಹೋಗ್ತಾರೆ. ಇಂದ್ರಲೋಕ ಹೋದ ಅಲ್ಪ ಮಲ್ಲ ಮಲ್ಲ ಅಪ್ಸರ ನಕಲ್ನ ಡ್ಯಾನ್ಸ್ ಉಪ್ಪುಂಡು ಒಂದು ಉಪ್ಪುಂಡು ಆಂಡ ಅರ್ಜುನ ವೈಕ್ಲ ಆಕರ್ಷಣೆ ಆಪುಜಿ ಆನ ಕೆಲಸ ಮಂತೊಂದು ಪಿರ ಬರ್ಪೆ ಅವೇ ಬುಕ್ಕೊಂಜಿ ಕತೆ ಪನ್ಪೇರು ವಿಶ್ವಾಮಿತ್ರ 10,000 ವರ್ಷ ಅರ್ನ ಜಪ ತಪ ಮಲ್ಪೇರು ಆಂಡ ವರ ಮೇನಕನ
ಕಾರುಂಗಿಲದ ಶಬ್ದ ಕೆಣ್ಣಗ ಆರ್ನ ತಪ ಉಂತುಂಡು ಮೇನಕನೊಟ್ಟಿಗೆ ಪೋಪೆರು ಆರ್ನ ಪೂರ ತಪತ ಫಲ ಪೋಪುಂಡು ಇದು ದಾಯ ಪಂಪೆ ಪಂಡ ನಮ್ಮ ಏಪಲ ಮನಸ್ಸಿನ ದೇವರನ ಮಿತ್ತದಿದು ಐಟ್ ದೃಢವಾದಿತ್ತಿನ ನಂಡ ನಂಕ್ ಪ್ರಕೃತಿ ನಿಯಮನು ಫಾಲೋ ಮನ್ಪೊಲಿ ಇಜಿಂದಾಂಡ ನಮ್ಮ ಮನಸ್ಸು ಏಪ ಸರಿಜ್ಜ ಅಪಗ ನ್ಯಾಚುರಲ್ ಆದ ಸಾಮಾನ್ಯವಾದಲ್ಲ ನಮ್ಮ ಪ್ರಕೃತಿಗೆ ಎಗೇನ್ಸ್ಟ್ ಆದ ಪೋಪ ಏಪ ನಮ್ಮ ದೇವರ ಸೃಷ್ಟಿ ಮಂತ್ರಂಚಿನ ಪ್ರಕೃತಿಗೆ ವಿರುದ್ಧವಾದ ಪೋಯಂದಂಡ ಪ್ರಕೃತಿಯೇ ಐಕ್ ರಿಯಾಕ್ಷನ್ ಕೊರ್ಪೇರು ಐಕ್ ಬೊಡತನ ನಮ್ಮ ಇನಿ ಸಮಾಜ ದಂಡ ನಾವು ಒವ್ವೇ ಕಷ್ಟ ಬರ್ಪನ ಆವಡು ಈ ಸುನಾಮಿ ಆವಡು ಬಿರುಗಾಲಿ ಆವಡು ಅತ್ತನ ಬರ್ಪಿಂಚಿನ ಸಾಮಾನ್ಯ ಸೀಕ್ ಆವಡು ಅವು ನಮ್ಮ ಭೂಮಿ ಮಾತೆ ಕೊರ್ಪಿಂಚಿನ ಪ್ರತಿಕ್ರಿಯೆ ಆ ಭೂಕಂಪನೆ ಆವಡು ಹೆಂಚಿನ ಆವಡು ದಾಪಂಡ ನಮ್ಮ ಇತ್ತಿನ ನರಮನ್ಯನ ರಾಕ್ಷಸ ಭಾವನೆ ಜಾಸ್ತಿ ಅನಾಗ ಭೂಮಿ ಮಾತೆ ನ್ಯಾಚುರಲಿ ಐಕ್ ರೆಸ್ಪಾನ್ಸ್ ಮಂತ್ವೇರು ಐಕ್ ಬಡದು ನಮ್ಮ ಮಾತೆರ್ಲ ನಮ್ಮ ಮನಸ್ಸಿನ ಶುದ್ಧ ಮನ್ಪೊಡು ನಮ್ಮ ಮಾತೆರ್ಲ ಮನಸ್ಸು ಶುದ್ಧ ಅನಗ ನಮ್ಮ ಐತ ಭೂಮಿ ಮಾತೆಗೆ ಒಂಜಿ ಎಡ್ಡೆ ಭಕ್ತರಾದಪ್ಪಡು ಒಂಜಿ ಅಪ್ಪೆಗೆ ಮಗೆ ಎಡ್ಡಾಂಡ ಎತ್ ಖುಷಿ ಅಪ್ಪನಿಗೆ ಅಂಚನೆ ಭೂಮಿ ಮಾತೆಗೆ ನಮ್ಮ ಮಾತೆರ್ಲ ಎಡ್ಡಾಂಡ ಅರೆಗಿರ ಖುಷಿ ಅಪ್ಪಡು ಅಂಚ ಪನ್ನಾಗ ಒಂಜಿ ಕತೆ ಪಂಡದು ಯಾನು ಇರ್ಕ್ಲೆ ಬ್ರೇಕ್ ಕೊರ್ಪೆ ಒಂದ್ ಸರ್ತಿ ಒಂಜಿ ಗ್ರಾಮಡು ಆ ಊರದ ರಾಜೆ ರಾಜಲ ಮಂತ್ರಿಲ ಪೋನಾಗ ಒರ್ತಿ ಅಜ್ಜಿ ಮಾರ್ಗದ ಬರೆಟ್ಟು ಉಂತೊಂತೆರಿಗೆ ಐನ ಉಂತುನ ತೂದು ರಾಜೆ ಕುದುರೆ ಉಂತಾದ ಜತ್ತದ ಅಜ್ಜಿಲ ಕೇನ್ವೇರು ಅಜ್ಜಿ ದಾದ ಪೆಯ್ಯರು ದಾದ ಮುಲ್ದ ಕುಲ್ದಾರು ಇರಿಗೆ ದಾದ ಪೊಡ್ತನ ದಾದ ಕಷ್ಟ ಉಂಡೆ ಅಪ್ಪಗ ಅಜ್ಜಿ ಪನ್ಪೇರು ದಾಲಜ್ಜಿ ಮಗ ಯಾನು ಸಂತೋಷ ಉಳ್ಳೆ ಇಂಕ ದಾಲ ಕಷ್ಟ ಅಜ್ಜಿ ಯಾನು ನರ್ತೊಂದು ಪೋನತ್ತೆ ಮತ್ತೆ ಆಯಾಸ ಅಂಡ್ ಕುಲ್ದೆ ಅಜ್ಜಿ ಅಜ್ಜಿ ಕೇನ್ಲೆ ಇರಿಗೆ ದಾದ ಪೊಡು ಕೇನ್ಲೆ ಕೊರ್ಪೆ ಅಜ್ಜಿ ಪನ್ಪೇರು ಇಂಕ ದಾಲ ಬೊಚ್ಚಿ ಮಗ ಯಾನ್ ಸಂತೋಷ ಉಳ್ಳೆ ಬುಕ್ಕಲ ರಾಜ ಪನ್ಪೇರು ಕೇನ್ಲೆ ಅಜ್ಜಿ ಇರಿ ದಾದ ಪೊಡು ಕೇನ್ಲೆ ಅಪ್ಪಗ ಅಜ್ಜಿ ಪನ್ಪೇರು ನಿಕ್ ಆತೆ ಕೊಡೊಂದು ಆಸೆ ಎತ್ತಿನ ನಂಡ ಎನ್ನ ಒಂಜಿ ಆಶೆ ಈ ವರ್ಷಡ್ ಒಂಜಿ ದಿನ ಎನ್ನ ಇಲ್ಲಾಗ ಮನಸ್ಸು ಬರುಡಿ ಬುಕ್ಕದಾಲ ಬೊಚ್ಚೆ ಅಂಕನ್ ಆತ್ಕೆನ ರಾಜ ಪನ್ಪೇರು ಅಂದಮ್ಮ ಯಾನ್ ಖಂಡಿತ ಬರ್ಪೇನ್ ನೇನ್ ಕೇಂದಾನಾಗ ಮಂತ್ರಿ ನಕ್ಲೆಗೆ ಪೂರ ಅಂಗ ಹಾಕೊಂಡು ಮಂತ್ರಿ ನಕ್ಲ ಅಜ್ಜಿನ ಕೇಂದ್ರ ಏಪ ಬರುಡು ಅಜ್ಜಿ ಏಪ ಬರುಡು ರಾಜ ಇಲ್ಲಾಗ ಅವು ಯಾನು ಒಂಜಿ ದಿನ ಒಕ್ಕುದುಂ ಪನ್ಪೆ ಇತ್ತೆ ಪನ್ಪುಜಿ ಪನ್ಪೇರು ಅಂಚ ಮಂತ್ರಿ ನಕ್ಲು ರಾಜ ಪಿರ ಬರ್ಪೇರು ಇತ್ತೆ ಮಂತ್ರಿ ನಕ್ಲೆಗೆ ಹಾಕೊಂಡು ನಮ್ಮ ರಾಜೆ ಆ ಊರಿಗೆ ಪೋಡಂದಾಂಡ ರಾಜ ಈ ರಸ್ತೆ ಪೋರೆ ಸಾಧ್ಯ ಅಜ್ಜಿ ಆ ಊರಿಗೂ ಪೂರ ರಸ್ತೆ ಮಲ್ಪೇರು ನಾನು ಅಲ್ಪ ಪೋತುವನಾಗ ಈ ಅಜ್ಜಿನ ಇಲ್ಲಿ ಗುಡಿಸಲು ಐಟ್ ರಾಜ ಪೋದೆಂಚ ಮನಸ್ಸು ಅನ್ಪನೆ ಅಲ್ಪ ಒಂಜಿ ಮಲ್ಲ ಅರಮನೆ ಕಟ್ಪೇರು ಆತ ಮಾತ್ರ ಹತ್ತು ನಾ ಆ ಊರ್ದಕ್ಲಿಗೆ ಮಾತೆರೆಗ್ಲೇ ಇಲ್ಲಿ ಕಟ್ಟದ್ ಕೊಡ್ಪೇರು ಇತ್ತೆ ನನ್ನ ರಾಜ ಏಪ ಬರ್ಪೇರ್ದು ಗೊತ್ತುಜಿ ಅಜ್ಜಿ ಏಪ ಲೆಪ್ಪಲ್ದು ಗೊತ್ತುಜಿ ಐಕ್ ಪ್ರತಿದಿನಲ ಆ ಊರುಡು ಆ ಅಜ್ಜಿನವಳು ಅರಿಗೆ ಒಂದು ಅಡಿಗೆ ಮಲ್ತದ್ದು ಲೇಪಂಡ ಆ ರಾಜ ಏಪಲ ಬರಿಯರೆ ಅವು ಅಂಚನೆ ಆ ಊರ್ದಕ್ಲಿಗೆ ಪ್ರತಿದಿನಲ ಮಿಷ್ಟಾಂಜನ ಭೋಜನ ಅಂಡ್ ಪ್ರತಿದಿನಲ ಅಕ್ಲಿಗೆ ಎಡ್ಡೆ ಇಲ್ಲ ಅಂಡ್ ಇಲ್ಲಿಗೆ ಊರಿಗೆ ಬರ ರಸ್ತೆ ಅಂಡ್ ಎಂಚ ಅನ್ಪಂಡ ಈ ಅಜ್ಜಿ ಕೇನ್ನೆ ಮುಖದಾಲ ಅಜ್ಜಿ ಎಂಕದಾಲ ಬೊಡ್ಸಿ ಈ ಎಣ್ಣ ಇಲ್ಲಾಗ ಬಲ್ಲಾಪಂಡ ಆತ ಕೇನ್ನೆ ಅಂಚನೆ ನಮ್ಮ ಮಹಾರಾಜ ಏನ ಈ ಪ್ರಪಂಚದ ಮಹಾರಾಜ ಏನ ಕೃಷ್ಣ ದೇವೇಡ ಬೋದು ನಮ್ಮ ದಾಲಕ್ಕೆ ಎಣ್ಣ ಅಗತ್ಯ ಅಜ್ಜಿ ಕೃಷ್ಣ ಈ ಎಣ್ಣ ಇಲ್ಲಾಗ ಬಲ ಎಣ್ಣ ಇಲ್ಲದ ಉಂತಲಾ ಪಂಡ ಆತಿತ್ತನೆ ಯಾವು ಕೃಷ್ಣ ಬನ್ನಾಗ ಪೂರಲ ಬರ್ಪುಂಡಂಕ್ ಬೇತೆ ಕೇವಣ ಅಗತ್ಯ ಅಜ್ಜಿ ಇಂದು ಒಂಜಿ ಕತೆಟ್ ಈ ಒಂಜಿ ಪಾಠ ನಮ್ಮ ತೊನಿ ಪಂಡ ಕೇಂದ್ರದು ನಿಕ್ಲೆಗ್ ಬ್ರೇಕ್ ಕೊಡೋದಿಲ್ಲ ನಿಕ್ಲ ಪ್ರೋಗ್ರಾಮ್ ಅನ್ಪ್ಲೆ ಬುಕ್ ಕಂಟಿನ್ಯೂ ಓಂ ತತ್ಸತ್ ಹರಿ ಓಂ ಪದ್ಮಪತ್ರ ವಿಶಾಲಾಕ್ಷ ಪದ್ಮನಾಭ ಸುರೋತ್ತಮ ಭಕ್ತ ಅನುರೂಪ್ತಾನಾಂ ಭ್ರಾತೃಭವ ಜನಾರ್ದನ ಸುಮಾರು 17 ಅಧ್ಯಾಯ ನಮ್ಮ ಭಗವದ್ಗೀತೆ ಉಂಟು 7 ಶ್ಲೋಕ ಐಟ್ ಕೃಷ್ಣ ಪರಮಾತ್ಮ ಪಂಚಿನ ಚಿತ್ನ 574 ಅರ್ಜುನ ಪಣ್ಯ ಚಿತ್ನ 84 ಸಂಜಯ ಪಣ್ಯ 45 ಒಕ್ಕ ಧೃತರಾಷ್ಟ್ರ ಪಣ್ಯ ಒಂಜಿ ಶ್ಲೋಕ ಸೇರಿದ್ದು 7 ಶ್ಲೋಕ ಈ 7 ಶ್ಲೋಕದ ಸಾರಾಂಶನ ಸ್ವಾಮೀಜಿ ಇಂಕಲ ಗುರುಜಿ ಆದಿ ದಿನಟ್ಟು ಐತ ಸಾರಾಂಶ ನಮಕ್ ತೆರಿಪೊಂದುಲ್ಲೇರು ಮನಸ್ಸು ಮುಟ್ಟುಲ ಕಂಚಿತ್ನ ಉಪಕಥೆಯನ್ನು ಪೂರ ಪಣೊಂದು ದಿನ ನಮ್ಮ ಮನಸ್ಸನ್ನು ಶುದ್ಧಿ ಮಾಡ್ತಂದುಲ್ಲೇರು ಆತ್ಮ ನಮ್ಮ ಸದ್ಭುಕ್ತಿ ಸನ್ಮಾರ್ಗ ನಡಪನಂಚಿತ್ನ ಒಂಜಿ ಸಾಧಿ ತೋರ್ತಾಂದುಲ್ಲೇರು ಮೇರೆಗೆ ಸೊಲ್ಮೆನ್ ಸಂದಾಂದು ಮೇರೆಗೆ ಒಂಜಿ ಇಲ್ಲಿಯ ಬ್ರೇಕ್ ಬರಂದು ನಮ್ಮ ದುಂಬದ ಕಾರ್ಯಕ್ರಮ ಪೋಯಿ ಇತ್ತೆ ಪರಮ ಪೂಜ್ಯ ಶ್ರೀ ಮೋಹನ್ ದಾಸ ಸ್ವಾಮೀಜಿ ಶ್ರೀಧಾಮ ಮಾಣಿಲ ಆಶೀರ್ವಚನ ಕೊಡ್ತೇನೆ ಅಂತ ಒಂದು ಮೀಟಿಂಗ್ ಒಂದು ಬರ್ಕ ಐದು ದುಂಬು ನಮ್ಮನ ಇನ್ನಿತ್ತ ದಿನಟ್ಟು ಆದಿ ನಮ್ಮನ 5 ದಿನ ನಮ್ಮ ನಾಗರಾಜ ಉಪಾಧ್ಯಾಯ ಬೇರೆನ ಬಾಲೆ
ಒಂಜಿ ಶ್ಲೋಕ ಪನೊಡೊಂದು ಬಾರಿ ಕೋಡೆ ಅಭಿಪ್ರಾಯ ವ್ಯಕ್ತಪಡಿಸಿದಂದು ಆ ಬಾಲೆಗಳ ಒಂದು ಅವಕಾಶ ಕೊರಡು ದಾಯಿ ಬಣ್ಣದಾಂಡ ನಮ್ಮ ಮಲ್ಪುರಂಚಿತ ಈ ಧರ್ಮ ಕಾರ್ಯಡು ಇಲ್ಲಿ ಜೋಕುಲು ಬರ್ತದು ಪ್ರಾಯದಗಳು ಮಾತ್ರ ಪಾಲ್ಪಡೆಯೊಂದಿಲ್ಲೇರಿ ಅಗಲಾದಿ ಮನಸ್ಸುಡು ಕೆಲವು ನಮ್ಮನ ಒಟ್ಟು ಸೇರೊಂದು ಕಾರ್ಯಕ್ರಮ ಕೊರೊಂದು ಅಭಿಪ್ರಾಯ ಕೊರೊಂದಿದ್ದಾರೆ ಅಂಚಾರ ಓದು ಬಾಲೆ ದೇವದ ಸಮಾನ ಆ ಬಾಲೆಡ ಒಂಜಿ ಪೊರ್ಲುಡು ಶ್ಲೋಕಕ್ಕೆ ಒಂದು ಬರ್ಕ ಪಂಡದು ಆ ಬಾಲೆಗೆ ಒಂದು ಅವಕಾಶ ಕೊರೊಂದಿಲ್ಲ ಉಪಾಧ್ಯಾಯರೇ ಬಾಲೆ ಉಳ್ಳಿನ ಸೂರ್ಯನ ಉಪಾಧ್ಯಾಯರು ಉಳ್ಳಿರೆ ನಾಗರಾಜ ಉಪಾಧ್ಯಾಯರೇ ಉಳ್ಳೇ ಸರ್ ಆರ್ ಬಾಲೆದ ಅನ್ಮ್ಯೂಟ್ ಮಲ್ತಿಡ ನಮ್ ಕೇಂಡು ಅನ್ಮ್ಯೂಟ್ ಮಲ್ಪಲೆ ಸರ್ ಮಾತಾ ತುಳು ಬಂಧುಳಿಗೆ ಎನ್ನ ಪೊರ್ಲುದ ನಮಸ್ಕಾರಗಳು ಇತ್ತೆ ಎನ್ನ ಪುಳ್ಳಿ ಇಂಬೆ ಧ್ರುವ ಉಪಾಧ್ಯಾಯ ಪಣದ ಇಂಬೆ ಜ್ಯೋತಿ ಕೇಂದ್ರೀಯ ವಿದ್ಯಾಲಯಡು ಓದೊಂದುಲ್ಲೆ ಇಂಬೆ 5ನೇ ಕ್ಲಾಸ್ ಇಂಬೆಗ 10 ವರ್ಷ ಭಗವದ್ಗೀತದ ಒಂಜಿ ಪ್ರಾರಂಭದ ಒಂಜಿ 4 ಶ್ಲೋಕನ ಪಣೊಡೊಂದುಲ್ಲೆ ನಿಖಲ್ನ ಮಾತ ಒಂಜಿ ಅಪ್ರಿಸಿಯೇಷನ್ ಒಪ್ಪಡ ಆಶೀರ್ವಾದ ಒಪ್ಪಡ ಆಯ ಮಾತಿರಗಳ ನಮಸ್ಕಾರ ಇತೆ ಧ್ರುವ ಉಪಾಧ್ಯಾಯ ಎನ್ನ ಕುದರೆ ಧ್ರುವ ಉಪಾಧ್ಯಾಯ ಏನು ನಾಗರಾಜ ಟಿ.ಎಸ್. ನಾಗರಾಜ ಉಪಾಧ್ಯಾಯನ ಹುಳಿ ಏನಿದೆ ಭಗವದ್ಗೀತಾ ಪಂಟ ಓಂ ಪಾರ್ಥಾಯಾಂ ಪ್ರತಿಬೋಧಿತಾಂ ಭಗವತಾಂ ನಾರಾಯಣೇನ ಸ್ವಯಂ ವ್ಯಾಸೇನಾಗ್ರಥಿತಾಂ ಪುರಾಣ ಮುನಿನಾಂ ಮಧ್ಯೆ ಮಹಾಭಾರತಂ ಅದ್ವೈತಾಮೃತವರ್ಷಿಣೀಂ ಭಗವತೀಂ ಅಷ್ಟಾದಶಾಧ್ಯಾಯಿಣೀಂ ಅಂಬ ತ್ವಾಮಿ ಅನಸಂದದಾಮಿ ಭಗವತ್ ಗೀತೆ ಭವದ್ವೇಷಿಣೀಂ ನಮೋಸ್ತುತೆ ವ್ಯಾಸ ವಿಶಾಲ ಬುದ್ಧೇ ಉಲ್ಲಾರವಿಂದಾಯ ತಪತ್ತನೇತ್ರ ಏನ ತ್ವಯಾ ಭಾರತ ತೈಲ ಪೂರ್ಣಃ ಪ್ರಜ್ವಾಲಿತೋ ಜ್ಞಾನಮಯ ಪ್ರದೀಪಃ ಪ್ರಪನ್ನ ಪಾರಿಜಾತಾಯ ಸ್ತೋತ್ರವೇತ್ರೈಕಪಾಣಯೇ ಜ್ಞಾನ ಮುದ್ರಾಯ ಕೃಷ್ಣಾಯ ಗೀತಾಮೃತಗುಹೇ ನಮಃ ಸರ್ವೋಪನಿಷದೋ ಧಾವೋ ಧೋಗ್ಧಾ ಗೋಪಾಲನಂದನಃ ಪಾರ್ಥೋ ವಸ್ತ ಸುಧೀರ್ಭೋಕ್ತ ದುಗ್ಧಂ ಗೀತಾಮೃತಂ ಮಹತ್ ವಸುದೇವ ಸುತಂ ದೇವಂ ವಂಶಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಭೀಷ್ಮದ್ರೋಣ ಟಟಾ ಜಯದ್ರಥ ಜಲ ಗಾಂಧಾರ ನೀಲೋತ್ಪಲ ಶಲ್ಯಗ್ರಾಹವತಿ ಕೃಪೇಣ ವಹನಿ ಕಣೇನ ವೇಲಾಕುಲ ಅಶ್ವತ್ಥಾಮ ವಿಕರ್ಣ ಘೋರ ಮಕರ ದುರ್ಯೋಧನಾವರ್ತಿನಿ ಸೋತಿರ್ನೌ ಖಲು ಪಾಂಡವೈಃ ಗಣನದಿ ಕೈವತ್ತಕಃ ಕೇಶವಃ ಪಾರಾಶರ್ಯ ವಚಃ ಸರೋಜಮಮಲಂ ಗೀತಾಂತಗಣ್ಗೋತ್ಕಟಂ ನಾನಾಖ್ಯಾನಕ ಕೇಸರಂ ಹರಿಕಥಾ ಸಂಬೋಧನಾ ಬೋಧಿತಂ ಲೋಕೆ ಸಜ್ಜನ ಷಟ್ಶರೀರಃ ಶೇಪೀಯಮಾನಂ ಬುಧಾ ಭೂಮಾದ್ಭಾರಕ ಪಂಕಜಂ ಕಲಿಮಲ ಪ್ರಧ್ವಂಸಿನಾ ಶ್ರೇಯಸೆ ಯಂ ಬ್ರಹ್ಮಾ ಮೂಕಂ ಕರೋತಿ ವಾಚಾರಂ ಪಂಗುಂ ಲಂಘಯತೆ ಗಿರಿಂ ಯತ್ಕೃಶಾತಮಹಂ ವಂದೇ ಪರಮಾನಂದ ಮಾಧವಂ ಯಂ ಬ್ರಹ್ಮಾ ವರುಣೇಂದ್ರ ರುದ್ರ ಮರುತಃ ಸ್ತುನ್ವಂತಿ ದಿವ್ಯೈಸ್ತವೈಃ ವೇದ್ಯೈಸ್ತಾಂಗ ವಶದಕ್ರಮೋಷ ನಿಷದೈಃ ಗಾಯಂತಿ ಯಂ ಸಾಮಗಾಃ ಧ್ಯಾನಾವಸ್ಥಿತ ತದ್ಗತೇನ ಮನಸಾ ಪಶ್ಯಂತಿ ಯಂ ಯೋಗಿನಃ ಯಸ್ಯಾಂತಂ ನಾಭಿದುಃಸುರಾಸುರಗಣಾಃ ದೇವಾಯ ತಸ್ಮೈ ನಮಃ ಓಂ ಶ್ರೀ ಕೃಷ್ಣಾಯ ನಮಃ ಕೃಷ್ಣಾರ್ಪಣಮಸ್ತು ಕೃಷ್ಣಾರ್ಪಣಮಸ್ತು ಮಾತೆರೆಗಳ ಒಂದೊಂದು ಅವಕಾಶ ಕೊರನ ಮಾತ ತುಳು ಬಂದಿರೆಗೆ ಈ ಐಲಸದ ಮಾತ ಪದಾಧಿಕಾರಿಗಳ ಎನ್ನ ಒಡಲ್ ತುಂಬಿನ ಸೊಲ್ಮೆ ಮಾತೆರೆಗಳ ನಮಸ್ಕಾರ ಕೃಷ್ಣದೇವರ ಮಾತೆರೆಗಳ ಎಡ್ಡ ಮಲ್ಪಡೆ ಲೋಕ ಸಮಸ್ತ ಸುಖಿನೋ ಭವಂತು ಸಮಸ್ತ ಸನ್ಮಂಗಳಾನಿ ಬಂತು ಇಂಚಿತ್ತಿನ ಒಂಜಿ
ಕಾರ್ಯಕ್ರಮ ಎಂಕಲ ಕೊಂಚ ಭಾಗವಹಿಸಿ ತಿಕ್ಕಿ ನಾವು ಎಂಕಲ ಪುಣ್ಯ ಮಾತ್ರೆಗಳ ಎಡ್ಡೆ ಆವಡ ಪಡೆದು ಕೂಡ ಕೇಳೋಣ ನೀರುಗಳ ಸೊಲ್ಮೇಲು ಅಂಚನೆ ಬಾಲೆಗಳ ಎಡ್ಡೆ ಆವಡ ಕೃಷ್ಣನ ಅನುಗ್ರಹ ಪಡ ಪಂಡದು ನಟ್ಟೊಂದು ನಮ್ಮ ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ ಸೊಲ್ಮೇಲು ಸೂರ್ಯಣ್ಣ ಸ್ವಾಮೀಜಿನ ಮೋಹನ್ ದಾಸ ಸ್ವಾಮೀಜಿನ ಬೀಗಾಬಿದ ಸರ್ವೋತ್ತಮ ಶಿಕ್ಷಣ ಮುತಾಲಿಕೆಡು ಐಲೇಸ್ ದಿ ವಾಯ್ಸ್ ಆಫ್ ಓಷನ್ ಡಿಜಿಟಲ್ ಪಂಪನ ಸಂಸ್ಥೆದ ಮೂಲಕ ಒಂಜಿ ತುಳುವಪ್ಪನ ಮಡಿಲಿಗೆ ಒಂಜಿ ಭಾರಿ ಇತಿಹಾಸ ಇತ್ತಿನಂಚಿನ ನಮ್ಮ ಭಗವದ್ಗೀತೆದ ನಮ್ಮ ಹಿಂದೂನ ಧರ್ಮಗ್ರಂಥನ ತುಳುಟು ಇಡೀ ಜಗತ್ತಿಗೊಂದು ತೋಚ್ಪವನಂಚಿನ ಮಾಮಲ್ಲ ಕಜ್ಜಲು ಕಾರ್ದಿತೆ ದುಂಬು ಭಗವದ್ಗೀತೆ ಭಾರಿ ದುಂಬು ಪಿರಾಕಡು ಓದೋಡು ಬಂದಿತ್ತುಂಡ ಅವು ಸಂಸ್ಕೃತ ಬರೋಡು ಹತ್ತುಂಡ ಅವು ಓದುಂಡ ಬೆತ್ತ ಬೆತ್ತ ರೀತಿಯ ದೋಷ ಬರ್ಪುಡು ಅವು ಬರ್ಪುಡು ಒಂದು ಬರ್ಪುಣು ಪಂಡದು ಒಂದು ಮೌಢ್ಯ ವ್ಯಾಪಿಸೊಂದಿತ್ತು ಆ ಕಾಲ ಕರಿಬೊಕ್ಕ ಭಗವದ್ಗೀತೆಯನ್ನು ಓದುನಂಚಿನ ಆ ಒಂದು ಹಂಬೋಣ ಹೆಚ್ಚಾಂಡು ಭಗವದ್ಗೀತೆದ ಮಹತ್ವ ಒಂಜಿ ಹಿಂದಿನ ಧರ್ಮಗ್ರಂಥ ಪಂಪುನ ಮನದಟ್ಟು ಮನ್ಪುನ ಕೆಲಸ ಬೆತ್ತ ಬೆತ್ತ ರೀತಿಯ ಅಂಡ ಇನ್ನಿತ ದಿನಟ್ಟು ವಿಶೇಷವಾದ ಈ ಮಹಾಭಾರತವನ್ನು ತುಳುದು ತರ್ಜುಮೆ ಮಂತದ್ದು ಅವೇನು ಇಲ್ಲಿಲ್ಲಗೂ ತುಳು ತಪ್ಪೆನ ಒಂಜಿ ಪೊಲಬುನು ಆ ತುಳು ತಪ್ಪೆದ ಮಿತ್ತದ ಪ್ರೀತಿ ಭಾಷೆದ ಮಿತ್ತದ ಪ್ರೀತಿಲ ಆ ಭಗವದ್ಗೀತೆದ ರಡ್ಡು ಪ್ರೀತಿಲ ಇಡೀ ಊರೊರ್ಮೆ ಒಂಜಿ ಪರಡು ನಂಚಿನ ಕೆಲಸನ ಬಾರಿ ಪೊರ್ಲುಡು ಸರ್ವತೋರ್ಮ ಶಿಕ್ಷಬೇಕಾಕಲ್ನ ತಂಡದಕ್ಕೂ ಮಂತೊಂದಿದೆ ಒಂದು ಒಂಜಿ ಚರಿತ್ರೆ ಅದು ಒರಿಯು ಲೆಕ್ಕ ಅಂಚನೆ ನಮ್ಮ ಇತಿಹಾಸಡು ಇಂಚಿನ ಒಂಜಿ ಕೆಲಸ ತುಳುಟು ಭಗವದ್ಗೀತೆಯನ್ನು ನನ್ನದು ದುಂಬುದ ಜೋಕ್ಲೆಗೆ ಒಂಜಿ ಅಭಿರುಚಿ ಪುಟ್ಟವನಂಚಿನ ಕೆಲಸದ ದೊಟ್ಟಿಗೆ ಭಾಷೆ ಬೊಕ್ಕ ಧರ್ಮಗ್ರಂಥದ ಪ್ರೀತಿ ಅವು ಅವಿನಾಭಾವ ಸಂಬಂಧ ಅದು ಒರಿಯು ಲೆಕ್ಕ ಆ ಬುಲೆಚೀಲಿಗೆ ಕಾರಣ ಆಪನಂಚಿನ ಕೆಲಸಲು ನಡ್ತೊಂದು ಭಗವದ್ಗೀತೆ ಭಾರಿ ಉಪನಿಷತ್ತದ ಮಲ್ಲಸಾರ ಅವೇನು ತುಳು ಭಂಡಾರಡು ಸೇರ ಒಂದು ತುಳುತ ತರ್ಜುಮೆ ಮಂತದ್ದು ಅವೇನು ಇನಿ ಊರರ ಮೇಲೆ ಜಗತ್ತಿಗೆ ತೋಜಾನಂಚಿನ ಒಂಜಿ ಮಾಪನ ಪಜ್ಜೆ ನನಾತ್ ಬೆಳಗಡು ಈ ತುಳು ಗ್ರಂಥ ಪ್ರತಿ ಇಲ್ಲಡು ಒಂದು ಜನಸಾಮಾನ್ಯನ ಇಲ್ಲಡಲ್ಲ ತುಳುಟು ಪ್ರಚಲಿತವಾದ ಓದುನಂಚಿನ ಪರಿಭಾಷೆಗಳು ತುಳು ಜನಕ್ಲೆಗೆ ತುಳು ಅಪ್ಪೆ ಕೊರನಂಚಿನ ಮಲ್ಲ ಒಂಜಿ ಸಂದರ್ಭ ಸನ್ನಿವೇಶ ಇನ್ನೇನು ಪೂರ ನಮ್ಮ ಅರ್ಥ ಮಂತೊಂದು ಈ ಒಂಜಿ ಕಾರ್ಯಕ್ರಮ ನನಲಾತ ಯಶಸ್ಸಿಯಾದ ನಡಪಡು ಆ ಕಾರ್ಯಕ್ರಮದ ಪೊರ್ಲುಗೇಲು ಊರೊರ್ಮೆ ಪರಡಾಡು ಐಕ್ ಆ ತುಳು ಅಪ್ಪನ ಅನುಗ್ರಹ ಶ್ರೀರಕ್ಷೆಲ ಒಪ್ಪಡು ಜಗತ್ತಿಗೆ ತೋಜಾವನಂಚಿನ ತುಳು ಭಾಷೆದ ಮಾತ್ಮೆ ಬೊಕ್ಕ ಮಹತ್ವನ ತೆರೆಯುನಂಚಿನ ಪರಿಸ್ಥಿತಿಗೆ ಪೂರಿರ್ಲ ಬಾಧ್ಯರಾವಡೈಕೆ ಶಕ್ತಿ ಕೊಡಂದು ಪ್ರಾರ್ಥನೆ ಮಂತಿರ್ಬೇಕು. ಅನ್ಮ್ಯೂಟ್ ಮನ್ಪ್ಲೆ ನರೇಂದ್ರಣ್ಣ. ವಿಷ್ಣುನ ಒಟ್ಟುಡು ಲಕ್ಷ್ಮೀ ದೇವಿನೆಲ್ಲ ಎಂಕಲಿಗೆ ಆಶೀರ್ವಾದ ತಿಕ್ಕನೆಂದು ನಮ್ಮ ಇನ್ನೊಂದು ಪೊರ್ಲದ ಪಾತ್ರ ಆಶೀರ್ವಾದ ನಮ್ಮ ಇನ್ನೊಂದು ಆರ ಪಾದಗಳ ಪುಜ್ಜೊಂದು ನನ್ನ ದುಂಬು ಪೋಯಿ ಇನಿ ನಮ್ಮ ನೊಟ್ಟುಡು ಒಂಜಿ ಮಲ್ಲ ವ್ಯಕ್ತಿ ಉಳ್ಳೇರಿ ಸಿರಿ ನಡೆ ವಿಷಯದ ಬಗ್ಗೆ ಕ್ಷೇತ್ರಕ್ಕೆ ಅಧ್ಯಯನ ಮಂತ್ರಿನಂಚಿತ್ನ ಭಾರಿ ಅಧ್ಯಯನ ಮಂತ್ರಿನಂಚಿತ್ನ ಡಾಕ್ಟರ್ ವೈಎನ್ ಶೆಟ್ಟಿ ಆರು ಉಳ್ಳೇರಿ ತುಳು ಜನಪದ ಲೋಕಗದು ವಿದ್ವಾಂಸರಾರು ಭಾರಿ ಮಲ್ಲ ಸೇವೆ ಮಲ್ದೇರಿ ಆರು ನಮ್ಮ ಒಟ್ಟು ಎರಡು ಪಾತ್ರ ಪನೋಡಕ್ಕೆ ಒಂದು ಬೈಕ್ ಇದ್ದೀರಿ ಆರಿಗೆ ಒಂದು ಅವಕಾಶ ಡಾಕ್ಟರ್ ವೈಎನ್ ಶೆಟ್ಟಿ ಇತ್ತಿದ ಸರ್ ಪಾತ್ಯರಡು ಗೋಪಾಲಣ್ಣ ಉಳ್ಳೇರೆ ಡಾಕ್ಟರ್ ವೈಎನ್ ಶೆಟ್ಟಿ ಡಾಕ್ಟರ್ ವೈಎನ್ ಶೆಟ್ಟಿ ಜಸ್ಟ್ ಇತ್ತು ಡ್ರಾಪ್ ಆಗಿ ಕರೆಕ್ಟ್
ಮಲ್ಲೆ ಚಿತೆ ಕುಂಡಂತೆ ಸರ್ ಮುದ್ದು ಮುಡುವೆಲ್ಲ ಮುದ್ದು ಮುಡುವೆಲ್ಲ ನಮ್ಮ ಬರ್ಕ ನಮ್ಮ ಅಗಲಿಡವರ ಪಾತ್ಯರ್ಪಗ ನಮ್ಮ ಖಂಡಿತ ಮಾತಿರಲಿ ಪಾತ್ಯರ್ಪರನ್ನು ದೇವೇಂದ್ರ ಹೆಗಡೆ ನಮ್ಮ ತುಳುಕೂಟದ ಅಧ್ಯಕ್ಷರು ಬೆಂಗಳೂರು ಆರಂಜಿ ನಮ್ಮ ವಿಶ್ವಮಂತಿರು ಆ ನಮ್ಗೆ ವೀಟಿ ತಗೊಂಡ್ ಬರ್ಕ ಸೂರ್ಯನ ಎಸ್ ರೆಡಿ 1 ಸೆಕೆಂಡ್ ತುಳುವಪ್ಪೆನ ಮಾತ ತುಳುವ ಬಂಧುಲೆಗೆ ಕ್ಯಾನ್ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ತುಳುಕೂಟ ಬೆಂಗಳೂರು ನೆತ್ತ ಗುರ್ಕಾರೆ ಉಡಲು ದಿಂಜಿನ ಎಡ್ಡೆಪ್ಪನು ಬಯಕೊಂದುಲ್ಲೆ ಬಂದುಲೆ ನಿಕ್ಲೆ ಮಾತೆರೆಲ್ಲ ಗೊತ್ತುಂಡು ಕ್ರಿಸ್ತಪಂಥಡು ವಿಶ್ವದಾದ್ಯಂತ ಪ್ರಸಿದ್ಧಿ ಪಡೆಯಿನಂಚೆತನ ಇಸ್ಕಾನ್ ಪೊಕ್ಕ ನಮ್ಮ ತುಳು ಭಾಷೆನ ವಿಶ್ವದಾದ್ಯಂತ ಪಸರಿಸೋಡು ಪಂಪನ ಒಂಜಿ ಎಡ್ಡೆಪ್ಪನು ದೀವೊಂದು ಒಂಜಿ ಕಟದನಂಜಿನ ಟೀಮು ಐಲೇಸ ನೆತ್ತ ಸಹಭಾಗಿತ್ವಡು ಒಂದೇ ಬರ್ಪುನ 13 ಆಜಿ 2021 ಪಂಡ ಇನಿ ಐತಾರೊಡ್ದು ಎಲ್ಲಂಜಿ 17 ಆಜಿ 2021 ಪಂಡ ಎಲ್ಲಂಜಿ ಶುಕ್ರವಾರ ಮುಟ್ಟ ನಮ್ಮ ಇಡೀ ವಿಶ್ವಡೆ ಸುರೂತ ಸಸಿಗೆ ತುಳುಟ್ಟು ಭಗವದ್ಗೀತೆಯನ್ನು ಪ್ರಸರಿಸುವನಂಜಿ ಕಾರ್ಯಕ್ರಮನು ಐಲೇಸದಕ್ಕಲೆ ಪಾಡೊಂದೇರು ಈ ಕಾರ್ಯಕ್ರಮಡು ನಿಕ್ಲು ಮಾತಿರ್ಲ ಹೆಚ್ಚಿನ ಸಂಖ್ಯೆಡೆ ಭಾಗವಹಿಸದೆ ಈ ಒಂಜಿ ಝೂಮ್ ಮುಖಾಂತರ ಒಂಜಿ ಡಿಜಿಟಲ್ ವೇದಿಕೆಡೆ ಬರ್ಪನಂಜೆತನ ಈ ಒಂಜಿ ಐಲೇಸದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಇಸ್ಕಾನ್ ದಕ್ಕಲ್ನ ಸಹಭಾಗಿತ್ವ ನಡಪನಂಜಿನ ಕಾರ್ಯಕ್ರಮಡು ನಿಕ್ಲು ಹೆಚ್ಚಿನ ಸಂಖ್ಯೆಡೆ ಪಾಲು ಪಡೆದು ಶ್ರೀಕೃಷ್ಣ ದೇವರನ ಕೃಪೆಗೆ ಪಾತ್ರ ಅವರು गणपतिगुं हवामहे कविं कवीनामुपमश्रवस्तमं ज्येष्ठराजं ब्रह्मणस्पद आनशृण्वन्नोतिभिः सीदसादनम् ॐ गणानां गणपतिगुं हवामहे कविं कवीनामुपमश्रवस्तमं ನೆತ್ತ ಬಗ್ಗೆ ಒಂಜಿ ನಮ್ಮ ಒಂಜಿ ವಿಷಯ ಪಂಡ್ರಲ್ಲ ಎಲ್ಲೆಂಜಿ ಬರ್ಪಿನ ಶನಿವಾರ ಬಯ್ಯಾಗ 6 ಗಂಟೆಗೆ ನಮ್ಮ ತುಳುಕೂಟದ ಸಂಯೋಜನೆ ತುಳುಕೂಟದಾಗಲಿ ಒಂಜಿ ಮೋಕೆದ ಕಾರ್ಯಕ್ರಮ ಮಾಡ್ತಂದುಲೇರು ನಮ್ಮ ತುಳು ಬಂದ್ಗಾದು ತುಳುಕೂಟ ಬಳ್ಳಿ ತೋಟ ಪಣಪಿನಂಚಿತ್ನ ಪ್ರತಿಭಾ ಪರಿಚಯ ಬುಕ್ಕ ಕೊರೋನಾದ ಮೂಜಿನ ಅಲೆ ಜೋಕಿಲೆ ಪಣಪಿನಂಚಿತ್ನ ವಿಚಾರಡು ಡಾಕ್ಟರ್ ಸುಧಾಕರ್ ಶೆಟ್ಟಿ ಪುಣೆ ಮೇರು ಪಾತೆರೌಲ್ಯರು ಮಲ್ಲ ಕಾರ್ಯಕ್ರಮ ತುಳಿಯರು ಮಾತಿರ್ಲ ಬತ್ತದು ಇನ್ನಿತ ಎಂಚ ನಮಕ್ ಸಪೋರ್ಟ್ ಕೊರೊಂದಿಲ್ಲ ಅಂಚನೆ ಆ ಕಾರ್ಯಕ್ರಮ ಪಾಟ್ಲು ಪಡೆದು ತುಳುದ ನಮ್ಮ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರೋಡು ಪಂಪನಂಚಿತ್ ನಾ ಒಂಜಿ ವಿನಂತಿ ಮಲ್ತೊಂದಿಲ್ಲ ತುಳುಕೂಟದ ಪರವಾದ ದಯವಿದು ಮಾತಿರ್ಲ ಬತ್ತು ಸೇರೋಡು ಎಲ್ಲ ಇಂಜಿ ಬಯ್ಯಾಗ ಶನಿವಾರ ದಾನಿ ಬಯ್ಯ 6 ಗಂಟೆಗೆ ಒಂದೇ ಐಲೇಸದ ಚಾವಡಿಡು ಸೋಲ್ಮೇಲು ನನ್ನ ದುಂಬುಗು ನಮ್ಮ ಪ್ರಸಾದೇಶ್ವರ ಕೃಷ್ಣ ದಾಸರ್ನ ಪ್ರವಚನ ಮುಂದುವರ್ಸದು 5 ಬಕ್ಕ ಮಾತಿರಲ್ಲ ಪಾತ್ರಗುಳ್ಳ ಅಂಚನೆ ಒಂಜಿ ಸುಗಮ ಸಂಗೀತನ ಕೇಂದ್ರವುಳ್ಳ ನಮ್ಮನ್ನ ಪ್ರಸಿದ್ಧ ಗಾಯಕ ಅಂಚಿತ್ನ ಪ್ರೇಮಲತಾ ದಿವಾಕರ್ ಮೇರೆ ಇತ್ತೆ ಸ್ವಾಮೀಜಿಲೆ ಗುರುಕುಲ ಈರ್ ಮುಂದುವರ್ಸೋಳಿ. ಹರೇ ಕೃಷ್ಣ ಮಾತ್ರೆಗಳ ಸೊಲ್ಮೇಲೆ ನಮ್ಮ ದುಂಬು ಒಪ್ಪನಿಗೆ ದುಂಬು ನಂಗೆ ಆಶೀರ್ವಾದ ಮಂತೆಂಚಿನ ಮರಿಲಾ ಮೋಹನ್ ದಾಸ್ ಸ್ವಾಮೀಜಿನ ಪಾದಗಳ ಮುಲ್ಪ ಇತ್ತನಂಚಿನ ಈಶಾ ಸಂಸ್ಥೆದ ಸ್ವಾಮೀಜಿ ಬುಕ್ಕ ಎನ್ನವೇ ಹಿರಿಯರಾಯನ ಇಸ್ಕಾನ್ ಪುಣೆದ ಉಪಾಧ್ಯಕ್ಷರಾಯನ ಸರ್ವಲಕ್ಷಣ ಪ್ರಭುಲ ಅಕ್ಲ ಮಾತೆರೆಗಳ ಪಾದಗು ಎನ್ನ ಅಡ್ಡಬುರ್ದು ನಮಸ್ಕಾರ ಮಂತಂದುಲೆ ಇತ್ತೆ ನಮ್ಮ ಇನ್ನಿತ್ತ ವಿಷಯ ಪ್ರಕೃತಿ ಮಿತ್ತು ನಂಗೆ ವಿಶ್ವಾಸ ಬೋಡು ಪಂಪನ ಭಗವದ್ಗೀತೆಡು ಮುಜಿನ ಅಧ್ಯಾಯ 27ನೇ ಶ್ಲೋಕಡು ಕೃಷ್ಣದೇವ ಪಂಪರು ಪ್ರಕೃತಿ ಕ್ರಿಯಮಾನಾನಿ ಗುಣೈ ಕರ್ಮಾಣಿ ಸರ್ವಶಃ ಅಹಂಕಾರ ವಿಮೂಢಾತ್ಮ ಕರ್ತಾಹಂ ಇತಿ ಮಾನ್ಯತೆ. ನಮ್ಮ ಮನ್ಪಿಂಚಿನ ಪ್ರತಿ ಕಾರ್ಯಗಳ ಪ್ರಕೃತಿದ ಸಹಕಾರ ಬೋಡು ಅವು ಭಗವಂತನ ಒಂದು ಲೈಕ್ ಫೈನಲ್ ಸ್ಯಾಂಕ್ಷನ್ ಬರ್ಪುಂಡು ಅಂದ ಪ್ರಕೃತಿ ಸ್ಯಾಂಕ್ಷನ್ ಸಹಕಾರ ಜಂದೆ ಮನ್ಪಿನ ಸಾಧ್ಯ ಐತಿ ಆ ಅಂಚನೆ ಮನ್ಪಿಂಚಿನ ಕಾರ್ಯನು ಯಾನು ಎನ್ನೆಂದಂಡ ಎನ್ನ ಅಹಂಕಾರ ಲೈಕ್ ಪನ್ಪೇರು ಅಹಂಕಾರ ವಿಮೂಢಾತ್ಮ ಅಂದು ಯಾನ್ ವಿಮುಡೆ ಮೂರ್ಖೆ ಯಾನ್ ಅಹಂಕಾರ ಯಾನ್ ಎನ್ನೆಂದಂಡ ಯಾನ್ ಮೂರ್ಖೆ ಅಂಚನ ಯಾನ್ ಎನ್ನೆರ ಬಲ್ಲಿ ಯಾನ್ ಪರ್ಪಿನ ಪ್ರತಿಯೊಂಜಿ ಕಾರ್ಯನ ಅವು ದೇಬೇರೆಡ್ದು ಪ್ರಕೃತಿ ದಾಪುನ ಆ ಒಂಜಿ ವಿಶ್ವಾಸ ಬೋಡು ಆ ವಿಶ್ವಾಸ ಬೋಡುಂದಂಡ ನಮ್ಮ ಮನ್ಪಿಂಚಿನ ಪ್ರತಿ ಕಾರ್ಯಲ
ಅವೇ ನಿತ್ಯ ಬೋಡು ಪಂಡದು ಭಗವಂತ ಪನ್ಪೆರು ಮುಲ್ಪ ಅಂಚನೆ ನಮ್ಮ ಈ ವಿಶ್ವಾಸ ಪಣ್ಣಗ ನಂಕ್ ಒಂಜಿ ಕಥೆ ನೆನಪಾಪುಂಡು. ಒಂಜಿ ಉರುಡು ಬಾರಿ ಬರಗಾಲತ್ತನಿಗೆ 2 ವರ್ಷ 3 ವರ್ಷ ಬರ್ಸಜ್ಜಿ ಅಂಚಲ್ಪುನಗ ಮಾತ ಊರದಕ್ಲು ಒಟ್ಟಾದ್ ಒಂಜಿ ಯಜ್ಞ ಮನ್ಪುಗ ದೇಬೇರ್ನ ಭಜನೆ ಮನ್ಪುಗ ಅಂದ್ ಮಾತ ತಯಾರಿ ಮಲ್ದೇರು. ತಯಾರಿ ಮಲ್ತದ್ ಯಜ್ಞ ಅವನುಂಡು ಭಜನೆ ಅವನುಂಡು ಆತನಗ ಒರಿ ಅವಳು ಕೊಡೆ ಬುಡುಪಾದ್ ಕೊಡೆ ಪತಂದ್ ಬತ್ತಂದುಲ್ಲೆಗೆ ನೇನ್ ತೂದ್ ಮಾತೆರೆಲ್ಲ ಆಶ್ಚರ್ಯ ಹಾಕುದು. ನಮ್ಮ ಯಜ್ಞ ಮನ್ಪುನುಲ್ಲ ಮುಲ್ಪ ಬರ್ಸೋ ಕೊಡೆ ಬತ್ತಲೆಗೆ ಬರ್ಪೇನ್ ಆಂಡಲ ಯಜ್ಞ ಹಾಕೊಂಡು ಯಜ್ಞ ಆದ್ ಮಾತ ಅನಗ ಮಾತೆರ್ಲ ఆయన ತಮಾಷೆ ಮಂತುಲ್ಲೇರು. ಇದಾದ ಮಾರಾಯ ಈ 3 ವರ್ಷದ ಬರ್ಸ ಬೈಜಿ ಇತ್ತದ ಕೊಡೆ ಬತ್ತನ್ ಬೈದಾನ್ ಅಪ್ಪಗ ಬಂಪೆ ನಮ್ಮ ಈ ದೇವರಿಗೆ ಮಂತಿಂಚಿನ ಯಜ್ಞೋಡು ದೇವರ ಭಜನೆಡ್ ಎಂಕ್ ವಿಶ್ವಾಸ ಉಂಡು ನಿಕ್ಲ್ ಆ ದೇವರ ಬರ್ಸ ಬರಡು ಪಂಡದ ಮಲ್ತಾರಂದ ಬರ್ಸ ಖಂಡಿತ ಬರ್ಪುನೇನಿ ಆ ವಿಶ್ವಾಸ ಉಂಡೆ ಎಂಕ್ ಅಂಚನೆ ಆನಿ ರಾತ್ರಿ ಬಾರಿ ಜೋರ್ದ ಬರ್ಸ ಬರ್ಪುನಿಗೆ ದಯಪಂಡ ನಮ್ಮ ಮಂತಿಂಚಿನ ವಿಶ್ವಾಸ ಜಿನ್ನಾಂಡ ಅಲ್ಪ ದಾಲ ನಡಪುಜಿ ಇಂದು ಮುಕ್ಕೊಂಜಿ ಪಂಡ ನಮ್ಮ ಇಸ್ಕಾನ್ದ ಸಂಸ್ಥಾಪಕ ಚರಣಶೀಲ ಪ್ರಭುಪಾದನ ಜೀವನಡ್ಲ ಆಯ್ನ ಕತೆ. ಒಂದ್ಸರ್ತಿ ಹೈದರಾಬಾದ್ 2 ವರ್ಷ 3 ವರ್ಷ ಬರ್ಸ ಅಜ್ಜನಿಗೆ ಅಂಚನೆ ಪ್ರಭುಪಾದರ್ ಹೈದರಾಬಾದ್ ಪೋದುಪ್ಪನಾಗ ಮಾತ ಭಕ್ತರ್ ಪಂಡೇರ್ ಸ್ವಾಮೀಜಿ ಮುಲ್ಪ ಬರ್ಸ ಬೈಜಿ ಎಂಕ್ಲೇಕ್ ಪ್ರಭುಪಾದ ಪಂಡೇರ್ ಎಲ್ಲ ದಿನ ನಮ್ಮ ರಸ್ತೆಡ್ ನಗರ ಸಂಕೀರ್ತನೆ ಮನ್ಪುಗ ಈ ಹರೇ ಕೃಷ್ಣ ಮಂತ್ರ ಪಂಡೊಂದು ರಸ್ತೆಡ್ ಪೋಯಿ ದೇವರಿಗೆ ಪ್ರಾರ್ಥನೆ ಮನ್ಪುಗ ಅಂಚನೆ ಮಾತೆಲ್ಲ ಬತ್ತೇರು ಊರ್ದಕ್ಲ ಸೇರಿಯರು ಅಲ್ಪ ಸೇರ್ದು ಆನಿಯ ರಾತ್ರಿಡ್ 3 ವರ್ಷದ ಬುಕ್ಕ ಫಸ್ಟ್ ಟೈಮ್ ಬರ್ಸ ಬೈದನೆ. ಇಂದು ನಿಜವಾಯಿನ ಆಯ್ನ ಸಂಗತಿ ಯಾನ್ ದಯಪಂಡ ನಮ್ಮ ಏಪ ದೇಬೇರ್ನ ಮಿತ್ತ ವಿಶ್ವಾಸ ಮಲ್ತಾರ್ದಂಡ ದೇಬೇರ್ ಅಂಚನೆ ಐಕ್ ಪ್ರತಿಕ್ರಿಯೆ ಮನ್ಪೇರು ಐಕ್ ದೇಬೇರ್ ಪನ್ಪೇರು ಯಾನ್ ನಿನ್ನ ಮಿತ್ ನಿಕ್ಲಿ ಎನ್ನ ಮಿತ್ ಏತ ವಿಶ್ವಾಸ ದಿತ್ತರ ಅತೇ ಯಾನ್ ನಿಕ್ಲ ಮಿತ್ತಲ ದೀಪ ಅಂಚನೆ. ಸೊ ಪಂಡದ್ ನಮ್ಮ ಇನಿತ್ತ ಈ ಮೂಜಿ ಕಾರ್ಯಡು ಪನ್ಪೆನಂಚಿನ ಇಂದು ನಮ್ಮ ಗೃಹಸ್ಥರಿಗೆ ಈ ಒಂದು ಕೃಷ್ಣ ಪನ್ನಂಚಿನ ಕವು ನಂಕ ಅನುಕೂಲ ಆಪುಂಡ ಅಜ್ಜ ಪನ್ಪುನ ಕೆಲವು ಸರ್ತಿ ಪನ್ವೇರು ನಮ್ಮ ಕೃಷ್ಣ ಪನ್ಪೆ ನಮ್ಮ ಯೋಗಿ ಆವೋಡು ಕೃಷ್ಣ ಪನ್ಪೆ ಐನ ಬುಡೋಡು ಒಂದು ಬುಡೋಡು ಒಂದು ಆಂಡ ನಂಕ ಸಾಧ್ಯ ಉಂಡ ಈ ಅರ್ಜುನೆ ಕೇಂದೆ ಬಟ್ ಅರ್ಜುನಕ್ಕೆ ಸಾಧ್ಯ ಆತಂಡ ನಂಕ ಸಾಧ್ಯ ಉಂಡ ನಮ್ಮಲ್ಲ ಈ ಅರ್ಜುನೆಲ್ಲ ಸನ್ಯಾಸ ಎತ್ತಿ ಆಯಲ್ಲ ನಮ್ಮ ಲೆಕ್ಕನೆ ಗೃಹಸ್ಥೆ ಆಯಲ್ಲ ಕುಟುಂಬ ಎತ್ತನೆ ಅಂಚನೆ ನಮ್ಮಲ್ಲ ಅವಂಜಿ ಕುಟುಂಬ ಉಂಡು ಅಂಚನೆ ಒಂದು ಅರ್ಜುನೆಲ್ಲ ಯುದ್ಧ ಮಂತಿದೆ ನಮ್ಮ ಜೀವನಲ್ಲ ಯುದ್ಧ ನಡತುದು ನಮ್ಮಲ್ಲ ನಮ್ಮ ಕೆಲಸ ಅವಡು ಮೆತ್ತೆ ನಡತುದು ಯುದ್ಧ ಮಂತದುಲ್ಲ ಆ ಯುದ್ಧೊಡೆ ಎಂಚ ಕೃಷ್ಣನ ನೆನತೊಂದು ನಮ್ಮ ಯುದ್ಧ ಮನ್ಪಡು ಕೃಷ್ಣ ದೇವರ ಪನ್ಪೇರು ಮಮ ಸ್ಮರಣ ಯುದ್ಧ ಅಂತ ಪನ್ಪೇರು ಈ ಯುದ್ಧ ಮನ್ಪುಲ ಮಂಡ ಏನ ನೆನತೊಂದು ಮನ್ಪುಲ ಅಂತ ಅಂಚನೆ ನಮ್ಮ ಮನ್ಪುನ ಕಾರ್ಯಲ್ಲ ನಮ್ಮ ಮಂತನ ಆಫೀಸ್ ಕೆಲಸ ಅವಡು ಕೃಷಿ ಕೆಲಸ ಅವಡು ಬಿಸ್ನೆಸ್ ಅವಡು ಎಂಚಿನಿಟ್ಲ ಕೃಷ್ಣನ ಇನ್ನೊಂದು ಕೆಲಸ ಮಂತ್ರಿನಂಡ ಐಟ್ ನಂಗೆ ಖಂಡಿತ ಒಂದು ಸಫಲತೆ ಕುಣು ಪನ್ನದು ಕೃಷ್ಣ ದೇವರ ಅರ್ಜುನ ಪನ್ಲೆಕ್ಕನೆ ನಮ್ಮಲ ಐನು ಉಪಯೋಗ ಮನ್ಪೊಡುದು. ಈ ಪ್ರಕೃತಿಡ್ ಮೂಜಿ ವಿಧತ್ತ ನಂಕ್ ಕಷ್ಟಲ್ ಬರ್ಪುನಿಗೆ ಆಧ್ಯಾತ್ಮಿಕ ಕಷ್ಟ ಅವಡು ಆದಿ ಭೌತಿಕ ಕಷ್ಟ ಅವಡು ಆದಿ ದೈವಿಕ ಕಷ್ಟ. ಸೊ ಆಧ್ಯಾತ್ಮಿಕ ಕಷ್ಟ ಪಂಡನಂಡ ನಮ್ಮ ದೇಹದ ಕಷ್ಟ ಎನ್ನ ಮನಸ್ಸದ ಕಷ್ಟ ಅವಡು ದೇಹದ ಕಷ್ಟ ಅವಡು ನೇನು ಆಧ್ಯಾತ್ಮಿಕ ಕಷ್ಟ ಅವಡು ಎಂಕ್ ಕೈಕಾರ ಬೇನೆನ ತಲೆ ಬೇನೆನ ಇಂದು ಪೂರ ಆಧ್ಯಾತ್ಮಿಕ ಕಷ್ಟ ಅಂಚನೆ ಆದಿ ಭೌತಿಕ ಕಷ್ಟ ಪಂಡ ಬುಕ್ಕೊಂಜಿ ಜೀವಿಡ್ದು ಬರ್ಪನಂಚಿನ ಕಷ್ಟ ಆ ಬುಕ್ಕೊಂಜಿ ಜೀವಿ ನರಮನೆ ಆದಪ್ಪು ಪ್ರಾಣಿ ಆದಪ್ಪು ಉಮಿಲಿ ಆದಪ್ಪು ಅತ್ತಂದ ಕೆಲೆಂಜಿ ಅತ್ತಂದ ಎಕ್ಕಲೆ ಎಂಚಿನವೇ ಆದಪ್ಪು ಬುಕ್ಕೊಂಜಿ ಜೀವಿಡ್ದು ಬರ್ಪನಂಚ ಕೆಲವು ಸರ್ತಿ ಅಕ್ಲನ ಸ್ಪೌಸ್ಲ ಆದಪ್ಪು ಸೊ ಜಸ್ಟ್ ಜೋಕ್ ಪಂಪನೇಂಡ. ಸೊ ಒಂದು ಆಧ್ಯಾತ್ಮಿಕ ಕಷ್ಟ ಇದು ಅಂಚನೆ ಆದಿ ದೈವಿಕ ಕಷ್ಟ ಯಾನ್ ಆದಿ ದೈವಿಕದ ಬಗ್ಗೆ ಪಂಪ ಬಂಡ ಅವು ಬೈ ನೇಚರ್ ಬರ್ಪನಂಚಿನ ಅತ್ತಂದ ದೇವರು ಅತ್ತಂದ ದೇವಿ ದೇವತೆలు ಕೊರ್ಪಿಂಚಿನ ಕಷ್ಟ ಅವು ದಾಯ ಬರ್ಪಂಡ ನಮ್ಮ ಏಪ ಪ್ರಕೃತಿಗೆ ಎಗೇನ್ಸ್ಟ್ ಆದ ಪೋಪನ ಪ್ರಕೃತಿ ವಿರೋಧ ಆದ ಪೋಪನ ಅಪ್ಪ ಕೊರ್ಪಿನಂಚಿನ ಕಷ್ಟ ಅವು ಸುನಾಮಿ ಆವಡು ಭೂಕಂಪ ಆವಡು ಒಲ್ಲ ಆವಡು ಅತ್ತನ ಬರ್ಸ ಬರಂದ ಉಪ್ಪನ ಆವಡು ಅತ್ತನ ಕೆಲವು ಸರ್ತಿ ಬರ್ಪಿನಂಚಿನ ಮಹಾಮಾರಿ ಇಂದು ಪೂರ ಒಂದು ದೇವರು ನಂಕ್ ಕೊರ್ಪಿನಂಚಿನ ಕಷ್ಟ ದಯಪಂಡ ನಮ್ಮ ಮಲ್ತಿನಂಚಿನ ಅನ್ಯಾಯದ ಫಲ ಇಂದು ಸಮಾಜಡು ನಮ್ಮ ಪ್ರಥಮ ಶ್ಲೋಕದ ಪನ್ಲೆಕ್ಕನೆ ನಮ್ಮ ಮಾತ್ರೆಗಳ ಒಟ್ಟಾದ ಜೀವನ ಮನ್ಪೊಡು ಆಂಡ ನಮ್ಮ ಈ ನರಮನಿ ಪಂಪುನ ಪ್ರಾಣಿ ಎಂಚಿನ ಮನ್ಪೇರ್ ಪಂಡ ಬಾಕಿದ ಜೀವನಿಗೆ ಪೂರ ನಮ್ಮ ಅನ್ಯಾಯ ಮಂತುಲ್ಲ ಕಾಡು ಕಟ್ಟುನುಲ್ಲ ಪ್ರಾಣಿಲಿ ಕೆರೊಂದುಲ್ಲ ನಮ್ಮ ಡೆವಲಪ್ಮೆಂಟ್ ಪನ್ಪುನ ಒಂಜಿ ನೆಟ್ ಪ್ರತಿ ಜೀವಿಗಳ ನಮ್ಮ ಅನ್ಯಾಯ ಮಂತುಲ್ಲ
ಅಂಚನೆ ಈ ಪ್ರಕೃತಿನ ನಿಯಮನೇ ನಮ್ಮ ಉಲ್ಲಂಘನೆ ಮಾಡ್ತಿಲ್ಲ. ಕೆಲವು ಸರ್ತಿ ಸಮುದ್ರಗೂ ಪಾಡ್ದು ಸಮುದ್ರ ಪಿರಣ ಹೋಗುದಿಲ್ಲ, ಸುದೇನ ಅಡ್ಡಪಟ್ಟೊಂದಿಲ್ಲ. ಇಂದು ಪೂರ ನಮ್ಮ ಪ್ರಕೃತಿಗೆ ವಿರುದ್ಧವಾದ ಮನ್ಪನ. ಅಂಜನೆ ಭೂಮಿಡ್ ಬೋರ್ವೆಲ್ಲ ಪಾಡ್ದು 1000 ಗಟ್ಲೆ ಏನೋ ಮೀಟರ್ ತಿರ್ತು ಬೋರ್ವೆಲ್ ಪಾಡ್ದು ನೀರ್ ದೆಪ್ಪೇರು. ಇಂದು ಪೂರ ಮಂತ್ರ ದಂಡ ಭೂಮಿದ ನೀರ್ಲ ಪೋಪುಂಡು, ಭೂಮಿದ ಫಲಲ ಪೋಪುಂಡು. ಅಂಚನೆ ರಾಸಾಯನಿಕ ಗೊಬ್ಬರ ಪಾಡ್ದು ಭೂಮಿದ ಫಲ ಪೋತಾರೆ. ಇಂದು ಪೂರ ಮಂತ್ರ ಆಯ್ತ ಫಲ ನಂಗೆ ತಿಕ್ಕೊಂಡು ಈ ಆದಿದೈವಿಕ ಕರ್ಮ ನಾವು ನಂಗೆ ಬರ್ಪುನಂಚ ಐಕ್ ಒಂಜೇ ಸಾಧಿ ಪಂಡ ನಮ್ಮ ಪ್ರಕೃತಿಗೆ ಸಹಕಾರ ಕೊರದು ಪ್ರಕೃತಿ ಒಟ್ಟಿಗೆ ಎತ್ತಿನಂಡ ಅವೇ ನಮ್ಮ ಜೀವನನು ಸಾರ್ಥಕ ಮನ್ಪುಲಿ. ಆ ಭೂಮಿ ಮಾತ್ರ ಏಪ ನಂಗೆ ಖುಷಿ ಟುಪ್ಪೇರ ಆ ಪಗನೆ ನಂಗೆ ಊರಲ್ಲ ತಿಕ್ಕೊಂಡು ದುಂಬದ ಕಾಲೋಡು ಯುಧಿಷ್ಠಿರ ಮಹಾರಾಜನ ಕಾಲೋಡು ನಂಗ್ ಅಕ್ಲೆಗೆ ವಾ ಬರಗಾಲ ಜನಿಗೆ ವಾ ಬೊಲಲ ಜನಿಗೆ ಪ್ರತಿಯೊಂಜಿ ಮರ ಗಿಡ ಪೂರ ಅಕ್ಲೆಗೆ ಬೊಡಿತ್ತಿನ ಮಾತ ಕೊರಂತೇರು. ಭೂಮಿ ಮಾತೆ ಅಕ್ಲೆಗೆ ಬೊಡಿತ್ತಿನ ಪೂರ ತಿಕ್ಕೊಂದಿತ್ತಂಡೆ ದಯಪಂಡ ಭೂಮಿ ಮಾತೆಗೆ ಸಂತೋಷ ಇತ್ತಂಡೆ. ನಮ್ಮ ಅಂಚನೆ ಮಲ್ತ್ರೆ ನಾಂಡ ಏಪ ಭೂಮಿ ಮಾತೆ ನಂಗೆ ಸಂತೋಷ ಆದ ನಮ್ಮ ಪ್ರಕೃತಿಗೆ ಸಹಯೋಗ ಮನ್ಪೋನ ಅವೇ ಜೀವನ ಸಾರ್ಥಕ. ಅವೇ 7ನೇ ಶ್ಲೋಕಡು 7ನೇ ಅಧ್ಯಾಯದ 17ನೇ ಶ್ಲೋಕಡು ಕೃಷ್ಣ ಪನ್ಪೇರು ದೇವಿಯೇಶ ಗುಣಮಯಿ ಮಮ ಮಾಯ ದುರತ್ತಯ ಮಾ ಏವ ಏ ಪ್ರಪದ್ಯಂತೆ ಮಾಯಂ ಏತಂ ತರಂತಿತೆ. ಆರ್ ಪನ್ಪೇರು ಈ ಜಗತ್ತನ್ನ ಕಂಟ್ರೋಲ್ ಮನ್ಪುನ ದುರ್ಗಾ ಮಾಯ ಆರು ಎನ್ನ ಶಕ್ತಿ ಅಲ್ ಇದು ಎಂಚ ಈ ನಮ್ಮ ಜಗತ್ತನ್ನು ಕಂಟ್ರೋಲ್ ಮನ್ಪೇರ ಈ ಜಗತ್ತನ್ನು ಏರೆಗೆ ಎಂಚಿನ ಶಿಕ್ಷೆ ಕೊರಡು ದುರ್ಗಾದೇವಿ ಗೊತ್ತುಂಡು. ಆಂಡ ಆ ದುರ್ಗಾದೇವಿ ಎನ್ನ ಶಕ್ತಿ ನಿಕ್ಲೇರ್ದು ದುರ್ಗಾದೇವಿನ ಮೀರ್ದು ಪೋಯರೆ ಸಾಧ್ಯ ಇಜ್ಜಿ. ಆಂಡ ಏಪ ಎನ್ನ ಶರಣಗತಿ ಆತರ ಅಕ್ಲೆಗೆ ದುರ್ಗಾದೇವಿಲ ಅನ್ಯಾಯ ಮನ್ ಪೂಜಾಲ ಅವು ಇಂಪಾರ್ಟೆಂಟ್. ಏಪ ನಮ್ಮ ದೇವರಿಗೆ ಶರಣಗತಿ ಅಂಡ ಅಪಗ ದುರ್ಗಾದೇವಿಲ ನಂಗೆ ಅಡ್ಡ ಬೇರೆ ಸಾಧ್ಯ ಇಜ್ಜಿ. ಸೊ ನಮ್ಮ ಏಪರ ದೇವರನ ಸಹಾಯ ಮಂತ್ರಿನಂಡ ಖಂಡಿತ ಇಂದು ಐಕ್ ಸಫಲತೆ ಉಂಡು ಪಣದು. ಅಂಚನೆ 4ನೇ ಅಧ್ಯಾಯದ 13ನೇ ಶ್ಲೋಕಡು ಕೃಷ್ಣದೇವರ ಪನ್ಪೇರು ಚಾತುರ್ವನ್ಯ ಮಯಾ ಸಿಸ್ಟಮ್ ಗುಣಕರ್ಮ ವಿಭಾಗಶಃ ತಸ್ಯ ಕರ್ತರಂ ಅಪಿ ಮಾ ವಿದ್ಯ ಅಕರ್ತರಂ ಅಭ್ಯಯಂ. ಕೃಷ್ಣದೇವರ ಪನ್ಪೇರು ಈ 4 ವಿಭಾಗ ಬ್ರಾಹ್ಮಣ ಅವಡು ಕ್ಷತ್ರಿಯ ಅವಡು ವೈಶ್ಯ ಅವಡು ಶೂದ್ರ ಅವಡು ಯಾನೆ ಮಲ್ತನ ಪನ್ಪೇರು ಚಾತುರ್ವನ್ಯ ಮಯಾ ಸಿಸ್ಟಮ್ ಎಂಚ ಮಲ್ತೆ ಗುಣಕರ್ಮ ವಿಭಾಗಶ ಆಯನ ಗುಣ ಪ್ಲಸ್ ಕರ್ಮದ ಮಿತ್ಯ ಅನುಭಾಗ ಮಲ್ತೆ. ಬ್ರಾಣ ನಮಗೆ ಬ್ರಾಣಿ ಅವಡು ದಾಲಜ್ಜಿ ಆಗ ಗುಣ ಎತ್ತಿನಂಡ ಆಗ ಮಾತ್ರ ಬ್ರಾಣಿ ಅವಳಿ ಗುಣ ಇಜ್ಜಿಂದಂಡ ಆಗ ಓ ಗುಣ ಉಂಡು ಕ್ಷತ್ರಿಯ ಗುಣ ಅತ್ತನ ಕ್ಷತ್ರಿಯ ಅವಳಿ ಅತ್ತಡ ವ್ಯಾಪಾರ ಮನ್ಪುನ ಆತನ ಕೃಷಿ ಗೋರಕ್ಷಣೆ ಮನ್ಪುನ ವೈಶ್ಯ ಅವಳಿ ಓವುಲ ಇಜ್ಜಿಂದಂಡ ಶೂದ್ರಾವಳಿ. ಅಂಚನೆ ಶೂದ್ರನ ಮಗಕ್ ವೇದ ಪಾದ ಪಠನ ಮಂತದ ಬಾಕ್ಯದಾಗ್ಲಿಗೆ ಬುದ್ಧಿವಾದ ಪನ್ಪುನ ದೇವರನ ಅರ್ಚನೆ ಮನ್ಪುನಂಚಿನ ಪುನಃ ನಂಡ ಬ್ರಾಹ್ಮಣಲ ಅವಲಿ. ಅಂಚನೆ ಆಗ ರಾಜ ರಕ್ಷಣೆ ಮನ್ಪುನಂಚಿನ ಕ್ಷತ್ರಿಯ ಗುಣತ್ತಿನ ನಂಡ ಕ್ಷತ್ರಿಯ ಅವಲಿ. ಇಂದು ಅಕ್ಲನ ಬರ್ತ್ ರೈಟ್ ಅತ್ ಅಕ್ಲನ ಪ್ರಾಕ್ಟೀಸ್ ರೈಟ್ ಇಂದು ಪನ್ಪೇರಿ ಇನ್ನಿತ ಸಮಾಜೋಡು ಈ ಜಾತಿದ ಬಗ್ಗೆ ವಿವಾದ ಆವಡು ಜಾತಿದ ಬಗ್ಗೆ ನಡಪುನಂಚಿನ ಅವು ಮನುಷ್ಯ ಸೃಷ್ಟಿ ಮಂತನ ಅವು ದೇವೇರಿ ಸೃಷ್ಟಿ ಮಂತನ ಅತ್ ದೇವೇರು ಬಾರಿ ಬಾರಿ ವೆರಿ ಕ್ಲಿಯರ್ ಅದ್ ಪನ್ಪೇರು ಯಾನು ಗುಣ ಕರ್ಮಡು ಮಿತ್ ಮಂತದೆ ಅವೇ ನಮ್ಮ ಜೀವನದ ನಮ್ಮಲ ಅಳವಡಿಸಂಡ ಖಂಡಿತ ನಮ್ಮ ಪ್ರಕೃತಿ ಒಟ್ಟಿಗೆ ಸಹಯೋಗಡು ಉಪ್ಪಲಿ ಈ 4 ಪೂರ ಒಟ್ಟಿಗೆ ಆನಂದ ಎತ್ ಸುಗೊಟ್ಟು ಉಪ್ಪಲಿದುಲೆ ನಮ್ಮ ಮಾತಲ್ಲ ಆಲೋಚನೆ ಮಾಡ್ತಾರೆ ಮಾತೆಲ್ಲ ಒಟ್ಟಾದ ಸಹಯೋಗ ಮಂತದ ಅಕ್ಲಕ್ಲ ಗುಣ ಪ್ರಕಾರ ನಮ್ಮ ಕೆಲಸ ಮಂತ ಪೋಯಿನಂಡ ಒಂಜಿ ಎಂಚಿನ ಬಾರಿ ಶೋಕದ ಒಂಜಿ ಸಮಾಜನ ಸೃಷ್ಟಿ ಮಾಡ್ಕೊಲಿ. ನಮ್ಮ ಏಪ ನಮ್ಮನೆ ಲಡಾಯಿ ಸುಟ್ಟು ಮಂತನ ಅವಲೇ ನಮ್ಮ ಸಮಸ್ಯೆ ಶುರುವಾಪನೆ ಐನು ಉಂಟಾದ ನಮ್ಮ ಸಹಯೋಗ ಮನ್ಕೊಡು ಪನ್ಪುನ ಈ ಒಂಜಿ ಪಾತ್ರ ಪಣ್ಣೊಂದು ತುಂಬೊಯ್. ಅಂಚನೆ ಭಗವದ್ಗೀತದ 2ನೇ ಅಧ್ಯಾಯ 45ನೇ ಶ್ಲೋಕ ಪನ್ಪಿ ತ್ರೈಗುಣಮಯ ವಿಷಯ ವೇದ ನಿಶ್ಚಯ ಗುಣಯೋ ಭವ ಅರ್ಜುನ ನಿರ್ಬಂಧಂ ನಿತ್ಯ ಸತ್ವಂ ತೋ ನಿರ್ಯೋಗ ಕ್ಷೇಮ ಆತ್ಮನಃ. ಈ ವೇದೋಡು ಪುರ ಪನ್ಪೇರು ಈ 4 ಅತ್ತಡ ಬೇತೆ ಬೇತೆ ಮೂಜಿ ಗುಣದ ಬಗ್ಗೆ ಪನ್ಪೇರು ಅತ್ತಡ ಬೇತೆ ಬೇತೆ ಇಂದ್ರಿಯ ತೃಪ್ತಿದ ಬಗ್ಗೆ ಪನ್ಪೇರು ಆಂಡ ಐನ ಪೂರ ಬುಡ್ದು ನಮ್ಮ ಏಪ ನಮ್ಮ ಆಂಗ್ಸೈಟಿ ಅತ್ತಡ ಒಂದು ಫ್ರೀ ಫ್ರಮ್ ಫಿಯರ್ ನಮ್ಮ ಐನ ಬುಡ್ದು ಏಪ ನಮ್ಮ ದೇವರ ಮಿತ್ತ ಪೋಪನ ಅವೇ ನಂಕ್ ಶಾಂತಿ ಕೊರೋ ಪಣದ ನೆಟ್ಲ ಪನ್ಪೇರು. ಅಂಚನೆ ನಂಕ್ ದುಂಬು ಪೋಡನಾಂಡ ಬ್ರಹ್ಮ ಸಂಹಿತೆಡ್ ಬ್ರಹ್ಮಜಿ ಪನ್ಪೇರು ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೆನ ಸಂತ ಸದೈವ ಹೃದಯೇಶು ವಿಲೋಕಯಂತಿ
ಯಂ ಶ್ಯಾಮ್ ಸುಂದರಂ ಅಚಿಂತ್ಯ ಗುಣ ಸ್ವರೂಪಂ ಗೋವಿಂದಮಾದಿ ಪುರುಷಂ ತಮಹಂ ಭಜಾಮಿ. ನಂಕ್ ಶಾಂತಿ ತಿಕ್ಕೊಡಂದಾಂಡ ನಂಕ್ ಪ್ರಕೃತಿ ಒಟ್ಟಿಗೆ ಸಹಯೋಗ ಮನ್ಪುಡಂದಾಂಡ ಆ ಪ್ರೇಮಾಂಜನ ಸುರಿತ ನಮ್ಮ ಕಣ್ಣು ಪ್ರೇಮ ಬುಡಿಗೆ ಆ ಪ್ರೇಮಡು ಇತ್ತದು ಭಕ್ತಿ ವಿಲೋಚನೆನ ಭಕ್ತಿ ಮಂತ್ರನಂಡ ಏರನ ಭಕ್ತಿ ಮನ್ಪೊಡು ಆ ಶ್ಯಾಮ್ ಸುಂದರನ ಭಕ್ತಿ ಮನ್ಪೊಡು ಆ ಭಕ್ತಿ ಮಂತ್ರನಂಡ ನಮ್ಮ ಕನ್ನಡ ಇಜಿಂದಂಡ ನಮ್ಮ ತೂಪುನ ಕಲ್ಲಾದುಪ್ಪು ಆಂಡ ಕನ್ನಡ ಏಪ ಭಕ್ತಿ ಉಂಡಂದಂಡ ಕಲ್ಲೇ ದೇಬರಾಪೇರು ಏ ಯಥಾ ಪ್ರಪದ್ಯಂತೆ ತಾಂಸ ತಥೈವ ಭಜಾಮ್ಯ ಅಂತ ಕೃಷ್ಣ ಪಂಪೇರು. ಈ ಎಂಚ ಏನಂತ್ವಿಯ ಅಂಚ ಯಾನ್ ಮಂತ್ಪೇನ್ ಈ ಏನನ್ ಕಲ್ಲಂತ್ವಿಯ ಅಂದಂಡ ಯಾನ್ ಕಲ್ಲಾಪೇನ್ ಈ ಯಾನೇ ಕೃಷ್ಣ ಎನ್ನೆಂದಂಡ ಯಾನ್ ಕೃಷ್ಣ ಆಪನಿಕ್ತು. ಸೊ ಅಂಚಿನ ನಮ್ಮ ಕನ್ನಡ ನಮ್ಮ ಪ್ರೇಮ ಬೋಡಿಗೆ ಆ ಪ್ರೇಮ ಭಕ್ತಿ ಇತ್ತದು ನಮ್ಮ ಒಟ್ಟಿಗೆ ಐಕ್ ಭಗವಂತನ ಆ ಶ್ಯಾಮ ಸುಂದರನ ಸೇವೆ ಮಲ್ತಿನ ಕೊಡು ಪಂಡ ಬ್ರಹ್ಮದೇವರು ಆ ಬ್ರಹ್ಮದೇವರು ಪನ್ಲೆಕ್ಕನೆ ನಮಲ ನಮ್ಮ ಜೀವನಡು ಭಕ್ತಿ ಮಲ್ತದ ದುಂಬು ಪೋಂಡ ಮಾತ್ರ ನಂಕ್ ಜೀವನ ಸಫಲ ಅವಲಿ ಅಂಚನೆ ಕಲಿಸಂತಣ ಪರಿಷತ್ ಪನ್ಪೇರು ಇತಿ ಷೋಡಶಕಂ ನಾಮ್ನ ಕಲಿ ಕಲ್ಮಶ ನಾಶನಂ ನಾಥರೋ ಪರತೋಪಾಯಂ ಸರ್ವ ವೇದೇಶು ದೃಶ್ಯತೇನ್. ಇಂದು ಕಲಿ ಸಂದರ್ಭ ಪದಪನ್ನಂಚಿನ ನಮ್ಮ ಪಾತ ವೇದ ನಾಡ್ದಲ ತಿಕ್ಕನಂಚಿನ ಒಂಜಿ ಸಾರ ದಾದ ಪಂಡ ಇತಿ ಷೋಡಶಕ ನಾಮಂ ಈ 14 ಅಕ್ಷರದ ನಾಮ ಮಂತ್ರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ಪಂಚಿನ ಮಂತ್ರ ಇಂದು ಎಂಚಿನ ಕಲಿ ಕಲ್ಮಶ ನಾಶನ ನಮ್ಮ ಇನಿತ ಕಲಿಯುಗಡು ನಮ್ಮ ಈ ಕಲಿಯುಗಕ್ಕೂ ಆಯರ್ನೇ ಪನ್ಪೇರು ಅತ್ತಂದ ಒಂದು ನಮ್ಮ ಯುಗ ಅಟ್ಟು ಜಗಲ ಮನ್ಪುನಂಚಿನ ಯುಗಗೆ ನಮ್ಮ ಪ್ರತಿಯೊಂದಕ್ಕಿಲ್ಲ ಎಲ್ಲೆಲ್ಲೇ ವಿಷಯಕ್ಕೂ ಜಗಲ ಮನ್ಪುಲ್ಲ ಕಂಡನೆ ಬಡಿದೊಳಗೆ ಮನ್ಪೇರು ಅಪ್ಪೆ ಮಗಲಡೆ ಮನ್ಪೇರು ಒಂಜಿ ಇಂಚಿಪಗೊಂಜಿ ನ್ಯೂಸ್ ಪೇಪರ್ ಬರ್ತದೆ ಮಗಳು 14 ವರ್ಷದ ಮಗಳು ಆನ ಬಾಯ್ ಫ್ರೆಂಡ್ ಒಮ್ಮೆ ಬುಡ್ಜೆ ಪಂಡದು ಅಮ್ಮನೆ ಕೆರ್ಪೇರು ಇಂದು ಇನ್ನಿತ್ತ ಸಮಾಜ ನಮ್ಮ ದಾಯಪಂಡ ಕಲಿಯುಗ ಅಂಚಾವುದುಂಡು. ಈ ಕಲಿಯುಗೊಟ್ಟು ನಮ್ಮ ಈ ಕಲ್ಮಶ ನಾಶನ ಅವರುಂದಾಂಡ ಒಂಜೇ ಸಾದಿ ಭಗವಂತನ ಉದರ್ದೆಪ್ಪುಡು ಅಂಚನೆ ಭಾಗವತಂಬುಡು ಒಂಜನೇ ಅಧ್ಯಾಯದ ಒಂಜನೇ ಸ್ಕಂದದ 1ನೇ ಅಧ್ಯಾಯದ 10ನೇ ಶ್ಲೋಕಡು ಪನ್ಪೇರು ಒಂದು ಪ್ರಾಯೇಣ ಅಲ್ಪಾಯುಷು ಕಲೋಯುಗ ಜನಃ ಮಂದ ಸುಮಂದ ಮತಯೋ ಮಂದ ಭಾಗ್ಯ ಹಿ ಭದ್ರತಃ. ಪ್ರಾಯೇಣ ಅಲ್ಪ ಈ ಕಲಿಗೊಟ್ಟು ನಮ್ಮ ಪ್ರಾಯ ಎಲ್ಲಿಯವನಿಗೆ ಅಲ್ಪ ಅವನುಂಡು ಆ ಏತ್ ಪಂಡ ನಮ್ಮ ಅಜ್ಜರ್ ನಕ್ಲು 100 ವರ್ಷ ಬಲ್ತೇರ್ನಂಡ ಪೊಪ್ಪನಕ್ಲು ಎಲ್ಪ ವರ್ಷ ಇತ್ತ ನಂಕ್ ನನ್ನ ಅಜ್ಪತೇನ ಆಂಡನೆ ಬಂಗ ಏನೋ ಅಜ್ಪತೇನ ಎಲ್ಪ ಕ್ರಾಸ್ ಆಯ್ನಂಡ ಅದೃಷ್ಟೇನ್ ಪನ್ನುಡು ಅವು ಪ್ರಾಯೇನ ಅಲ್ಪ ಆಯುಷು ಕಲಿಗೊಟ್ಟು ನಮ್ಮ ಕಮ್ಮಿ ಅವನೇ ಪೋಪುಂಡು. ನನ್ನ ದುಂಬು ಪೋನಾಗ ಭಾಗವತ ಉಂಡು 16ನೇ ಸ್ಕಂದೋಡು ಪನ್ಪೇರು 13 ವರ್ಷೋಡು ಅಜ್ಜೆ ಅಪ್ಪಿಗೆ ಅಡೆ ಮುಟ್ಟಲ ನಮ್ಮ ಕಮ್ಮಿ ಅವನ್ ಪೋಪುಂಡು ಅಂಚಿನ ಪ್ರಾಯೇನ ಅಲ್ಪಾಯುಷು ಕಲಯುಗ ಜನ ಮಂದ ಸುಮಂದ ಮತೆಯು ನಮ್ಮ ಮಂದ ಪಂಡ ನಮ್ಮ ಮೆಮರಿ ನಮ್ಮ ನೆನಪು ಶಕ್ತಿ ಕಮ್ಮಿ ಆಪುಂಡು. ನಂಕ್ ಸೈಂಟಿಫಿಕ್ ಆದ ವಿಜ್ಞಾನಿ ಮತ ಗಜೆಟ್ಸ್ ಬರ್ಪುಂಡು ಆಂಡ ನಮ್ಮ ತರಿಟದಾಲಜಿ ಇನಿ ಏರ್ಲ ಎನ್ನ ಬೊಡಿದಿನ ನಂಬರ್ ಕೇಂದ್ರ ನಿಂಕ್ ನೆನಪುಜ್ಜಿ ದಯಪಂಡ ಯಾನ ಇಟ್ಟು ಮೊಬೈಲ್ ಪಾಡ್ದಿತ್ತೆ ಎಲ್ಲ ಮೇಲೆ ಮೊಬೈಲ್ ಇದ್ದಿಂದ ಏರೆಗಳ ಫೋನ್ ಸಾಧ್ಯ ಅಂಚಿನ ಅವಸ್ಥೆ ನಮ್ಮ ಜಾಸ್ತಿ ಗಜೆಟ್ ಪಟ್ಟದಂತ ನಮ್ಮ ಉಳಾಯಿಡ್ ಪೂರ ಖಾಲಿ ಆತ ಅಂಚನೆ ಪ್ರಾಯೇನ ಅಲ್ಪಾಯುಷು ಮಂದ ಸುಮಂದ ಮತ್ತೆ ಮಂದ ಭಾಗ್ಯ ಹಿ ಭದ್ರತಃ ನಮ್ಮ ಏಪಲ ಡಿಸ್ಟರ್ಬ್ಡ್ಗೆ ಏಪಲ ನಂಕ್ ಆತಂಕ ದಯ ಪಂಡ ಈ ಸಮಾಜಡು ಅಂಚ ಸೃಷ್ಟಿ ಆತಂದ್ರೆ ಒಂದು ಕಲಿತ ಒಂದು ಆಯ್ತಾ ಒಂಜಿ ಫಲ ಅಂಡ್ ಐಕ್ ಸರ್ವ ವೇದೇಶು ದೃಷ್ಟ್ಯತೆ ಈ ಮಾತ ವೇದಡ್ಲ ಪಂತೇರು ಬೇತದಾಲ್ ನಾಥ್ ಹರೋ ಪರತೋಪಾಯ ಬೈಕ್ ಬೇತದಾಲ ಸಾಜಿಜ್ಜಿ ಎಂಚಿನ ಈ ಹರೇ ಕೃಷ್ಣ ಮಂತ್ರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ಜಪ ಮಂತ್ರ ನಮ್ಮ ಸಮಸ್ಯೆಗೆ ಮಾತೆಗಳ ಪರಿಹಾರ ಉಂಟು. ಕೃಷ್ಣ ದೇವರೇ ಸ್ವಯಂ ಬತ್ತದು ನಮ್ಮ ಎದುರು ಉಂತ್ವೇರು ನಂಕ್ ಸಹಾಯ ಮಂತ್ವೇರು ಪಂಪುನ ವಿಶ್ವಾಸ ನೆಟ್ಟುಂಡು ಬೊಕ್ಕ ಅವೇ ನೆಟ್ಟು ಯಾನ್ ಮಾತಾಡಲ್ಲ ಒಂಜಿ ನಟ್ಟೊಂದುಲ್ಲೆ ಮಿಕ್ಲ ಮಾತಾಡಲ್ಲ ತೀರ್ಣದಂಡ ಏತ ತೀರ್ಣ ಆತ್ ಈ ಹರೇ ಕೃಷ್ಣ ಮಂತ್ರ ಜಪ ಮಂತ್ಪುಲೆ ಐಕ್ದಲ್ಲ ವಿಶೇಷವಾದ ಜಾಸ್ತಿ ಸಮಯ ಅಗತ್ಯ ಅಜ್ಜಿ ಎಂಚಿನ ನಿಕ್ಲೆಗ್ ಮನ್ಪೊಂದುಲ್ಲಾರ ಕೆಲಸ ಮಂತ ಆಯ್ತು ಒಟ್ಟಿಗೆ ಜಪ ಮಂತೊಂದುಪ್ಪುಲಿ ಅವು ನಿಕ್ಲು ಡ್ರೈ ಮನ್ಪುನಗಲ ಮಂತ್ಪುಲೆ ಎಡ್ಡೆ ಕಾಂಡಲಕ್ಕದು ಬ್ರಹ್ಮ ಮುಹೂರ್ತರು ಮಲ್ತಾರ್ಡೆ ಎಡ್ಡೆ ಆಯ್ಜಿಂದ ಅಂಡ ಏತ ತೀರ್ಣ ಆತ್ ಮಂತ್ಪುಲಿ
ಸಾಮಾನ್ಯವಾದ ಒರಿ ರಾಜಕಾರಣಿಗ ಹತ್ನಾಡು ಮೆಕ್ಲಿಗೆ ಬಾಡಿ ಗಾರ್ಡ್ಸ್ ಉಪ್ಪರಿಗೆ ಅಕ್ಲೆ ಬುಲೆಟ್ ಪ್ರೂಫ್ ಕಾರ್ ಬುಲೆಟ್ ಪ್ರೂಫ್ ಜಾಕೆಟ್ ಇಂಚಿನ ಪೂರ ಕೊರ್ಪೇರು ಆಂಡ ಸಾಮಾನ್ಯರು ನಂಕ್ ಇಂಚಿನ ಬುಲೆಟ್ ಪ್ರೂಫ್ ಉಂಡು ನಂಕ್ ದಾದ ರಕ್ಷಣೆ ಉಂಡು ನಂಕ್ ರಕ್ಷಣೆ ಎಂದ್ವೆ ದೇಬೇರ್ನ ಪುದರ್ ಕಾರ್ ಲಕ್ಕದು ಈ ದೇಬೇರ್ನ ಪುದರ್ ಎಂಡುದು ದೇಬೇರ್ನ ಭಕ್ತಿ ಮಂತದ ಪಿದಾನಿಂದ ನಮ್ಮ ಜೀವನ ರಕ್ಷಣೆ ಹಾಕೊಂಡು ದೇಬೇರ್ ನಂಕ್ ರಕ್ಷಣೆ ಉಳ್ಳರು ಆದ್ರೆ ಒರಿಯೇ ರಕ್ಷಣೆ ಮನ್ಪಲಿ ನಮ್ಮ ದೋಸ್ತಿ ಎಲ್ಲ ಅವಡ್ ಫ್ರೆಂಡ್ಸ್ ಅವಡ್ ದಾಲ ಮನ್ಪಡಿ ಸಾಧ್ಯಜಿ ಕಷ್ಟ ಬಂದಾಗ ದೇಬೇರೆ ಗತಿ ಆ ಒಂಜಿ ಪಾತ್ರ ಪಣ್ಣೊಂದು ಇನ್ನಿತ್ತ ನೇನು ಉಂತಾವೆ. ಓಂ ತಸ್ಸತ್. ಹರೇ ಕೃಷ್ಣ. ಸೊನ್ಮೇಲ್ ವಾಸಾನು ವಾಸುದೇವಸ್ಯ ವಾಸಿತಂ ತೇ ಜಗತ್ಪ್ರಯಂ ಸರ್ವಭೂತ ನಿವಾಸೋಸಿ ವಾಸುದೇವ ನಮೋಸ್ತುತೆ. ಪೂಜ್ಯ ಸ್ವಾಮಿ ನರೇಂದ್ರನ ಏನು ವಾಯ್ಸ್ ಬಾರಿ ಕಮ್ಮಿ ಉಂಟು. ಪ್ರವಚನ ಕೇಳೋಣ ಇತ್ತೆ ವಾಸಾನು ವಾಸುದೇವಸ್ಯ ವಾಸಿತಂ ತೇ ಜಗತ್ಪ್ರಯಂ ಸರ್ವಭೂತ ನಿವಾಸೋಸಿ ವಾಸುದೇವ ನಮೋಸ್ತುತೆ. ವಿಶ್ವರೂಪನಾದ ವಿಷ್ಣುನು ಪ್ರಾರ್ಥನೆ ಮಲ್ತುಂದು ಕೃಷ್ಣನ ಪ್ರಾರ್ಥನೆ ಕೇಳೊಂದು ನಮ್ಮ ಐನು ದಿನ ಪ್ರವಚನ ಕೇಂಡ ನನ್ನ ದುಂಬುಗು ಒಂಜಿ ಭಜನೆ ನಮ್ಮ ಕೇಣ್ಗ ಸುಗಮ ಸಂಗೀತದ ಲೋಕದ ಪ್ರಬುದ್ಧ ಗಾಯಕ ನೆಂಚಿನ ಸಂಗೀತ ನಿರ್ದೇಶಕ ಸಾಹಿತ್ಯ ನಮ್ಮ ಪದ್ಯನ ಬಂಡ್ಪುನ ಪ್ರೇಮಲತಾ ದಿವಾಕರ್ ಮೇರನ ಪೊರ್ಲುದ ಒಂಜಿ ಸೊರಟು ನಮ್ಮ ಒಂಜಿ ಭಜನೆ ಕೇಣ್ಗ ಸೂರ್ಯಣ್ಣ ಪ್ರೇಮಲತಕ ಬರುಡು ವೇದಿಕೆ ಏರಿಗಾದ ಬಿಡ್ತು ಬರೋದಿಲ್ಲ. మీరు కుండం తయారు పాతారు ಸರ್. ಓಕೆ ಪಾತೆರಡು ರೆಡಿ ಅನ್ನಟ ತುಳು ವಿದ್ವಾಂಸರೇ ಮುರಣ್ಯಾತಿ ನಮ್ಮ ಬೆನ್ನಿದ ವಿಷಯದ ಬಗ್ಗೆ ಕೃಷಿ ಬೆನ್ನಿದ ಬಗ್ಗೆ ವಿಚಾರವಾದ ನಮ್ಮ ತುಳು ಒಂದು ಕಾರ್ಯಕ್ರಮ ನಡೆದುಕೊಂಡು ಅಂಚಿದ್ನ ಕೇಲ್ ಕುಂಡಂತೇರು 6 ಪಾತ್ರ ಪನ್ನೊಂದು ಕೇಳೊಂದಿಲ್ಲ. ಕನೆಕ್ಟ್ ಆತಂಡ ಯಾರಿಗೆ ಕುಂಡಂತ ಸರ್ ಉಲ್ಲೇರು ಯಾರಿಗೆ ಪ್ರಾಪರ್ ಒಂದು ಜಾಗೃತಿ ಉಲ್ಲೇರು ಸರಿ. ನಮ್ಮ ಒಟ್ಟು ಒಕ್ಕರಿ ಮನೋರ್ ತೋನ್ಸೆ ಅಭಿದಾಬಿರು ಉಲ್ಲೇರು ಅಲ್ಲ ಪಾತ್ರ ಪನ್ನೊಂದು ಕೇಳೊಂದಿಲ್ಲ. ಮನೋರ್ ತೋನ್ಸೆ ಸರ್ ಇತ್ತನ ಖಂಡಿತ ಅಂಜಿ 2 ಪಾತ್ರ ಪನ್ನೋಡು. ಅನ್ಮ್ಯೂಟ್ ಮಲ್ಪು ಉಲ್ಲೇರು ಅನ್ಮ್ಯೂಟ್ ಮಲ್ಪು ಸರ್ ಅನ್ಮ್ಯೂಟ್ ಮಲ್ಪು ಉಲ್ಲೇರು ಮನೋಹರ್ ಅನ್ಮ್ಯೂಟ್ ಮಲ್ಪಲೆ ಮನೋರಣ್ಣ ಕುಂಡಂತ ಕಡೆ ಅನ್ಮ್ಯೂಟ್ ಮಲ್ತು ಸೇರು ಉಲ್ಲೇರು ಗೋಪಾಲಣ್ಣವರ ಅದೇ ಅನ್ಮ್ಯೂಟ್ ಮಲ್ಪಲೆ ಮಲ್ತಾನಲ್ಲಿ ಆರಾಮಾದ ಒಂಚೂರು ಅಂತಲೇ ಅಂಚನೆ ನಮ್ಮನ್ನ ಒಟ್ಟು ಮುದ್ದು ಮುಡುಬೆಲ್ಲೆ ಸಾರು ಉಳ್ಳೇರು. ನಮಸ್ಕಾರ. ಕೇನುಂಡು ಪಾತ್ಯರ್ಲೆ. ಹರೇ ಕೃಷ್ಣ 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 ಹರೇ ಹರೇ ರಾಮ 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 ಹರೇ. शील प्रभुपाद की जय. प्रसादेश्वर कृष्णदास प्रभु की जी जय. ನಾನು ನಮ್ಮ ಪ್ರಸಾದೇಶ್ವರ ಕೃಷ್ಣದಾಸ್ ನಮ್ಮ ಕರಿನ 5 ದಿನ ರಿಂಜಿ ದಾದ ಮಾತ ಪಂಡರಿನ ಪಂಪನೆಗೆ ಒಂಜಿ ಸಮರೈಸ್ ಮಲ್ತೊಂದುಲ್ಲ ಅವೇನು ಒಂಜಿ ಒಂಜಿ ಎಲ್ಲಿ ಆದು ಆ ರೆಂಚಿನ ಪಂಡೇರಿಂದು ಬಾರಿ ಕ್ರಮಬದ್ಧ ಆದು ಆರು ಈ ಭಗವದ್ಗೀತದ ಒಂದು ಭಗವದ್ಗೀತೆ ಮಾತ್ರ ಹತ್ತು 6 ಪನ್ಯ ಭಗವದ್ಗೀತೆ ಬೊಕ್ಕ ಭಾಗವತಂ ರಡ್ಡಲ ಒಟ್ಟು 6 ಮಲ್ತದು ಪ್ರತಿ ಒಂಜಿ ಕೆಲವು ಶ್ಲೋಕನ 6 ಪೆಜಿದು ಆ ಶ್ಲೋಕಗೂ ಬೋಡಾಯನ ಕಥೆನ ಕಟ್ಟದು ಒಂಜಿ ಕ್ರಮಬದ್ಧ ಆದು ಪಾತೆರನ್ ಪೋತೇರು. ಸುರುತ ದಿನ 6 ದುಂಬತ್ತ ದೇವಸ್ಥಾನದ ಅಧ್ಯಕ್ಷರ ಪಾತೆರ ಪೇರು ಬಕ್ಕ ಎಂಕಲ್ನ ಈ ಇಸ್ಕಾನ್ದ ಗುರು ಆಯನ ಶೀಲ ಪ್ರಭುಪಾದ ಬಗ್ಗೆ ಬಾರಿ ಲಾಯಕದ ಪರಿಚಯ ಕೊರಿಯರು. ಆ ಅಮೆರಿಕದ ಪೋದಿ ಏತು ಭಂಗ ಬೈದ್ಯರು ಪಂಪಿನವನು
ಬಾರಿ ಲಾಯಕ್ ಪಂಡೇರು ಆಡ್ ಬೊಕ್ಕ ಆರು ಈ ಭಗವದ್ಗೀತೆ ಒಟ್ಟು ಉರ್ಪುನ 5 ಅಂಶ ಅವು ಈಶ್ವರ, ಜೀವ, ಕಾಲ, ಕರ್ಮ, ಪ್ರಕೃತಿ ನಮ್ಮ ಒಟ್ಟು ಕಲ್ಪರಿಪುನ 5 ವಿಷಯ. ಅದನ್ನ ಪ್ರತಿ ಒಂಜಿ ದಿನ ಆರು ಒಂಜೊಂಜಿ ಪನ್ನೊಂದು ಪೋಂದುಲ್ಲೇರು. ಅಂಚನೆ ಆರು ಬೊಕ್ಕ ನಮ್ಮ ಈ ಮನುಷ್ಯ ಜೀವನ ಬಗ್ಗೆ ಪಾತ್ರ ಪೋಯರು. ಆರು 2ನೇ ದಿನ ಪಂಡ 14th ಜೂನ್ಗೂ ಆರು ಪಾತ್ರ ವಿಷಯ ಪಂಡ ದೇವರ ಏರು ಬೊಕ್ಕ ದೇವರನ 5 ಐಶ್ವರ್ಯ ದಾದ ಬೊಕ್ಕ ದೇವರನ ಮೂಜು ಪರೂಪ ಬ್ರಹ್ಮನ್ ಪರಮಾತ್ಮ ಬೊಕ್ಕ ಭಗವಾನ್ ಬಗ್ಗೆ ಪಾತೆರೇರು. ಅಂಚನೆ ದೇವರು ಗೋವರ್ಧನ ಗಿರಿ ಎಂಚ ತೆರ್ತಿರು ಪಂಪಿನ ಬಗ್ಗೆ ಪಾತೆರೇರು. ಅಂಚನೆ ದೇವರನ ಅವತಾರ ಇನ್ಕಾರ್ನೇಷನ್ ದಾಯದ ಆಪುನ್ ಪಂಪಿನ ಪಂಡೇರು. ಬೊಕ್ಕ 15ನೇ ತಾರೀಕು ದಾನಿ ಯಾರು ಪಾತೆರ್ದಿನ ವಿಷಯ ಪಂಡ ನಮ್ಮ ಈ ಅಶಾಶ್ವತ ನಮ್ಮ ಬದುಕು ಅಶಾಶ್ವತ ದುಃಖಾಲಯಂ ಅಶಾಶ್ವತ ಪಂಡೇರು. ಅವು ಭಗವದ್ಗೀತಾ 2.14 ಬೊಕ್ಕ 7.27 ಐದು ಆರು ನಮ್ಮ ಪೂರ ವಾ ಒಂಜು ಭ್ರಮೆಟುಲ್ಲ ಬಂಡ ನಮ್ಗೆ ಉಪ್ಪರ ಆಸೆ ಮಾತ್ರ ಆಸೆ ಬಕ್ಕ ದ್ವೇಷ ಐತ ಪಿರೋದು ಪೋದು ನಮ್ಮ ವಾ ಒಂಜು ಭ್ರಮೆಟುಲ್ಲ ಪಂಪಿನ ಬಗ್ಗೆ ಯಾರು ಪಾತೆರೇರು. ಅಂಚನೆ 3.9 ಭಗವದ್ಗೀತಾ ಶ್ಲೋಕ ಆರು ಪನ್ನಿ ಪ್ರತಿ ಒರಿಯಿಲ್ಲ ನಮ್ಮ ಕೆಲಸ ಮಲ್ಪುನ ಏತ್ ಮುಖ್ಯ. ಅರ್ಜುನನ ಕೆಲಸ ಯುದ್ಧ ಮಲ್ಪುನ ಆಡ ನಮ್ಮ ಕೆಲಸ ದಾದೆ ನಮ್ಮ ಕೆಲಸ ಮಲ್ಪುನ ನಮ್ಮ ಏತ್ ಇಂಪಾರ್ಟೆಂಟ್. ನಮ್ಮ ದೇವರು ಉಳ್ಳೇರು ಪಂಡು ಮನ್ಪದೆ ಕುಳ್ಳೇರು ಆಪಿಜಿ ನಮ್ಮ ಡ್ಯೂಟಿ ನಮ್ಮ ಸಂಸಾರಗೂ ನಮ್ಮ ಜೋಕ್ಲಿಗೂ ನಮ್ಮ ಅಪ್ಪ ಅಮ್ಮನೆ ಪೂರ ಮಲ್ಪುಡ ಏನೋ ಬಗ್ಗೆ ಯಾರು ಪಂಡೇರು. ಅಂಚನೆ 14 ತಾರೀಕು ದಾನಿ ಪ್ರಸಾದೇಶ್ವರ ಪಾತ್ರನು ಒಂದು ಕಾಡೆ ಕರ್ಮದ ಬಗ್ಗೆ ಪಂಡೇರು. ಐಟ್ ಭಗವದ್ಗೀತಾ 4.34 ಪಂಡೇರು, 8.5 ಪಂಡೇರು. ಅಂತ ಕಾಲೇ ಮಾಮೇಶಂ ಸ್ಮರಂ ಮುಕ್ತ ಕಲೇವರಂ ಪಂಡ ನಮ್ಮ ಲಾಸ್ಟ್ ನಮ್ಮ ಒಂದು ಡೆತ್ ಬೆಡ್ ಉಡುಪ ನಮ್ಮ ಸಾವು ಕೈತಲ್ ಬರೋದು ಉಪ್ಪನ್ ಪಂಪಿನ ಸಂದರ್ಭಡು ನಮ್ಮ ದೇವರನ್ನ ನೆನಪು ಮಲ್ಪನ ಏತು ಪ್ರಾಮುಖ್ಯ ಪಂಪಿನ ಬಗ್ಗೆ ಯಾರು ಪಾತೆರೇರು. ಅಂಚನೆ ತದ್ವಿದ್ಯೆ ಪಡಿಪಾತೆಯನ್ನು ಪಂಪಿನ ಒಂದು ಶ್ಲೋಕ ಪಡಿಪಸ್ತೇನೆ ಜೀವ ಉಪೇದಕ್ಷ ಜ್ಞಾನ ತತ್ವದರ್ಶನ ಪಂಡ ಪ್ರತಿ ಒಂಜಿ ಒಂದು ಏಕಲ ಒಂದು ಗುರು ದ್ಯಾಗ್ ಬೋರ್ಡ್ ಪಂಪಿನ ಒಂದು ಬರದಾಗಿ ಪಂಡೇರು. ಇನ್ನಿತ ವಿಷಯ ಯಾರು ಪಾತೆರಿನ ವಿಷಯ ಪ್ರಕೃತಿ ಪಂಡ 3 ಮೋಡ್ಸ್ ಆಫ್ ನೇಚರ್. ಆರು ಪ್ರಸಾದೇಶ್ವರ ಪ್ರಭು ಆರೊಂಜಿ ಸಿಲೆಕ್ಟ್ ಮಾಡ್ತಿನ ಬಾರಿ ಖುಷಿ ಆಂಡ್ ರಾಮಾಯಣಡು ರಾವಣೆ ಆ ಒಂದು ಮೋಡ್ ಆಫ್ ಪ್ಯಾಷನ್ ಪಂಡ ರಾಜಸಿಕ ಅದು ಉಳ್ಳೆ. ಅಂಚನೆ ವಿಭೀಷಣೆ ಮೋಡ್ ಆಫ್ ಗುಡ್ನೆಸ್ ಸಾತ್ವಿಕ, ಕುಂಭಕರ್ಣೆ ಅವು ಮೋಡ್ ಆಫ್ ಇಗ್ನೋರೆನ್ಸ್ ಪಂಡ ತಾಮಸಿಕ. ಈ ಮೂಜಿ ಎಡ್ಡೆ ಉದಾಹರಣೆ ಕೊಡ್ತಾರೆ. ಅಂಚನೆ ಇನ್ನು ಯಾರು ಪಾತ್ರ ಬ್ಯಾಟ ವಿಷಯ ಪಂಡ ಭಗವದ್ಗೀತದ 3.22 ಐಟ್ ಆರ್ ಪಂಪಿನಿ ನಮ್ಗೆ ಏತ್ ಅಹಂಕಾರ ಉಂಟು ನಮ್ಮ ಮನುಷ್ಯ ನಮ್ಮ ಏನು ಪೂರ ನಮ್ಮಡೇನೆ ಆಪಿನ ಬಂಡು ಅವು ಉಪ್ಪೆರಾಂದು ನಮ್ಮ ದೇವರೇ ಮುಖ್ಯ ನಮ್ಮ ಪೂರ ದೇವರನ್ನ ಜೋಕುಲು ನಮ್ಮ ಆರನ್ನ ಸೃಷ್ಟಿ ಪಂಡ ಪಾತೆರಿ. ಅಂಚನೆ 6.47 ಯೋಗಿ ಪಂಡ ಏರಿ ಯೋಗಿ ಪಂಡ ನಮ್ಮ ಕಾಡೆ ಲೆಕ್ಕದ ಯೋಗ ಮಲ್ಪುನ 10 ಮುಲ್ಪ 6 ಪಾತೆರ್ನು ಭಕ್ತಿ ಯೋಗದ ಬಗ್ಗೆ. ಭಕ್ತಿ ಯೋಗ ಮಾತ್ರ ಪರಮಾತ್ಮೆ ನಮ್ಮನ್ನು ಗುರುತಿಸಾನು ನಮ್ಮನ್ನು ಪೂರ ಆಯನ ಸೃಷ್ಟಿಕರ್ತನ ಗುರುತಿಸಾನು. ಅಂಚನೆ ನಮ್ಮ ಬದುಕುಗೂ ನಮ್ಮ ನಂಬಿಕೆಗೂ ದೇವರು ಪ್ರತಿಕ್ರಿಯೆ ಮಲ್ಪುನ ಪಂಡೇರು. ಆರು ಕುಡಂಜಿ ಪಂಡ ಬಾರಿ ಲಾಯ್ಕದ ವಿಷಯ ಪಂಡ ನಮ್ಮ ಬದುಕು ಎಂಚ ಮೂಜಿ ವಿಷಯ ಆಧ್ಯಾತ್ಮಿಕ ಆದಿ ಭೌತಿಕ ಪಕ್ಕ ಆದಿ ದೈವಿಕ. ಈ ಮೂಜಿ ವಿಷಯ ಈ ಮೂಜಿ ದೇವರನ ಒಂಜಿ ಎನರ್ಜಿ ಶಕ್ತಿ ನಮ್ಮ ಇಡೀ ಲೈಫ್ ನಡಪವನು ಐತ ಬಗ್ಗೆ ಪಾತೇರೇರು. ಬೊಕ್ಕ 7.14 ಎಡ್ಡೆ ಪಂಡೇರಾರು ದೈವಿ ಈಶ ಗುಣಮೇ ಪಂಡ ಏರಿ ಎನ್ನ ಕೇನುವೇರ ಏರಿ ಎನ್ನ ಯಾನ್ ಪಂಪಿನ ಒಂಜಿ ವೇದನ ಉಪದೇಶನ್ ಕೇನುವೇರ ಅಗಲ್ ಎಂಚ ಈ ಒಂಜಿ ಕಷ್ಟ ಕೋಟೆಲೆಡ್ಲು ಅಗಲು ರಿಲೀಸ್ ಆದು ಬಿಡುಗಡೆ ಆದ ಬರ್ಪೇರು ಪಂಪಿನ ಪಂಡೇರು. ಅಂಚನೆ 4.13 4 ವಿಭಾಗ ಕ್ಷತ್ರಿಯ ಬೊಕ್ಕ ವೈಶ್ಯ ಶೂದ್ರ ಬೊಕ್ಕ ಬ್ರಾಹ್ಮಣ ಈ 4 ವಿಭಾಗ ನಮ್ಮ ಇಡೀ ಸಮಾಜವನ್ನು ದೇವರು ಸೃಷ್ಟಿ ಮಲ್ತೀನಿ. ಆ 4 ವಿಭಾಗದ ಪಕ್ಕನೆ ನಮ್ಮ ಕರ್ತವ್ಯ ನಾವು ಮಲ್ಪೋಡು ಪಂಡೇರು. ಅಂಚನೆ ಆರು 2.45 ಪಂಡಿನಿ ಅರ್ಜುನ ಗಾರ್ ಪಂಡೇರು ಫ್ರೀ ಫ್ರಮ್ ಆಲ್ ಆಂಗ್ಸೈಟೀಸ್ ಅಂಡ್ ಡಿವೈಟೀಸ್. ಅರ್ಜುನ ಎಲ್ಲ ಉಪದೇಶ ಈ ಕೇಂದ್ರ ಮಾತ್ರ ನಿನ್ನ ಈ ಉದ್ವೇಗಡು ನಿಮ್ಮ ಈ ಒತ್ತಡಡು ಈ ಕಂಪ್ಲೀಟ್ ಮುಕ್ತಿ ಆಪರ್ ಪಂಪಿನ ಬಗ್ಗೆ ಕೃಷ್ಣದೇವರು ಪಂಡೇರು. ಅಂಚನೆ ಬಾರಿ ಲಾಯ್ಕೊಂಡಿ ಬ್ರಹ್ಮ ಸಮಿತ ಬಾರಿ ಪಂಡೇರ ಲಾಯ್ಕು ಪ್ರೇಮಾಂಜನ ಭಕ್ತಿ ಉಲೇಚನ ಸಂತ ಸದೈವ ಹೃದೇಶ ಲೋಕಂತಿ ಯಂ ಶ್ಯಾಮ ಸುಂದರ ಚಿಂತ ಗುಣಸ್ವರೂಪಂ ಗೋವಿಂದ ಆದಿ ಪುರುಷಂ ತಮಹಂಬಜಾನ್ ಪಂಡ ಗೋವಿಂದ ದೇವರೇ ನಮ್ಮ ಆದಿ ಪುರುಷಂ. ಆ ಆಪಲ್ ನೆನಪೋಡು ಬೊಕ್ಕ ಐಟಸರಾದು ಆ ದೇವರನ್ನು ತೂಪಿನ ನಮ್ಮ ಕಣ್ಣು ಸಮೇತ ಪ್ರೇಮಾಂಜನ ಆ ಕಣ್ಣದ ಪ್ರೀತಿಪೂರ್ವಕ ಆದ ಕಣ್ಣು ಉಪ್ಪೋಡು ಪಂಡ ಬಾರಿ ಲಾಯ್ಕ ಪಾತೇರೇರು. ಬೊಕ್ಕ ಆರ್ ಪಂಡ ಕಲಿಕಾಲ ಕಲ್ಮ ನಾಶ ಪಂಡರ ಅವಲ ಭಾಗವತಂದ ಒಂದು ಆರ್ ಪಂಚಿನ ಪ್ರೇಮಾಂಜನ ಬ್ರಹ್ಮ ಸಮಿತ ಲಾರ್ಡ್ ಬ್ರಹ್ಮದೇವರು ಕೃಷ್ಣ ಆರು ಮಲ್ಪನ ಪ್ರಾರ್ಥನೆ. ಬೊಕ್ಕ ಭಾಗವತಂದ 1:10 ಪಂಡೇರಾರು ಪ್ರಾಯೇನ ಅಲ್ಪಾಯುಷ ಕಲಾಸ್ಮಿ ಅಗ್ಯುಜನ ಮಂದಾಹ ಸುಮಂದಪದೆಯೋ
ಮಂದ ಭಾಗ್ಯ ಉಪಾದ್ರತಃ ಪಂಡ ನಮ್ಮ ಉಪ್ಪುನ ಈ ಕಲಿಯುಗೋಟು ಮುಖ್ಯ ಉಪ್ಪುನ ನಮ್ಮ ಕಡಿಮೆ ಜೀವನ, ಶಾರ್ಟ್ ಲೈಫ್, ಕ್ವಾರಲ್ಸಮ್ ನಮ್ಮ ಲಡೈ, ಅನ್ಫಾರ್ಚುನೇಟ್ ದುರಾದೃಷ್ಟ, ಮಿಸ್ಡೈರೆಕ್ಷನ್ ಕೆಟ್ಟ ಮಾರ್ಗದರ್ಶನ ಅಂಚನೆ ನಮ್ಮ ಆಲ್ವೇಸ್ ಡಿಸ್ಟರ್ಬ್ಡ್ ಯಾಪತ್ತು ಗುಣ ನಂಗೆ ಒಂಜಿ ಡಿಸ್ಟರ್ಬೆನ್ಸ್ ಉಪ್ಪುನ ಈ ಕಲಿಕಾಲದ ಒಂಜಿ ಗುಣ ಪಂಡೇರು ಇಂಚ ನಮ್ಮ ಪ್ರಸಾದೇಶ್ವರ ಪ್ರಭು ಆರು ಯಾನ್ ಫಸ್ಟ್ ಸರ್ವತಮಂಡಲ ಪಣದಿತ್ತೆ ಆರೆಗ್ಲು ಮುಲ್ಪ ಅಬುದಾಬಿ ಆರ್ನ ಉಪದೇಶ ಆರ್ನ ಉಪನ್ಯಾಸ ಕೇಂದ್ರ ಜಂಕಿಲ್ ಆರ್ನ ತುಳು ಬಕ ಆರ್ ಪ್ರೆಸೆಂಟೇಷನ್ ಆ ಒಂದು ಪವರ್ ಪಾಯಿಂಟ್ ಪ್ರೆಸೆಂಟೇಷನ್ ಬಲ್ತೊಂದು ಆ ಕಥೆಕಾರ್ ಬಲ್ತು ಬಾರಿ ಲಾಯ್ಕೊಂಡು ಯಾನಂತ ಎಂಕಂತೂ ಬಾರಿ ಅನಿರೀಕ್ಷಿತ ಉಂಡು ಯಾನ್ ಆರ್ನ ಎನ್ನಿದಿ ಜಿತ್ ಲಾಯ್ ಪನ್ಪೆರಂದು. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಫಾರ್ ಎವ್ರಿ ಒನ್ ಫಾರ್ ಗಿವಿಂಗ್ ಚಾನ್ಸ್. ಇಂಕ್ ಸರ್ವತಮಂಡ ಥ್ಯಾಂಕ್ಸ್, ಸೂರಿ ಥ್ಯಾಂಕ್ಸ್, ಥ್ಯಾಂಕ್ ಯು ವೆರಿ ಮಚ್. ಹರೇ ಕೃಷ್ಣ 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 ಹರೇ ಹರೇ ರಾಮ್ ಹರೇ ರಾಮ್. Thank you for your blessings. ಶ್ರೀಲ ಪ್ರಭುಪಾದ್ ಕಿ ಜೈ. ಅನಂತ ಕೋಟಿ ವೈಷ್ಣವ ಕಿ ಜೈ. ಮನೋಹರ್ ತೊನ್ಸೆ ಒಂಜಿ ಬಾರಿ ಎಡ್ಡೆ ತುಳು ಬೊಕ್ಕ ಕನ್ನಡ ಸಂಘಟಕ್ಕೆ ಮೂಲು ಅಬುದಾಬಿ ದುಬೈಡ್ ಬೊಕ್ಕ ಬಿಲ್ಲವ ಅಸೋಸಿಯೇಷನ್ ಆರು ಮೂಲು ಫಾರ್ಮ್ ಮಲ್ದಿನಿ. ADCB ಅಬುದಾಬಿ ಕಮರ್ಷಿಯಲ್ ಬ್ಯಾಂಕ್ ಮಲ್ಪಿನ ಮಲ್ಲ ಬ್ಯಾಂಕ್ ಮಲ್ಲ ಹುದ್ದೆಡುಲ್ಲೇರು ವೈಸ್ ಪ್ರೆಸಿಡೆಂಟ್ ಆಡಿಟ್ ಆರು ಮಲ್ಲ ಹುದ್ದೆಡುಲ್ಲೇರು ಮಸ್ತ್ ವರ್ಷ ಕೆಲಸ ಮಾಡ್ತೊಂಡ್ಲೇರು. ತುಳು ಕನ್ನಡಗೂ ಮಸ್ತ್ ಕೆಲಸ ಮಾಡ್ತೊಂಡ್ಲೇರು. ಒಂದ್ ಎಡ್ಡೆ ವಾಗ್ಮಿ ಆರು ಅವತ್ತಂಡೆ ಇತ್ತೆ ಆರು ಮಲ್ತಿಜರ ಆರೊಂದು ಎಡ್ಡೆ ವಿಮರ್ಶಕ ಆ ಕಾರ್ಯಕ್ರಮ ಆರೊಂದು ವಿಮರ್ಶಕ ರೂಪಡು ಬಾರಿ ಸೋಕ್ ಪಾತ್ರ ಅಂದಣ ಎಂಕಲೆಗೆ ಬಾರಿ ಒಂಜಿ ಪೊರ್ಲುದ ಹೆಮ್ಮೆ ಆವೊಂದುಂಡು ದಯವಂಡ ಒಂಜಿ ಐನದಿಂದ ಕಾರ್ಯಕ್ರಮ ತೂದು ಐನ ಐತೊಂಜಿ ಸಮ್ಮರಿ ಮಲ್ತದೆ ನಮಕ್ ಹೆಚ್ಚಿನ ಕೊರಿಯರ್ ಅಂತ ಮೆಸೇಜ್ ಬಾರಿ ಸಂತೋಷ ಅಂಡ್ ಎಂಕಲೆ ಸಾರ್ಥಕ ಅಂಡ್ ಕಾರ್ಯಕ್ರಮ ಅಂತ ಸಾರ್ಥಕತೆ ಎಂಕಲೆ ತಿಕ್ಕಂಡು ಇದೀಗ ಒಕ್ಕರ್ಚಿ ಒಂದು ಸತಿ ಸೊಲ್ಮೇಲೆ ಪಣಂದಿಲ್ಲ. ನಮಸ್ತಂತನಂತಾಯ ಸಹಸ್ರ ಮೂರ್ತಯೇ ಸಹಸ್ರ ಪಾದಾಕ್ಷಿ ಶಿರೋರು ಬಾಹವೇ ಸಹಸ್ರ ನಾಮ್ನೇ ಪುರುಷಾಯ ಶಾಶ್ವತೆ ಸಹಸ್ರ ಕೋಟಿ ಧಾರಿಣೇ ನಮಃ. ದುಂಬುಗು ನಮ್ಮ ಕೇಲ್ ಪಾತ್ರ ಕೇಂದ್ರ ಅರು ತಯಾರುಳ್ಳಿರ ಅಂಚನೆ ಮುದ್ದು ಮೂಡು ಬೆಲ್ಲಿರ ಪಾತ್ರ ಕೇಂದ್ರ ಉಂಡು. ಪ್ರೇಮಲತಾ ಮೇಡಮ್ ರೆಡಿ ಇತ್ತಿರಂದ ಆರಡ ಭಜನೆ ತೋರುಟು ಕೇನ್ಗ ನಮ್ಮ ಮಾತಿರ್ಲಂಜಿ ಭಿನ್ನಾವಲ್ ತೊಂದಿಲ್ಲ. ನಮ್ಮ ಪ್ರತಿದಿನ 2:30 ಗಂಟೆಗೆ ಕಾರ್ಯಕ್ರಮ ಮುಗಿತೊಂದಿತ್ತ ಇನಿ ಒಂಜಿ ಅನಿವಾರ್ಯ ಒಂದು 15 ನಿಮಿಷ ನಿಗಳ ಅನುಮತಿ ಕೇನ್ಬ ಇಂಚನೆ ಇತ್ತು ನಮಕ್ ಸಹಕಾರ ಕೊರಡು ಬಂಡಂದು ಒಂದು ಕಾರ್ಯಕ್ರಮ ಮುಂದುವರ್ಸೋದಿಲ್ಲ. ಪ್ರೇಮಲತಾ ಕಾಯ್ತಿರಂದ ಭಜನೆ ಅಂಚನೆ ಒಂಜಿ ವಿಚಾರನ ಪನ್ನೊಂದು ಇಷ್ಟಪಡ್ಬೆ. ಇತ್ತದ ಒಂಜಿ ಈ ವೇದಿಕೆ ಒಂಜಿ ಪ್ರಕಟಣೆ ಮಲ್ಪಡೊಂದು ಬಾರಿ ಏನು ಇಷ್ಟಪಡ್ಬೆ. ದಾದ ಪಂಡಂದಾಂಡ ಎಲ್ಲ ಕಾರ್ಯಕ್ರಮ ಅವಂತೆ ದೀರ್ಘವಾದಿಪ್ಪುಂಡು. ಆಜಿನ ದಿನದ ಮುಗಿದಲ್ಲದ ಕಾರ್ಯಕ್ರಮ ನಮ್ಮ ಆಜಿ ದಿನ ಬಿಡಂದೆ ಆಜಿ ದಿನ ಪಂಡ ಕಾರ್ಯಕ್ರಮ ಮಾಡ್ತಂತ ಅಂಚ ಎಲ್ಲೆ ಒಡಿಯೂರು ಸ್ವಾಮಿಲು ಒಕ್ಕ ಈಶ ಬಿಟ್ಟಲದಾಸ ಸ್ವಾಮಿಲು ಪ್ರವಚನ ಕೊರೊಂದುಲ್ಲೇರು ಎಂಕಲೆ ಆಶೀರ್ವಚನ ಮಾಡ್ತಂದುಲ್ಲೇರು. ಅವು ಅತ್ತಂದೆ ಮಾತಿರ್ಲ ನಮ್ಮನ್ನ ಬೇಡಿಕೆ ಹೊಂದಿಲ್ಲೇರು ದಾದ ಪಂಡಂದಾಂಡ ಈ ನಮ್ಮನ್ನ ಭಗವದ್ಗೀತೆದ ತುಳು ಪಾರ್ದನ ಕೃಷ್ಣ ಪಾರ್ದನ ಒಟ್ಟುಡು ಒಂಜಿ ಭಜನೆ ಇತ್ತನ ಎಂಚ ಅವು ಪಂಡದು ಆವು ಒಂಜಿ ಮಾತಿನ ಬೇಡಿಕೆ ನಮ್ಮ ಮನ್ನನೆ ಮಲ್ತೊಂದು ಎಲ್ಲೆ ಅರ್ಧ ಗಂಟೆದ ಭಜನೆ ಕಾರ್ಯಕ್ರಮ ಮಲ್ಪೊಡು ಪಂಡದು ನಮ್ಮ ಮನಸ್ಸು ಮಲ್ದ ದಯದೀತ್ ಐಕ್ಲ ಪಾಲ್ ಪಡೆಯೋಡು ನಿಗಲ್ ಇಪ್ಪುಡು ನಮ್ಮ ಒಟ್ಟುಡು ಪಂಡದು ಮಾತಿರಲ್ಲ ಯಾನ ಒಂಜಿ ಭಿನ್ನ ಮಲ್ತೊಂದಿಲ್ಲ. ಪ್ರೇಮಲತಕ್ಕ ನಮಸ್ಕಾರ. ವಾಲ್ಯೂಮ್ ಚೂರು ಕಡಿಮೆ ಉಂಟಕ್ಕ. ವಾಲ್ಯೂಮ್ ಕಡಿಮೆ ಉಂಟು. ಓಕೆ ಸ್ಟಾರ್ಟ್ ಮಾಡ್ಕೊಳ್ಳಿ. ಮಾಮಲ್ಲ ಒಂದು ಭಾಗ್ಯ ಒಂದು ಶ್ರೀಕೃಷ್ಣ ದೇವರ ಪುರಾಣವನ್ನು ತುಳು ಭಾಷೆಯಲ್ಲಿ ನಮ್ಮ ಮದರ್ ಟಂಗ್ ಮಾಡ್ತಾರೆ ತುಳು ಭಾಷೆಗೆ ಒಂದು ಈ ಅವಕಾಶ ಎಲ್ಲೇ ಕೊನೆ ಒಂದು ಸಮಾರೋಪ ಒಂದು ಈ ಒಂದು ಮಲ್ಲ ಕಾರ್ಯಕ್ರಮದ ಸಪ್ತಾಹದ కొంచెం వాల్యూమ్ చూరు కేనొందిచ్చి
ವಾಲ್ಯೂಮ್ ಕಡಿಮೆ ಇದೆ. ఈయన ఏపద వలిమిచ్చి రెడ్ ఇన్స్ట్రుమెంట్ టూ తీతారా అంది ఈకో బర్ ఉందండి అది జస్ట్ చెక్ మల్పారు ಕ್ಲೋಸ್ ದೀಪರೆ ವಾಲ್ಯೂಮ್ ಕಡಿಮೆ ಉಂಟು ಕಟ್ ಕಟ್ಟಲ್ಲ ಉಂಟು. ಆಯ್ತಾ ಕರೆಕ್ಟ್. ಓಕೆ ಬಂತು ಬೆಟರ್ ಅಕ್ಕ ತೊಂದ್ರೆ ಇಲ್ಲ.
दीन बंधुराति गोविंद अनाथ दीन बंधुराति गोविंद हरे मुरारे मधुकैटभारे गोविंद गोपाल हरे मुरारे मधुकैटभारे गोविंद गोपाल मुकुंद शौरे देवकी तनया गोपिका रमण देवकी तनया गोपिका रमण भक्तवोद्धरणात्रि विक्रम भक्तवोद्धरणात्रि विक्रम हरे मुरारे मधुकैटभारे गोविंद गोपाल मुकुंद शौरे हरे मुरारे नंद कुमार नवनीत चोर राधे गोविंद जय विठला हरे मुरारे मधुकैटभारे गोविंद गोपाल मुकुंद शौरे हरे मुरारे श्रीराधिशयना श्रीलक्ष्मी रमण श्रीराधिशयना श्रीलक्ष्मी रमण नत जन परिपालना नत जन परिपालना हरे मुरारे मधुकैटभारे गोविंद गोपाल मुकुंद शौरे हरे मुरारे मधुकैटभारे गोविंद गोपाल मुकुंद शौरे वैकुंठवास वैदेही रमण वैकुंठवास वैदेही रमण भक्तवोद्धरणा नारायण भक्तवोद्धरणा नारायण हरे मुरारे मधुकैटभारे गोविंद गोपाल मुकुंद शौरे हरे मुरारे मधुकैटभारे गोविंद गोपाल मुकुंद शौरे मुरारे मधुकैटभारे गोविंद गोपाल मुकुंद शौरे हरे मुरारे मधुकैटभारे गोविंद गोपाल मुकुंद शौरे गोविंद गोपाल मुकुंद शौरे गोविंद गोपाल मुकुंद शौरे ಸೊಲ್ಮೇಲಕ್ಕ ಭಾರಿ ಪೊರ್ಲದ ಭಕ್ತಿ ಗೀತೆಗಳು ನಮ್ಮನ್ನು ತೇಲಾದ ಕೃಷ್ಣನ ಇದ್ರಿಗೆ ನಲ್ಪಲಕ ಮಲ್ತಾರೆ ಸೊಲ್ಮೇಲೆ ಸೊಲ್ಮೇಲೆ ನಮ್ಮ ಕೇಲ್ ಕುಂಡಾಂತೇರ ರೆಡ್ಡು ಪಾತೆರ ಕೇಣಗ ಅಂಚಿನ ಪಕ್ಕ ಕಾರ್ಯಕ್ರಮ ಮುಗಿತಲದ ಸಮಯ ಬತ್ತುಂಡು ಚಂದ್ರಮಣ್ಣ ಕುಂಡಾಂತೇರು ಉಳ್ಳೇರಿ ಉಳ್ಳೇರು ಕುಂಡಾಂತೇರು ಕೇಳೊಂದು ಜೀರ್ಣ ವಾಯ್ಸ್ ಅನ್ಮ್ಯೂಟ್ ಮಲ್ದೇರು ಪಾತೆರ್ಲೆ ಸರ್ ಸರಿ ಉಂಡು
ಎಲ್ಲರಿಗೂ ನಮಸ್ಕಾರ. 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 ಗೀತಾಚಾರ್ಯನಾದಂತಹ ಕೃಷ್ಣನಿಗೆ, ಶ್ರೀಮದ್ ಭಗವದ್ಗೀತೆಗೆ, ಇಸ್ಕಾನ್ನ ದಾಸ ಪರಂಪರೆಗೆ, ಹಾಗೆಯೇ ಕೃಷ್ಣದಾಸರಿಗೆ ಅಹಂಬೋ ಅಭಿವಾದ. ಐಲೇಸ ತಂಡ ಸಾಗರದ ಅನಂತದಿಂದ ನಮಗೇನೋ ದಿವ್ಯವಾದ ಸಂದೇಶಗಳನ್ನು, ಗೀತಾ ಸಾರವನ್ನು ಹೇಳ್ತಾ ಇದೆ. ಅದಕ್ಕೆ ಬೇಕಾಗಿ ಐಲೇಸ ತಂಡಕ್ಕೆ ಅನಂತ ಪ್ರಣಾಮಗಳು. ಕೃಷ್ಣ ದೇವರು ಜಗತ್ತಿನಲ್ಲಿ ಆವಿರ್ಭವಿಸುವುದರ ಮೂಲಕವಾಗಿ ಧರ್ಮದ ಗ್ಲಾನಿಯಾದಾಗ ಅದನ್ನು ಉದ್ಧರಿಸುತ್ತಾರೆ. ಇಂಥ ಒಂದು ಪವಿತ್ರವಾದ ಕಥೆಯನ್ನು, ಕೃಷ್ಣ ಕಥೆಯನ್ನು, ಕೃಷ್ಣನ ಬದುಕಿನ ಸಂದೇಶವನ್ನು ಕೇಳುವಂತ ಒಂದು ಬಲು ದೊಡ್ಡ ಅವಕಾಶ ದಾಸರಿಂದ ನಮಗೆ ಒದಗಿದೆ. ಐಲೇಸ ಅದನ್ನು ಸಂಯೋಜಿಸಿದೆ. ಅಪ್ಪೆ ಭಾಷೆಡು ನಮ್ಮ ಕೃಷ್ಣ ದೇವರನ್ನ ಕತೆ ಮಸ್ತ್ ಕೇಂದ್ರ ನಮ್ಮ ಅಪ್ಪ ನಂಗೆ ಕಥೆನ ಪಂತೇರಿ ಪೊರ್ಲುದ ಬಲೆಂತೂನ ಕೃಷ್ಣಂದೇ ಬಂತೀನಿ ಪ್ರತಿಯೊಂದು ಅಪ್ಪೆಗಳ ಅಲ್ಲಿನ ಬಾಲೆ ಕೃಷ್ಣ ಆದಿ ತೋಜಿನಿ ಯಾಗನಿಕೆಂಡ ಕೃಷ್ಣ ಲೀಲಾಮಾನುಷ ವಿಗ್ರಹ ಅಂಚ ಕೃಷ್ಣನ ಕತೆ. ಕೃಷ್ಣ ದಾದ ಬಂಡೆ, ಕೃಷ್ಣ ಧರ್ಮ ಬಂಡ ದಾದ, ಧರ್ಮ ಬಂಡ ದಾದ, ಕರ್ಮವು ಓ ಅಕರ್ಮ ಓವು ನೀ ಮಲ್ಪರೆ ಬೋಡಾದ ಈ ಪ್ರಪಂಚಡು ಪುಟದನ ಆ ಕಸಬು ನೀ ಮಲ್ತದೆ ಯಾವಡು ಮಲ್ಪುನೇ ಈ ಮಲ್ಪವನೇ ಯಾನು ಪಂಪನ ಮಲ್ಲ ಸಂದೇಶನು ಕುರ್ಪಿನ ಮಲ್ಲ ಸಂಗ್ರಹದಾದ ಅವು ಭಗವದ್ಗೀತೆ ಅದು ಬರ್ಪು ಅಂಚಾದ ಯಾನ್ ನಿಯಾಮಕ್ಕೆ ಆದಂತವೆ ಈ ನಿಮಿತ್ತ ಆಲಾಪಂಡ ಅರ್ಜುನಡ ಬಣ್ಣಗ ಅರ್ಜುನ ತೀರ್ಥವಾಡಿನ ಬಿಲ್ಲು ನಿಮಿತ್ತ ತೆಪ್ಪುಗೆ ಯುದ್ಧಾಪುಣ ಮಹಾಭಾರತ ಯುದ್ಧಾಪುಣ ಧರ್ಮಗು ಜಯ ಅಂಜಾದ ಕೃಷ್ಣಾವತಾರ ಧರ್ಮಾವತಾರ. ನಮಸ್ಕಾರ. ಸೊಲ್ಮೇಲೆ ಸರ್ ಭಾರಿ ಪುರ್ಲದ ಪಾತ್ರ ಬಂಡರು ಖುಷಿಯಾಗಿ ಸೊಲ್ಮೇಲೆ ನನ್ನ ಮುದ್ದು ಬಿಡುವೆಲ್ಲ ಉಳ್ಳೇರ ಸರ್ ಅಣ್ಣ ಪಾತ್ರ ಶಾಂತರಮಣ್ಣ ಇಜ್ಜಿ ತೋಜಿರ ಧರ್ಮಪಾಲ್ ದೇವಾಡಿಗೆ ಉಳ್ಳೇರು ಕೋಡಲಿತ್ತ ನಮ್ಮ ಹರೇನು ಅಲ್ಲ ಇನ್ನಿತ ಸಮಯ ಮೀರಿನ ಸರ ಇಡೀ ಕೈದು ಮಲ್ಪುಗ ಸರ್ ಮೇರೆ ರಮೇಶಣ್ಣ. ಓಕೆ ಕರೆಕ್ಟ್ 8:45 ನಮ್ಮ ಮುಗಿತಲಿದ್ದ ಸಮಯ ಬತ್ತ ಅರ್ಥ ವಿಷಯ ಸ್ಥಿತಿ ಲಾಷ್ಟ ಬೀತ ಘೋರೇಶು ಚ ವಾದಿಸು ವರ್ತಮಾನಃ ಸಂಕೀರ್ತ್ಯ ನಾರಾಯಣ ಶಬ್ದ ಮಾತ್ರಂ ವಿಮುಕ್ತ ದುಃಖ ಸುಖಿನೋ ಭವಂತಿ. ಈ ಶ್ಲೋಕದೊಟ್ಟು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಮುಗಿತಲಿದ್ದ ಪಾಲ್ಪಡೆ ನಿಂತ ಮಾತ ಆಸ್ತಿಕ ಬಂಧುಲು ನಮ್ಮ ಐದಾಸದ ಅಭಿಮಾನುలు ಪ್ರೀತಿದ ಬಂಧುలు ఒక ಅಂಚನೆ ಇಸ್ಕಾನದ ಮಾತವ ಅಭಿಮಾನಿ ಬಂಧುಲಿಗ್ಲ ಸ್ವಲ್ಪ ಸಂದ ಒಂದು ಮಾತೆರಿಗ್ಲ ಲಾಸ್ಟ್ದ ಸ್ವಲ್ಪ ಸಂದ ಒಂದು ಇಂಥ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲ ಚಿಕ್ಕಿದೆ ಒಂದಿಲ್ಲ. ಶುಭರಾತ್ರಿ. ಮಾತಾಡಲ್ಲ ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಎಲ್ಲೇ ನಮ್ಮ ಒಡಿಯೂರು ಸ್ವಾಮಿಲಿ ಬರ್ತದ್ದು ಆಶೀರ್ವಚನ ಕೊರೊಂದಿಲ್ಲೇರು ಅಂಚನೆ ಕೇಮಾರ್ ಸ್ವಾಮಿಲಿ ಬರ್ತದ್ದು ಒಂತ ಕೊರತು ಜಾಸ್ತಿ ಪಾತಿರುವೆ ನಂದು ಎಂಕಲ್ ಕೇಳೊನ್ನೆ ಒಪ್ಪಂದಿರು ಅರ್ಲೆಲ್ಲ ಪಾತಿರಲ್ಲಿರು ಅಂಚನೆ ಎಲ್ಲ ದಿನಾಲ ಬರೋದಿತ್ತಿನ ಸರ್ವ ಲಕ್ಷಣ ದಾಸರು ಹರಡೆಲ್ಲ ಒಂಜಿ 2 ಪಾತ್ರಕ್ಕೆ ಅನ್ಪಾದ ಒಂಜಿ ಅರ್ಧ ಗಂಟೆ ದಾತ ಪೊರ್ತು ಭಜನೆ ಮಲ್ತದ್ದು ಎಲ್ಲದ ಪೊರ್ಲುದ ಮಂಗಾಲ ಮಲ್ತದ್ದು ಎಂಗೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡಲಿ ಮಾತ್ರೆಗಳ ಸೊಲ್ಮೆ ಸಂದ ಒಂದು ಎಂಕಲ್ ಈತ ಕಾರ್ಯಕ್ರಮ ಮುಗಿಪವ ಸಾಧ್ಯ ಅಂಡ ಎಲ್ಲ ಐನಾತ್ ಜನಗಳಿಗೆ ಇಂತ ಪಾತೆರೆಲ್ಲ ಅವಕಾಶ ಮಲ್ತು ಕೊರ್ರೆ ಆಪಣಾತು ಅಕಸ್ಮಾತ್ ಆಜಿನ ಅಂಡ ನನ್ನ ದುಮ್ಮದ ಕಾರ್ಯಕ್ರಮಗಳು ಬರೋದೇ ಒಪ್ಪಲೆ ಈಗಲೇ ಖಂಡಿತ ಅದು ಯಾಕಲ್ ನಾಡ್ದು ನಿಗಲ್ಡ ಪಾತೆ ಇರ್ಪವ ಎರೆಲ್ಲ ಎಂಕಲು ಏನ್ ಪಾತೆ ಇರ್ತಿದ್ಯ ಇಲ್ಲೇಸದ ಜಾಲಿಡು ಅನ್ಪಿನ ಭಾವನೆ ಬರ್ರೆ ಬಲ್ಲಿ ಅಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತಂಬ ಈಗಲ್ ಬತ್ತಿನ ಮಾತ್ರ ಮೇಲೆ ರಮೇಶ್ ಅಣ್ಣ ಎಲ್ಲ ಭಜನೆ ಮಲ್ಕೊಡು ಅಂತೀನಿ ರಿಕ್ವೆಸ್ಟ್ ಎಂಕಲು ರಮೇಶ್ ಅಣ್ಣ ಪಂತ ಖಂಡಿತ ಅಲ್ಲ ಎಲ್ಲ ಪೊರ್ಲುದ ಭಜನೆ ಇನ್ನಿತ ಭಜನೆ ಎಲ್ಲ ಸರಿ ಕೆಲ ಒಂಚೂರು ಟೆಕ್ನಿಕಲ್ ಎರರ್ ಆಂಡಿನಿ ಅಂಚ ಸರಿ ಅದಕ್ಕೆ ನಿಜಿ ಪ್ರೇಮಲತಾ ಕಡ್ಲೆ ಎಲ್ಲ ಒಂಜಿ ಭಜನೆ ಕೂಡ ಎಂಕಲ್ ಮಲ್ಪವ ಅಂಚ ಅದು ಮಾತಿರಲ್ಲ ಆಯ್ನ ತಪ್ಪಲಿಗೆ ಮಾತ ಮನಿ ಉಪ್ಪಾಡು ನನ್ ಪಂಡದ ಇನ್ನಿತ ಕಾರ್ಯಕ್ರಮ ಮುಗಿತಂದಿಲ್ಲ ಸೊಲ್ಮೆ ಅಂತರಮಣ್ಣ ಎಲ್ಲ ಏರಿಗೆ ಪಾತ್ರ ಲಿಸ್ಟ್ 2 ಕೊರಡತ್ತೆ ಅಂದೆ ಎಲ್ಲ ಮುಗಿತಲ್ಲದ ಅಂತೂ ಈರ್ ಬಾತಿರುಡೆ ಮುಗಿತಲ್ಲದ ಬೇತೆರೆಲ್ಲ ಪತ್ತೆ ರಂಡೋಡ ಒಂಜಿ ದುಂಬತ್ತನೆ ಪನಾಡಿರೇಗ ಸೊ ಆಗಲೇನ್ ಜತ್ತು ಲೆಪ್ಪಲೆ ಬಕ ಖಂಡಿತ ಅದು ಆಯ್ನಾತ್ ಜನಕ್ಲೆನ್ ಲೆಪ್ಪ ಮಾತಾಡ್ಲ ಆಯ್ನಾತ್ ಕಮ್ಮಿ ಸಮಯ ಜಾಸ್ತಿ ವಿಷಯ ಎಲ್ಲ ಎಂತ ಲೆಕ್ಕ ಪಾತೇರಿ ಎರಡು ಬಾರಿ ಖುಷಿ ಆಪಣೆ ಕೆಲಗೆ ಪಾತ್ರನಗಲೇ ಒಂಜಿ ಟೈಮ್ ಲಿಮಿಟ್ ಕೊರ್ಲೆ 2 ನಿಮಿಷ ಜಾಸ್ತಿ ಪಾತ್ರ ಬಿಟ್ರವಲ್ಲಿ ಅವು ಬೊಕ್ಕ ಮಲ್ಲ ಉದ್ದ ಆಪುಂಡು ಮಾತಾಡಲ 2 ನಿಮಿಷ ಖಂಡಿತ ಮಾತಾಡಲ್ಲ. ನಮಸ್ಕಾರ. ಬೊಕೊಂಜಿ ವಿಶೇಷ ಪಣ್ಣಾಗ 125 ಜಾಸ್ತಿ ಜನ ಪ್ರತಿದಿನ ಬೈದಿನೈಕ್ ಮಾತೆರೆಗ್ಲ
ಒಂಜಿ ಬಾರಿ ಮಲ್ಲ ಪುಡ್ಯಾನ ಎಂಕಲ್ ಎಣ್ಣು ದಿನ ಇಜ್ಜಿ ಯಾನು ಕೃಷ್ಣದಾಸ ಪಣದಿತ್ತೆ ಕಡೆಗೆ ಯಾನ್ಲ ಇರ್ಲ ಇರುವೇರೆ ಎತ್ತನ್ಲ ಮಲ್ಲ ಇಜ್ಜಿ ನಮ್ಮ ಮಲ್ಪುಗ ಆನಂದ ಆ ಮನೋಭಾವನೆದಿ ಒಂದು ದಯಪಂಡಗ ಮೇರು ಚಿನ್ಮಯಾನಂದ ಸ್ವಾಮಿಲ್ ಬಂತೇರಿಗೆ ಒಂಜಿ ಜನ ಎತ್ತಂಡಲ್ಲ ಯಾವ ಕೃಷ್ಣೆ ಅರ್ಜುನೆ ಒರಿಯಪ್ಪನಗ ಭಗವದ್ಗೀತೆ ಪ್ರವಚನ ಮಲ್ದಿನಿ ಅಂಚ ಅದು ಯಾನ್ಲ ಇರ್ಲ ಇರುವೇರೆ ಎತ್ತಂಡ ಮಲ್ಪುಗ ಅಂದಿನ ಒಂಜಿ ಎಂಕಲೊಂಜಿ ಜೋಕ್ ಪಾತ್ರದಿತ್ತ ಅಂಡ ಎಂಕಲ ಪ್ರಯತ್ನ ಮಾತ ಮೀರ್ದು ಪ್ರತಿ ದಿನ 125 ಜನ ನೋಡಿ ಜಾಸ್ತಿ ಬೈದಾರೆ. ಸುರುತ ದಿನ 175 ಜನ ಬೈದಾರೆ. ಎಲ್ಲದ ದಿನ 200 ಜನ ಬರಡು ಒಂದು ಎನ್ನಿಗೆಲ್ಲ ಮಾತಾಡಲ್ಲ ರಿಕ್ವೆಸ್ಟ್ ಅಂತದ್ದು 50 ಜನನು ಎಲ್ಲದ ಪ್ರೋಗ್ರಾಮ್ ಲೆಪಡದು ನಮ್ಮ ಒಡಿಯೂರು ಸ್ವಾಮಿಲೆನ್ನ ಪಾತೆರ ಪೊರ್ಲದ ಪಾತೆರನ್ನು ಒಂಜಿ ಕೇನ್ಪದು ಒಕೊಂಜಿ ಎಂಕಲ ಒಂಜಿ ಬೇಡಿಕೆ ಉಂಡು ಎಲ್ಲ ಇಸ್ಕಾನ್ ಸಂಸ್ಥೆ ದೊಟ್ಟುದು ಅವೆಲ್ಲ ಒಂಜಿ ಒತ್ತಾಯ ಪೂರ್ವಕವಾದ ಎಂಕಲು ಎಲ್ಲ ಒಂಜಿ ಬೇಡಿಕೆ ದಿಯೊಂದಿಲ್ಲ ಆ ವಿಷಯ ಅಲ್ಲ ಪಾತೆರದ ಆತಂಡು ಆ ಬೇಡಿಕೆ ಎಲ್ಲ ಎಂಕಲ ಒಂಜಿ ಆಂಟ್ ಪೋಂಡ ಬಹುಶಃ ತುಳುತ್ತ ಒಂಜಿ ಭಾಷೆಗೆ ಬಾರಿ ಮಲ್ಲ ಒಂಜಿ ಕೊಡುಗೆ ತಿಕ್ಕೂಡು ಒಂಜಿ ರಿಕ್ವೆಸ್ಟ್ ನಿಗಲ್ಡ ಮಲ್ತೊಂದು ಎಲ್ಲ ಈಗ ಐಕೆ ಪರ್ಮಿಷನ್ ಕೊರ್ಪಿಲಕ್ಕ ಮಲ್ತಾಡ ಕೃಷ್ಣದಾಸರ ಪ್ರಸಾದೇಶ್ವರ ದಾಸರ ಕೇಳು ಐಕ ಪರ್ಮಿಷನ್ ತಿಕ್ಕಲಕ್ಕ ಮಲ್ತಾಡ ಐಕ್ ಬೇರೆಗೆ ಆಲ್ರೆಡಿ ಒಂಜಿ ಕಿನ್ನೆ ಟೀಮ್ ಎಲ್ಲ ರೆಡಿ ಮಲ್ದ ಈಗೆಲ್ಲ ಮಲ್ಲ ವಿದ್ವಾಂಸರು ಕುಂಡನ್ ತಯಾರು ಕೈದೆರ್ತು ಯಾನ್ ಬರ್ಪನ ಪಂತೀರ ಆ ಬೆಲೆಗೆ ಅಂಚ ಅದು ಎಲ್ಲ ಒಂಜಿ ತಿಕಂಡ ಒಡಿಯೂರು ಸ್ವಾಮಿಲ್ನ ಬಾಯ್ಡ್ ಅವೇನು ಎಂಗಲೆ ಮಾತಾಡಲ್ಲ ತೆರ್ಪವಲ್ಲಕ್ಕ ಮಲ್ಪೋಡು ನಂದಿ ಅನಿಲ್ಡ ಕೇಳೊಂದಿಲ್ಲ. ನಮಸ್ಕಾರ. ಜಾಸ್ತಿ ಪಾತೀರಿ ಏನಂದೇನು ನಾನು ಇಲ್ಲ ಜನ ಇನ್ನೊಂದು ನಿಮಿಷ. ಹರೇ ಕೃಷ್ಣ. ಹರೇ ಕ್ಲೋಸ್ ಮಾಡ್ಬೋದಾ? ಕ್ಲೋಸ್ ಮಾಡಿ. ಸರಿ ಸರಿ ಓಕೆ. ಹರೇ ಕೃಷ್ಣ. ಶುಭರಾತ್ರಿ.